Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಅಪ್ಪೆ ದುರ್ಗೆ ನಿನ್ನ ಪಾದೋನು ಸುಗಿಪುವೆ ಕರುಣೆದ ಕಡಲಾಲ ಒಪ್ಪುಗೇನ ಕೊರ್ತು ಬಿಚ್ಚೆದ ಅಮೃತ ಇಂಕಿನಿ ಒದಗಾಲ ಅಪ್ಪೆ ದುರ್ಗೆ ನಿನ್ನ ಪಾದೋನು ಸುಗಿಪುವೆ ಕರುಣೆದ ಕಡಲಾಲ ಒಪ್ಪುಗೇನ ಕೊರ್ತು ಬಿಚ್ಚೆದ ಅಮೃತ ಇಂಕಿನಿ ಒದಗಾಲ ನಿಚ್ಚಲ ಸುಗಿಪುವೆ ಭಕ್ತಿಡೆ ದುಂಬುಲ ಮುಕ್ತಿನು ಈ ಕೊರುಲ ಅಮ್ಮ ಮುಕ್ತಿನು ಈ ಕೊರುಲ ಅಂಬಿಕೆ ಜಗದಂಬಿಕೆ ಅಂಬಿಕೆ ಮೂಕಾಂಬಿಕೆ ಅಂಬಿಕೆ ಜಗದಂಬಿಕೆ ಅಂಬಿಕೆ ಮೂಕಾಂಬಿಕೆ. ಬೊಳ್ಪಾಡು ತೂಲಿಗೆ ನಿಂಪಾಡು ಬಾಳ್ವಿಗೆ ಬೊಳ್ಪಾಡು ತೂಲಿಗೆ ನಿಂಪಾಡು ಬಾಳ್ವಿಗೆ ಊರುದ ಮಂದಿರೆ ಐಸಿರೆ ತೋರೆ ತುಳುವಿರೆ ಈ ಮಣ್ಣೆ ತೋಲೆ ತುಳುವಿರೆ ಈ ಮಣ್ಣೆ ತುಳುವೆರೆ ಈ ಮಣ್ಣೆ ತೋಲೆ ತುಳುವೆರೆ ಈ ಮಣ್ಣೆ ತೋಲೆ ತುಳುವೆರೆ ಈ ಮಣ್ಣೆ. ಸ್ವಾಮಿ ದೇವರೇ ಹಿರೇ ಕಾಪ್ಲೆ ಏಳು ಗೊತ್ತಾನೆ ಏಳು ಏರು ಗೊತ್ತಾನ ಏಳು ಇಂಚ ಗೋಪಾಲಕೃಷ್ಣ ಏಳು ಎಂಚಂದ್ ಕೆನ್ನತ್ತು ಗೋಪಾಲಕೃಷ್ಣ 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 ಗೋಪಿ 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 ನೆನ್ಪಿರ್ ಮಾತ ಗೋಪಾಲಕೃಷ್ಣ ಪಾಪಿ ಅತ್ತು ಗೋಪಿ ಏನು ಎನ್ನ ಬೇಲೆ ಗೊತ್ತಿಲ್ಲ ಇಂದಿ ಪಂಡ ನೆಂತು ನಾವು ಗೊತ್ತಾಪುಜ ಇಂಚ ಹತ್ರ ಒಂದು ಎಂಜಿನ ಸಬಲ ಹೊತ್ತೊಂದು ಗುರಿದೆ ಪೇರೆ ಸಬಲ ತಾವು ಪೆತ್ತ ಮೇಪಿನ ಪೆತ್ತ ಮೇಪೇರೆ ನೆಟ್ಟುದಲ್ಲ ಪೆರ ತತ್ತಿ ದಲ್ಪ ಅವರ ಪೆತ್ತ ಮೇಪೇರು ಪಿಲಿ ಮಾತಾಡ್ನಪ್ಪ ಮಂಡೆಗೆ ಟೊಯ್ ಕೊಂಚ ಬೊಟ್ಟಿನ ಬಲಿ ಅಂಚ ಬೊಕ ಬೊಕ್ಕ ಪೆತ್ತೋಗ ಮಾತ್ರ ನೋಪನ ಮತ್ತೆ ಬೇತೆ ಉಂಡು ಪಿಲಿಕ್ಕು ಕುಟ್ಟಿ ಮಾಡ್ರೆ ಪಿಲಿಕ್ಕು ಕುಟ್ಟಿ ಮಾಡ್ರೆ ಮಂಡೆಗೆ ಟೈಂಕ ಒಟ್ಟು ಬಲಿ ಇತ್ತದ ಬೊಕ್ಕ ಪಿಲಿಕುಲ್ಲ ಭಯಂಕರ ಹುಷಾರುಲ್ಲ ಬೇರೆ ಇತ್ತದ ಪಿಲಿಕುಲ್ಲ ಬಂಡ ತುಂಬುದೊಂದು ಬೇತೆ ಉಂಡ ಅಂಚತ್ತು ಇತ್ತದ ಪಿಲಿಕುಲ್ಲ ಮಂಡೆಗೆ ಉದಿ ಒಂದು ಬರ್ಪ ತಪಲೆ ಕಂಕನಾಡು ಶಿರತ್ರಾಣ ಶಿರತ್ರಾಣ ಮಂಡೆಗೆ ಅವಳ ಏನ್ ಬೇರೆ ಬತ್ತನಾಗ ಬೂರ್ನ ಮಿನಿ ಮಂಡೆಗೆ ಬೆಟ್ಟ ಅಂಚ ಬೊಕ ಬೊಕ ಪೆಟ್ಟುವಾಡ್ನ ಮಂಡೆಗೆ ಮಂಡೆಗೆ ಬೊಟ್ಟು ನೆಂದ ಧೈರ್ಯೋಗು ಪತ್ತೊನ್ನೆ ಅಂಚ ಬೊಕ್ಕೊಂಡತಿ ಎಂಕಲ್ನ ಎಂಕಲ್ನ ಮಾತ ಎಂಕಲ ಕೃಷ್ಣ ನಮ್ಮನೆ ಕೃಷ್ಣದೇವೇರಿ ಕೃಷ್ಣದೇವೇರಿ ಅಂದ ಅಂದಿ ಕೃಷ್ಣದೇವೇರಿ ಮತ್ತ ದಾನೆ ಮಾತ ಮಲ್ತದೇರು ಗೊತ್ತುಂಡೆ ಪೆತ್ತ ಮಾತ ಮೇತಿದೇರು ಅಂದು ಗೊತ್ತಿತ್ತು ವಿಷಯ ಅಂದು ಬೊಕ ಗೊತ್ತಾನೆ ಅಲ್ತಿದೇರು ಕೆಂಡರೆಂಡ ಗೊತ್ತು ಗೊತ್ತು ಅಲ್ತಿಜಿ ಅಂದ್ ಅಂಚ ಗೋಪಾಲಕೃಷ್ಣ ಎಂದು ಪುದಾರ್ ಅಂಡ ದಾದಾ ಪಲ್ನೆಗೆ ಅಣ್ಣ ಬೆಂದಿಲ್ಲ ಏತು ಬೆಂದಿಲ್ಲ ಮುಟ್ಟಜ್ಜಿ ಬೆಂದಿರ್ಡು ಬೆಂದಿರ್ಡು ಮುಟ್ಟಜ್ಜಿ ಅಂದತ್ತು ಬೆಂದಿರ್ಡು ನೀರು ಮುಟ್ಟಜ್ಜಿ ಅನ್ಪನ ಬೆಂದಿಲ್ಲ ಏತು ಬೆಂದಿಲ್ಲ ಯಾವುಜಿ ದಾಯ್ತು ಉಂಡು ಇತ್ತೆ ದಾಯ್ತು ಉಂಡು ಪನ್ನಕ ಮನ್ಪುಜೇರ ಎಂಜಿನ ಅನ್ಪೇರಿ ಪೆತ್ತ ಪೆತ್ತ ಅಂಡ ದೇವೇರು ಪೆತ್ತ ಅಂಡ ಅಂಚ ಪೆತ್ತ ಬಂಡ ಇಂಚ ಅನ್ಪೇರತಿ ಕಾರಡು ದೇವೇರುಳ್ಳೇರು ಕನ್ನಡ ದೇವೇರುಳ್ಳೇರು ಕೆಬಿಟ್ಟುಳ್ಳೇರು ಅವನ್ പേര് ಬನಿಯರನ್ പേര് ಕೆಬಿಟ್ ಅಂಚೊಂಡು ಕೆಬಿಟ್ ಇಂಚೊಂಡು ಅಂಚಂದು ದಾಯ್ತಾನ പേര് ಎಂಚಿನ ಬೇರೆ ಪುಂಡಿಗೆ ಮಾತ್ರ ಏತು ಬಿಲೆ ಗೊತ್ತುಂಡಿ ಬುಕ್ಕ ಇತ್ತೆ ಬೈ ತಿಕ್ಕೊಂಡ ಅಲ್ಪಲ ಬೈಲ ತಿಕ್ಕುಜಿ ತಿಕ್ಕಂಡಲ್ಲ ತುಂಬ ಪುಂಡಿಗೆ ಬೈ ಪಾಡ್ಯಾರಂಡ ಎಲ್ಲಂಜ ಅಲ್ಪ ಕೊಡೀರೆ ಪಾಡ್ದು ಪುಂಡಿ ಕೋರಿ ಮಲ್ಪಿರ ಅವು ಪುಂಡಿ ಅತ್ತಿ ಪುಂಡಿ ಪಂಡ ಇಂಡಿ ಹಿಂಡಿ ಹಿಂಡಿ ನರಮಣಿ ತಿನ್ಪುನ ಪುಂಡಿಗೆ ಕಡುಬು ಪನ್ಪುನೆ ಎರ್ಲು ತಿನ್ಪುನ ಪುಂಡಿಗೆ ಹಿಂಡಿ ಪನ್ಪು ಹಿಂಡಿ ಐಟ್ಲ ಮತ ತಾರೈದ ಪುಂಡಿ ಕಡ್ಲೆದ ಪುಂಡಿ ಎಡ್ಮೆದ ಪುಂಡಿ ಇಂಚ ಮಾತ ಉಂಡು ಅವು ಅವು ಮಾತ ಒಂಚುನ ಬಿಲೆ ಬುಕ ಬುಕ ಇತ್ತ ಮಾತ ಬರ್ತದೆ ಬೇರೆ ಚಾಪುನ ಅಂತಿಗೆ ತಿನ್ಪ ಉಂಡು ದುಮ್ಮ ಅಂತ ಬೈ ಮಾತ ಕೊಟ್ಟುಕೊಂಡತೆ ಎಂಚತ್ತಂಡು ಸೂಡಿ ಸೂಡಿ ಪೊರಲುಡು ಸೂಡಿ ಮಾಲ್ತದ ಬಾರೊಂದು ಇತ್ತು ಇತ್ತೆ ಇತ್ತೆ ಒಟ್ಟಾರೆ ಮುದ್ದೆ ನಿಂತ ಪಜೆ ಮಾಡ್ತಿಲಕ ಮಾಡ್ತಿ ಪೊಡಿ ಮಾಲ್ತದೆ ಅಯ್ನ ಎರ್ಲುಲ ತಿನ್ಪುಜ ಅಂತೆ ಎರ್ಲುಲ ಒಟ್ಟಾರೆ ಬಾಡಿಗೆ ಬುಡ್ದುಡ್ಪ ಪಜೆನೆ ಈ ತಿನ್ನಿ ಇದನ್ನ ನಿನ್ನ ಅಮ್ಮ ಊರು ಅಂಚ ಪನ್ಪುಜ ಅತ್ತ ಮೋನೆ ತುನ ಗೊತ್ತಾಪುಂಡು ಆ ಪೆತ್ತದೊಟ್ಟಿಗೆನೆ ಇತ್ತಿನ ಅವು ಆಯ್ತ ಭಾಷೆ ಮಾತ ಗೊತ್ತಾಪುಂಡು ಮಂಡೆ ವೆಚ್ಚ ಮಾತ ಗೊತ್ತಾಪುಂಡು they ಒಂಜಿ ಸೇ ಗೊತ್ತುಂಡಿ ನರಮನೆ ನಾಂಡ್ಲ ನಂಬೋ ನಂ ಎರ್ಲೆ ನಾಂಡ್ಲ ನಂಬೋಲೆನ್ನ ನರಮನೆನು ಆ ಕಾರಣಗಳ ನಂಬಿಯರೆ ಇತ್ತೆ ಪೆತ್ತ ಮಾತ ಎಂಚ ಬೊಡನೋ ನಾಲ್ಕು ಕಾರು ರಡ್ಡು ಕೆಬಿ ರಡ್ಡು ಕೊಂಬು ಒಂಜಿ ಬೀಲ ಅವು ಅತ್ತು ಎಂಚ ವ್ಯವಹಾರ ಎಂಚಕ್ಕೆ ಪೆತ್ತೋಲ್ ಮಾತ ಬಂಜಿ ದಿಂಜಿನಾತು ತಿನ್ಪ ಬೊಡೆನಾತು ತಿನ್ಪ ಬಂಜಿ ದಿಂಜಿ ಬೆಟ್ಟಿಗೆ ಪೋದು ಮನಿ ಪಂದೊಲ್ ಪಾಲ ಬರಿಟ್ಟು ಜೊತ್ತೊಂದು ಕಾಯಿ ಕಡೆ ಒಂದು ಉಪ್ಪ ನರಮಣಿ ಎಂಚತ್ತು ಬಂಜಿ ದಿಂಜಿನಾತು ತಿನ್ಪಿ ಬಂಜಿ ದಿಂಜಿ ಬೆಟ್ಟಿಗೆ ನನ್ನವರಿನ ಬಂಜಿಗೆ ಹಾಕದು ಗಂಟು ಕಟ್ಟಿಯಾರೆ ಗಂಟು ಕಟ್ಟಿಯಾರೆ ಶುರು ಮಾಡ್ಪಿ ಬರೀಟು ಕುಲೊಂದು ಅಂದ ಕೆಲವು ತಿನ್ಪು ಕೆಲವು ದಿಕ್ಕಟ್ಟು ಬತ್ತ ಓಡು ಬೇರೆ ಬೊಡನಾತು ತಿನ್ಪಿ ರಾಯನ ಬಂಜಿ ದಿಂಜಿ ಬೆಟ್ಟಿಗೆ ನಾಡುನೆ ಬಾರಿ ದೇರೊಲ್ಪೊಂಡು ತೊಟ್ಟೆ ಒಲ್ಪೊಂಡು ಕುಟುಂಬದ ದಿಂಜಾದು ಕೊನೆಯಾರೆ ಇಲ್ಲ ಇಲ್ಲ ಬೇಪ್ಯಾರೆ ಸಾಂಕಾಡ ಇಲ್ಲಡೆ ಮುಳ್ಪಾಡ್ದು ಕೊನಪ್ಪುನೆ ನನೋರಿ ಉಣ್ಣಿಯರು ಆಲೋಚನೆ ಅಲ್ಪೇರ ಚುರುಕು ಪೋಯಿನ ಚುರುಕು ಏನ್ ಮುರ ನೆಂಜಿ ದಿಕ್ಕಿಡ್ತು ಇಡ್ಲಿ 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 ಕಡೆಕ್ ಪೋಯಿನಾಗ ಇಡ್ಲಿ ತಿಂದಿನಿ ಉರಿದಾಳ ತಿಂತೆ ಒರ್ಂಬಣದನ್ನ ಅಂದ್ ಕುಡ ಕಡೆಕ್ ಒರಿ ಸಪುರದೇ ನೀಲಕಾಯ ಮಲ್ಲಜುವಾದ ಅಂಚ ಮಾತ ಐಡ್ದು ಎರ್ಲು ಅವು ಓಕ ಎರ್ಲು ಮಾತ ತೆಲಿಪುವ ಗೊತ್ತಾಪನ ಸತ್ಯ they ಬೇರ್ ನಜ ಅಂದು ಪೆತ್ತಲ್ ಮಾತ ತೆಲಿಪು ಗೊತ್ತಿಲ್ಲ ಪೆತ್ತಲ್ ಇಂಚ ಮಲ್ತ ಕೈತಾರೆ ಯಾರು ಜನ ತೆಲಿಪುವ ತೆಲಿಪು ನಾವು ತೆಲಿಪು ಎಂಚೊಲ್ಲರಂದು ಕೇನು ಪೆತ್ತೋಲ್ ಮಾತ ಪೆತ್ತೊಲಿಗಿತ್ತನ ಪ್ರಾಣಿಲೆಗಿತ್ತನ ದಯೆ ಒಂಜಿ ಜಯ ಜಾಕಿನ ನರಮನಿ ಗುಂಡೆ ಓಲುಂಡು ಒಂಜೆ ಬಟ್ಟಲ ತಿಂದನೆ ಮಣದನ್ ಬಿಸತ್ತಿ ವಾರ್ತಿ ಕೆರ್ಪುನಜ್ಜ ಎರ್ಲು ಮತ್ತೊಂಜಿ ಸಾಂಕನಾಗ ಓಲಾಲೊಂಜಿ ಕುಟ್ಟುನುಂಡ ಅತ್ತ ಅತುರನ ಮಲ್ತನ ಕುಟ್ಟುವ ಅಂಚತ್ ಇಂಚ ಮತ್ತ ಎಡ್ಡೆ ಐತಿನ ಒಂಜಿ ಪ್ರಾಣಿ ಒವ್ವೇ ಆವಡನ್ನ ಸುರೂಕ ಅವು ಏತು ಉಗ್ರದ ಪ್ರಾಣಿ ಅದಪ್ಪಾಡು ಮಂಡ್ಯದ ಮುಲ್ಪ ಇಂಚ ಕಿರ್ಮುಂಡ ನಾಲಿದ ಮುಲ್ಪ ಇಂಚ ಕಿರ್ಮುಂಡ ತನ್ನಾತಿಗೆ ಅವು ತರ್ರೆ ಬಗ್ಗ ಒಂದು ನಮ್ಮ ಒಟ್ಟಿಗೆ ಬರ್ತ ಯಾನಂತೂ ನಾ ಮುರ್ಗದ ಲೆಕ್ಕ ಮಂಡೆಡು ಮೊರಂಪೆಂಚಿನೆ ಮೊರಂಪೆತ್ತಾವು ಎಂಕಲ್ ನಾವು ಕ್ರಮವು ಅಂದ ಅಂದ ಶಿಕೆ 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 ಬಂಡ ಶಿಕೆ ಅವು ಶಿಕೆ ಇಂಚಾತ ಅಂಚ ಬೇರೆ ಒಂದು ಅದೇ ಗೊತ್ತಿದೆ ಏತು ಪೆತ್ತೊಂಡು ಗೊತ್ತು ನನ್ನ ಮಡ ಪೆತ್ತ ಸ್ವಲ್ಪ ತಾಜು ರಾಮ ರಾಮ ಹೌದಾನೆ ಕಮ್ಮಿ ಏನು ನಾಲ್ ನಾಲತ್ತು ನೂತುತ್ತುಂಡು ఆయన ಕರಿನಾರು ರಡ್ಡೆನು ಪಿಲಿ ಬರ್ತದೆ ಅಂಚತ್ತೆ ನಾನು ಸ್ವಲ್ಪ ತಾಜಿ ರಡ್ಡೆನು ಪಿಲಿ ಬರ್ತದ ಸ್ವಲ್ಪ ತಾಜಿ ನನ್ನ ಸ್ವಲ್ಪ ತಾಜಿ ಊರಿಂದ ಅಂದು ಅತ್ತೆ ರಡ್ಡು ಕಮ್ಮಿ ಅಂಡತ್ತೆ ಎಂಚ ಕಮ್ಮಿ ಆಯ್ನಿ ಅವೇ ಪಿಲಿ ಬರ್ತದೆ ರಡ್ಡು ಕಮ್ಮಿ ರಡ್ಡು ಅತ್ತ ಸ್ವಲ್ಪ ತೆನ್ಮ ಉರ್ಚ ಸ್ವಲ್ಪ ತೆನ್ಮ ಮಧ್ಯೆ ದುಂಬುದಾರಡು ಕೂಡ ರಡ್ಡೆನು ತಿಂತೀನಿ ಈ ಒಂಜಿ ವಾರದ ಮಾತ್ರ ಆ ಎಂಕಲ ವಾರ ವಾರ ಲೆಕ್ಕ ಮಾತ್ರ ದುಂಬುದಾರ ಕೇನಿರ್ಲಜ್ಜಿ ಬಾಕಿ ಕೊರಿಯರ್ಲಜ್ಜಿ ಅಂಚ ಮಾತ ಅಂಚ ಮಾತ ಕ್ರಮ ಉಂಡು ಕೇನಂದ ಈ ಬಿಡುವನು ಏನು ಬುಕ್ಕ ಪದ ಅನ್ಪೆ ಪದ ಅನ್ಪೆ ಅದ ಅನ್ಪೆ ಸತ್ಯ ಸತ್ಯ ಅದ ಅನ್ಪೆ ಯಾನೆ ಓಬದವ ನೋಡು ಓಬು ಎಂಚಿನ ಬನ್ಪನೆ ಭಜನೆ ಮಾತ ಬನ್ಪನೆ ಯಾನ್ ಇಂಚ ಒಂದು ಅವಳು ಇತ್ತೆತ್ತಾವು ಎಂಕ್ ಎಂಕೊಂಜಿ ಉಲ್ಲಾಸ ಮನಸ್ಸು ಮಾತ ಬರಡು ಎರ್ಲೇನು ಮಾತ ಬುಡ್ದು ಕಲ್ಲದ ಮಿತ್ತು ಕುಲೋಂದು ಯಾನ್ ಪದ ಅನ್ಪುಂಡು ಅಂಚ ಕೆಲವು ಪದ ಮಾತ ಬನೋಂದು ಇಪ್ಪೆ ಮಾತ ಯಾನೆ ಅಂಚ ಮಾತ ಉಂಡು ಅವು ಯಾನಪಗ ನನ್ನ ಪೋಪೆ ಪೋದು ಮಾತ ಎರ್ಲೇನು ಮಾತ ಇತ್ತೆ ಕೊಣತು ಇತ್ತೆ ಪುಲ್ಯ ಗಂಡೆಲ್ಲ ಹಾಕೊಂಡ್ ಬರ್ತೇನೆ they ಬೇರೆ ಕೈ ಮುಗಿದು ನನ್ನತ್ತೆ ಕಿದೆ ತಲ್ಪ ಪೋದು ಮಾತ ಎರ್ಲೇನು ಮಾತ ಬುಡ್ದು ಮಾತ ಯಾನು ಒಂಜಿ ಪದ ಬಣ್ಣ ನಾಂಡು ಗಂಗೆ ಬಾರೆ ತುಂಗೆ ಮಾತ ಬರ್ಪ ಬತ್ತಿ ಬುಕ್ಕ ಅಲ್ಪಾಡ್ದು ಬುಕ್ಕ ದೇರೊಂದು ಒಟ್ಟು ಹೋಗ್ನು ಏನ್ ಪಿದಾಡು ಕಿದೆತ್ತ ಊರುದ ಮಂದಿರ ಐತಿರತಲೆ ತುಳುವಿರೆ ತೂಲೆ ತುಳುವಿರೆ ದೀನ ದಯಾಳು ರಾಮ ಜಯ ಸೀತಾವಲ್ಲಭ ದಯಾಳು ರಾಮ ಜಯ ಸೀತಾವಲ್ಲಭ ರಾಮ ಶ್ರುತ ಜನ ಪಾಲಕ ರಘುಪತಿ ರಾಘವ ಶ್ರುತ ಜನ ಪಾಲಕ ರಘುಪತಿ ರಾಘವ ಪೀತಾಂಬರ ಧರ ಪಾವನ ರಾಮ ದೀನ ದಯಾಳು ರಾಮ ಜಯ ಸೀತಾವಲ್ಲಭ ರಾಮ ಜಯ ಸೀತಾವಲ್ಲಭ ರಾಮ. ಎಂಚಿನ ಮಾರೆ ಸಂಗೀತ ಕಲ್ಪನೆಗೆಂಚಲ ಸಂಗೀತನೇ ಒರಿಯ ಕುಳೊಂದು ಇಪ್ಪನೆಲ್ಲ ಸಂಗೀತ ನಿನ್ನ ಸಂಗೀತ ಪಂಡ ಒಂಜಿ ಮನುಷ್ಯನ ಏಕಾಂತತೆಯನ್ನು ದೂರ ಮಲ್ಪುನ ಹೂವು ಕೇಂದ್ರ ಸಂಗೀತ. ಅವು ಹೆಂಗ್ ಗೊತ್ತುಂಡೆ ಎನ್ನ ಏಕಾಂತೋಗಿತ್ತ ಜೀ ಒಟ್ಟುಗು ಅವ್ರು ಚಾವು ಪಂತ ಜಮರಾಣಿ ಅವ ಈ ಏರೇನು ಪ್ರೀತಿ ಮಲ್ತೊಂದುಲ್ಲೆ ಬನ್ನಿ ಅವ ನಿನ್ನೊಟ್ಟಿಗೂ ಸಂಗೀತ ಕಲ್ಪುಜಲ ನಾದಮಯ ಮಂಗಳ ಈ ಲೋಕವೆಲ್ಲ ನಾದಮಯ ನಾದಮಯ ಏ ಲೋಕವೆಲ್ಲ ನಾದ ಪುಣ್ಯಾತ್ಮ ಈ ಎಲ್ಲ ಮದಿಮೆ ಸೈಡ್ ಊರಿಡಿಕ ನಾದವಾಣೆ ಇಜ್ಜಿ ಮಾರೆ ಯಾನ್ ಲೆಕ್ಕ ಬಾಡ್ನ ನಾದಮಯ ಪದ ಯಾನ್ ಮನ್ಪುಣಂದು ಯಾನ್ ಪನ್ಪುಣತ್ತು ಮಾರೆ ಪದ ದೂರೋರ್ದು ಕೇನೊಂದು ಓಲೋ ಪೋಯ್ ನಮಂಚಲ ಪಿತಾರ್ದಿನಿ ಪೊಣ್ಣು ತೀಯಲ್ಲ ನೆಟೆನೆ ಪೋಯ್ ನಾಡದು ಪೋಯ್ ನಮ್ಕದ ಏರು ಪದ ಬೊಳ್ಪಾಡು ತೂಲಿಗೆ ನೆಪ್ಪಾಡು ಬಾಳ್ವಿಗೆ ಬೊಳ್ಪಾಡು ತೂಲಿಗೆ ನೆಪ್ಪಾಡು ಬಾಳ್ವಿಗೆ ಊರುದ ಮಂದೆಲೆ ಐಸಿರ ತೋಲೆ ತುಳುವೆರೆ ತೋಲೆ ತುಳುವೆರೆ ಬೊಳ್ಪಾಡು ತೂಲಿಗೆ ನಿಂಪಾಡು ಬಾಳ್ವಿಗೆ ಬೊಳ್ಪಾಡು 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 ತೋಲೆಗೆ ಎತ್ತವು ಬುಲ್ಪಾಂಡಿ ತೂಲೆಗೆ ಅವು ಮಾತ್ರೆಜ್ಜಿ ಐಟ್ ಮಾತ್ರೆಜ್ಜಿ ಮಾತ್ರೆ ದಿತುಲ್ನಿ ದಿತುಲ್ನಿ ಗಿರಮಾಗುರು ಓ ಮರ್ಲ ನಿಂಗುಣ ಮಾತ್ರೆ ಮಣ್ಣತ್ತಾರು ಅವು ಸಂಗೀತ ದಿಂಚಿದೆಯು ಗುರು ಮಾತ್ರೆ ಗಣ ಪುನಃ ಪುನಾತ್ ಗುರು. ಲಘು ಗುರು ಇಂಚ ಪುರ ಉಂಡು ಮುಯ್ತು ಇಂದು ಏರ್ ಬೈ ಯಾನ ಯಾನ ಪೆತ್ತ ಮೇಪನೆ ಗೋಪಾಲ ಇಷ್ಣಿ ಗೋಪಾಲಕೃಷ್ಣ ಗೋಪಾಲ ಇಷ್ಣಿ ಗೋಪಾಲಕೃಷ್ಣ ಗೋಪಿ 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 ಅತ್ತ ಈ ಪಾಪಿ ಪಾಪಿ ಬಾಪಿ ದಾಲದಿ ಗೋಪಿ ಗೋಪಿ ಇಂದು ಇತ್ತೊಂಜಿ ಪದಗೆ ಅಂದತ್ತ ಏರ್ ಬಂಡಿನಿ ಯಾನಿ ಅವು ರಾಘವ ಗೊತ್ತುಂಡ ನಾದಮಯ ನಾದಮಯ ಅಂದು ಗೊತ್ತುಂಡು ರಾಘವ ಗೊತ್ತುಂಡಗೆ ರಾಘವವ್ಯ ರಾಗೇರಿ ಗೊತ್ತು ರಾಗೇರಿ ಗೊತ್ತು ರಾಗ ಗೊತ್ತಿದ್ದಂದ ಸಂಗೀತನು ಹಾಳು ಮಲ್ಪೋಣ ಮೂಡ ಮೂಡ ಗಿಡವನ ಚಿರು ಗೊತ್ತಂತೆ ಬೊಕ ಒಂಜಿ ಚೂರಾಣ್ ಲೈಕ್ ರಾಗ ಕೇನ್ವೆ ಕೇಂದ್ ಅನ್ ಪನ್ಪುನ್ ಕೇಂದ್ ಸಂಗೀತ ಪಂಡ ಇಂಚಿನ ಸಂಗೀತ ಪಂಡ ಸಂಗೀತ ಪಂಡ ಸಂಗೀತ ಪಂಡ ಸಂಗೀತ ಕೈ ಪಣ್ಣಗದಲ್ಲ ಮಲ್ಲ ವಿವರಣೆ ಕೆಟ್ಟ ಕಂಡೇ ಬುಡ್ಲಯ ರಾಗದ ರಂಜನೆಯೊಂದಿಗೆ ಭಾವದ ಬಂಧುಲತೆಯನ್ನು ಬಡಿದೆಬ್ಬಿಸಬಲ್ಲುದೇ ಸಂಗೀತ. ಆಟದ ಪ್ರಚಾರ ಏನೇ ಆಟದ ಪ್ರಚಾರ ನಿಕ್ಲ ಮರ್ಲತ ಮಾರೆ ಈ ಸಂಗೀತ ಗುರು ಯಾನಲ್ಲ ಯಾನ್ ಬುಡ ಯಾನ್ ಬುಡ ಸಂಗೀತ ಓಲಿಸ್ತಲ್ಲ ಬೋಡಿ ಈರ್ ಬುಡಾಯ ಬುಡಾಯ ಬುಬ್ಬಾಡು ಚೀರ್ ಬುಡೊಚ್ಚಿ ನನ್ನೋರ ಜೆತ್ತಿನಲ್ಪ ಬುಕ್ಕ ತನ್ನಾತೆಗೆ ಬುಡ್ಪಾರು ತೆಂಚಿದೆ ಬುಡ್ಪಿಯ ಬುಡಾಯ ಹವ್ವತ್ತು ಪಂಡ ಈ ಕಲ್ಪಂದೆ ಈ ಕಲ್ತದ ಜತ್ತ ಸಂಗೀತ ಕೇಂದ್ರ ದತ್ತ ಆರು ಸಂಗೀತ ಕಲ್ಪವನಾರು ಎಂಕ್ಲ ಬಾರಿ ಎತ್ನ ಬಾರಿ ಒಂಜಿ ಸಂಗೀತಗ ಅಪಮಾನ ಮಲ್ಪಣೆ ಅಪಮಾನ ಮಾತಾಡಲ ಪನ್ಪುಣಂಚಿತ್ ನಾವು ಸಂಗೀತನ ನಿಕ್ ಲಯ ಗೊತ್ತುಂಡ ಲಯ ಗೊತ್ತಿಜ್ಜಿ ಲಯ ಗೊತ್ತಿಜ್ಜಿ ಲಯ ಗೊತ್ತ ಲಯ ಗೊತ್ತಿಜ್ಜಿ ಅಂತ ಪದ್ಯ ಎಂಚ ಮಂಡೆ ಪದ ಎಂಚ ಮಂಡೆ ಯಾಕೆ ಎರ್ಲೆಗ ಪೆತ್ತಲ್ ಮತ್ತ ತರೇಡು ಖುಷಿ ಪೆತ್ತಲ್ ತರಾಡೋ ನರಮಣಿ ತರಾಡೋ ಚ ಅವು ಪಂಡೈತೆ ಈರ್ಲೆ ಕೊಂದಾಗಲ್ ಮಾತ ಬೇತೆ ಬೇತೆ ಕಡೆ ಸಂಗೀತ ಪನ್ ಪೂಜೆನಾ ಐದು ಕೆಬಿಯರ್ ಪೂಜೆನಾ ತೂ ಪೂಜೆನಾ ಅವು ಆಗೊಂಜಿ ಮರ್ಲಾತ್ರ ಆಗಲ ಹೇಳ್ತೀನಿ ಅವು ಸಂಗೀತನು ಹಾಳು ಮಲ್ಪುಣ ಸಂಗೀತನು ಶಾಸ್ತ್ರಬದ್ಧವಾದ ಕಲ್ಪುಡು ಯಾನ್ ಯಾರು ಗೊತ್ತುಂಡ ಗೊತ್ತುಜಿ ಗೊತ್ತುಜಿ ಗಾನಬ್ರಹ್ಮೆ ಬಿಳಿಯ ರಾಜೇ ಪಂಡ ಯಾನೆ ಗಾನಬ್ರಹ್ಮೆ ಬಿಳಿ ರಕ್ತ ಕಣ ಬಿಳಿ ರಕ್ತ ಕಣ ಅವಂತೆ ಕಮ್ಮಿ ಉಂಟು ಬಿಳಿಯ ರಾಜೆ ಎಂದು ಗೊತ್ತುಂಡ ಪುದಾರ್ಗೆ ಇಜ್ಜಿ ಇಜ್ಜಿ ಪುದಾರ್ಗೆ ಇಜ್ಜಿ 10,000 ಶಿಷ್ಯರು 10,000 ತಿಕ್ಕಿಯರು 10,000 ತಿಕ್ಕಿ ಹತ್ತು ಮಾರ 10,000 ತಿಕ್ಕಿಯರು 10,000 ಶಿಷ್ಯರು 10,000 ತಿಕ್ಕಿಯರ ಓಡಿ 14 ಲಕ್ಷ ಕೊರಿಯರ 10,000 ತಿಕ್ಕಿಯರು ತಿಕ್ಕಿಯರಿಗೆ ರಾಗ ಗೊತ್ತುಂಡ ಗೊತ್ತುಜಿ ಗೊತ್ತುಜಿ ಇತ್ತ ಬಂಡತ್ತ ಓ ರಾಗ ಗೊತ್ತುಜಿ ಓ ರಾಗ ಈರ್ ಬಳ್ಳ ಓ ರಾಗ ಓ ರಾಗ ಓ ರಾಗ ಎಂಕ್ ಯಾನ್ ಏನಟ ಕಾಸುಂಡು ಉಂಡೆ ಬೇತೆ ದಾಲ ಇಜ್ಜಾಂಡ ಎಂಕ್ಲ ಗೊತ್ತುಜಿ ಅಯ್ಯೋ ದೇವರೇ ನಿಕಲೆ ಕಂತನಂಚಿತ್ನ ನಿರಕ್ಷರ ಕುಕ್ಷಿಲೆಡ ಅವು ತಪ್ಪು ಇರ ಪುಣ್ಯ ಜಾಗೆ ಕುಸ್ಕಿ ಹೋ ಮಾರೆ ಪುಣ್ಯಾತ್ಮ ಅವತ್ತು ಕುಕ್ಷಿ ಕುಕ್ಷಿ ನಿಕಲ್ಡ ರಾಗದ ಬಗ್ಗೆ ಪಂಡದಾನೆ ಪಂಡಿಜಿಂಡದಾನೆ ಅವಡ್ಡೆ ಬುದ್ಧಿವಂತಿಗೆ ಓ ಬುದ್ಧಿವಂತಿಗೆ ಪರಂಡದಾನೆ ಪರಿಜಿಂಡದಾನೆ ಪರ್ ಪರದು ಪುಲ್ಯಕಾಂಡೆ ಮಂಡೆ ಮಾತ ಬೇಲೆ ಹಾಗೆ ಬೊರ್ಚಣ್ಣ ಎತ್ತಲುಂಡು ಪರ್ನಾಗ ಪನ್ಪೇರು ಕೊಡ್ಡೇ ಈ ಕಾಣೆ ದುಡ್ಡು ಕೊರಿಯರನಗ ತೂಪೇರು ಮೋನೆ ಮೋನೆ ಪರಂಡದಾನೆ ಪರ್ಜಿಂಡದಾನೆ ಪರ್ ಪರದು ಪುಲ್ಯಕಾಂಡೆ ಮಂಡೆ ಮಾತ ಬೇಲೆ ನೀನು ಆ ಜನ ಕೆಂಡದಾನೆ ಒಂಜಿ ಪನ್ಪೆ ಐದು ಬುಕ್ಕ ಯಾನ್ ರಡ್ಡು ಪನ್ಪೆ ಪಾಪಿ ಪಾಪಿ ಅತ್ತಿ ಗೋಪಿ ಭಜನೆ ಬಾಣಿಯ ಭಜನೆ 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 ಕನ್ನಡ ಕರುಣಾ ಸಾಗರ ಕಮಲ ನಾಯಕ ಕನಕಾವರಧಾರಿ ಕೃಷ್ಣ ಕೃಷ್ಣ ಕರುಣಾ ಸಾಗರ ಕಮಲ ನಾಯಕ ಕರುಣಾ ಸಾಗರ ಕಮಲ ನಾಯಕ ಕನಕಾಂಬರಧಾರಿ ಗೋಪಾಲ ಜಯ ಜಯ ಕೃಷ್ಣ ಮುಕುಂದ ಮುರಾರಿ ಜಯ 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 ಕೃಷ್ಣ ಜಯ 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 ಮುಕುಂದ ಜಯ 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 ಮುರಾರಿ ಜಯ ಜಯ ಕೃಷ್ಣ ಮುಕುಂದ ಮುರಾರಿ ಜಯ ಜಯ ಕೃಷ್ಣ ಮುಕುಂದ ಮುರಾರಿ ಕೃಷ್ಣ ಪರಮಾತ್ಮಗೆ ಜೈ. எப்படி இருக்கு ಬಾರಿ ಬರ್ಲು வண்டி சும்மா அதிரதில்ல ಗೋಪಿ ಬಾರಿ ಬಾರಿ ಎಂಚಿನ ಖುಷಿ ಆಯ್ನ ಬಾರಿ ಫುಲ್ ಹೊಟ್ಟಿತಿ ರಾಗವೋ ರಾಗ ಗೊತ್ತುಜಿ ಗೊತ್ತುಜಿ ತಾಳವೋ ಗೊತ್ತುಜಿ ಗೊತ್ತುಜಿ ರಾಗಲ ಗೊತ್ತಿಜ್ಜಿ ತಾಳಲ ಗೊತ್ತಿಜ್ಜಿ ಎಂಚಿನ ಕೇಂದ್ರ ಖುಷಿ ಆಪ್ಲು ಕೇಂದ್ರ ಖುಷಿ ಎಚ್ಚಿನ ಕೇಂದ್ರ ಖುಷಿ ಆಪುಂಡಿಯ ಐಕೊಂದು ಸಂಗೀತಕ್ಕೂ ಸಂಸ್ಕಾರ ಇದ್ದ ಕೌಲು ಒಟ್ರಾಸು ಮಾತಾಡಲ ಪನ್ಪುಡಕ್ಕೆ ಸಂಗೀತ ಅನ್ನುವುದಾರೆ ಸಂಗೀತ ಐಕೊಂದು ಜಾಗೆ ಉಂಟು ಅಯ್ಯೋ ಕೆಲವರನ್ನ ಆಯ್ಕೆ ಮಲ್ತುಂಡು ಸಂಗೀತ ಅವು ಒಂಜಿ ಗುರುಮುಖೇನ ಧಾರಾಪೂರ್ವಕವಾದ ಬರುಡು ಸಂಗೀತ ಜಾಗುಂಟು ನಿಕ್ಕೊತ್ತುಂದ ಗೊತ್ತುಜಿ ಎಂಕ್ ಜಾಗೆದ್ದಿ ಎಂಕ್ ಒಟ್ರಾಸು ಮಾತಾಡಲ ಹಾಗಾಗಿ ಬಾಯಿ ಬರ್ಪುಣ ಅನ್ನೋದು ಬಗಲೊಂದು ಹೋಪುಂಡು ಜಾಗಲ್ನ ಬರಿತ ಜಾಗದಾರ ಅರ್ಧ ಲೈವ್ ಆಡ್ತಿ ಮಾರೆ ಯಾನ್ಲ ಇಲ್ಲ ಒಟ್ಟುಗು ನಮ್ಮ ದುಂಬು ಕಲ್ತೋದಿತ್ತ ಉಬೇತೆ ಅಪ್ಪಾಗ ನಮ್ಮ ಬರವು ಕಲ್ತೋಂತೀನಿ ಯಾನ್ ಎನ್ನ ವಿಭಾಗ ಉಪಾಯ ಈ ಸಂಗೀತ ಕಲ್ತದ್ದು ಮಲ್ಲ ಗುರುವಾಯ ಐದು ಆರಂಭ ಮನ್ಪುಣದ ಬಂಟ ನಿನ್ನಡಿತನ ಕಲೆಕ್ ಪಾಪ ಆಗ ದಾಲ ಗೊತ್ತು ಜಯ ಕೈ ಕಂಜಿ ಬೇಪಣೆ ಆಡ ನಮಗೆ ದಾಲ ಗೊತ್ತಿದ್ದ ಪದ ಬಂದ್ಬಿಡುದ ಇನಿ ಕಾಡ್ಯ ಮಗ ಅಪ್ಪಾಗ ಇರು ಮಾತ ಗೊತ್ತು ಎಂಕ ಮಾತ ಗೊತ್ತುಂಡು ಅಪ್ಪ ಎಂಕ ಕಲ್ಪ ಬರೀ ಬೇರೆಗೆ ಪದ ಮಾತ ಪಂಡು ಇಂಕ್ ಬಾರಿ ಪದವು ಓ ವಾಮದ ಪದವ ಪದವು ಬಂದೆ ಬ್ಯಾರಿ ಕಲ್ಪವಾಯ ಪಾಪದೇ ಪಾಪದೇ ನಿಕ್ ಬರವು ಗೊತ್ತುನ ಓದಿನ ಬರ ಅಂಚೆ ಮಾತರೆ ಕಲ್ಪ ರಾಪಜಿ ಮಾರ ಅವು ಸಂಗೀತ ಪಂಡ ಶಾರದೆ ಸರಸ್ವತಿ ಗೊತ್ತಾಣತ ಅಲ್ಲೇನು ಒಟ್ರಾಸು ಮಾಸ ಮಾಸ ತಿನ್ಪುಣೆ ನರೆ ತಿನ್ಪುಣೆ ಪೂರ ಬೋದು ಪೂಜೆ ಮಲ್ಪುನತ್ತು ಸರಸ್ವತಿನ ಆರಾಧನೆ ಮಲ್ಪೊಡು ಅಂಡಾಯ್ಕು ಕೆಲವು ಊಪಾದಿಲು ಉಂಡು ఆయన మల్పొడు ఆయన ಚಿತ್ತನ ಕೆಲವು ಕರ್ತವ್ಯಲು ಉಂಡು ಅಣ್ಣ ಪುಣ್ಯಾತ್ಮ ಈ ನನ್ನ ಮೂಲೆ ಉಂಟು ఆయన ಮಂಡಿ ಇತ್ತನಾಳ ಆಳಾಪುಡು ನಮ್ಮ ಮರ್ಯಾದೆ ಪೋದೊಂಜಿ ಪೊಣ್ಣು ಕೇಳಿದ್ದು ಬರ್ತ ನಾನು ಓಲ್ಲ ಬನ್ನಗ ಮಿನಿ ನನ್ನ ಪದ ಪಂಡ ಅದೇ ಮಲ್ಲ ಜನ ಆಕುಜಿ ಆತ ಧೈರ್ಯ ಇಂಕಲದ್ದಿ ಪೊಕ್ಕಡಿ ಬೇರು ಲಯ ಗೊತ್ತುಂಡ ಬೊಚ್ಚು ಮಾರೆ ಓ ಪುಣ್ಯಾತ್ಮ ಲಯ ಗೊತ್ತುಂಡ ಲಯ ಗೊತ್ತು ದೀನ ದಯಾಳು ರಾಮ ಜಯ ಸೀತಾವಲ್ಲಭ ರಾಮ ಸುತ ಜನ ಪಾಲಕ ರಘುಪತಿ ರಾಘವ ಸುತ ಜನ ಪಾಲಕ ರಘುಪತಿ ರಾಘವ ಪೀತಾಂಬರಧರ ಪಾವನ ರಾಮ ದೀನ ದಯಾಳು ರಾಮ ಜಯ ಸೀತಾವಲ್ಲಭ ರಾಮ. ಈ ಮಂಡೆ ಚಾಲ್ಪಚ್ಚಿ ದೀನವು ಯಾವು ದಯಾಲ್ ಯಾನ್ ಪೋದು ಎಂಕುಲ ಪೊಣ್ಣು ತೀರ ಒಪ್ಪು ಮಾರೆ ಬೇಜಾರಾಲ್ ತೋಚಿ ಆಜನ ಕತೆ ಪೊಣ್ಣು ಗಟಿ ಬಂದೆ ಆಜನ ಕತೆ ಸಾಪದಿ ನಮ್ಮನೆ ಜನಕ್ಕಳು ಮಾರೆ ಎನ್ನಾತಿಗೆ ಕುಲೊಂದು ಬದ ಅನ್ನೊಂದಿಲ್ಲ ಬದ ಬರ್ತದೆ ಆ ಜನ ಗೊತ್ತುಂಡುಂತೆ ಗೊತ್ತುಂಡು ಐಕ್ಕ ಆ ಜನ ಪಂಡನೆ ಅಪ್ಪಗ ಕಲ್ಪಾಲ ಎಣ್ಣಗ ನೇರೊಂದು ಒಪ್ಪುಂಡು ಮಲ್ಲೆ ಕಲ್ಪಣ್ಣ ಕಲ್ಪಾರಿ ಎಂಕದಾನೆ ಮಂಚೆ ಬೊಲ್ಪಾಡು ತೋಲಗೆ ಪಾಡು ಬಾಳುಗೆ ಬೊಲ್ಪಾಡು ತೋಲಗೆ ತಿರುಗಳುದೇ ಬೆರಿ ರೋಗದ ಪುದರುಡಿಯೇ ಬಂಗಾರು ಮಗಳೊಟ್ಟಿ ಮಂಗಳ ಸಿರಿಕುರಲಿ ಬಂಗಾರು ಮಗಳೊಟ್ಟಿ ಮಂಗಳ ಸಿರಿಕುರಲಿ ಬೆಂಗಿದ ದಿನ ಬದುಕಿನ ತಿಂಗಳುದೇ ನಮಸ್ಕಾರ ಸ್ವಾಮಿ. ಜನಯೇರು ನಂದಜಾಂಡ ಚಂದ್ರಹಾಸೆ ಎಂದು ಪಂಡ ಯಾನೆ ಎಂಕಲ ಕುಟುಂಬದ ಆರಾಧ್ಯ ದೇವರೇ ರಂಗನಾಥ ದೇವರು. ಚಂದ್ರಹಾಸ ಚರಿತ್ರೆಗಳು ನಿಕ್ಕಲದ ಸಂಬಂಧ ದಾಲಜ್ಜಿ ಚಂದ್ರಹಾಸಗಳ ಎಂಕಲ ಒಂಜಿ ಸಂಬಂಧ ಉಂಡತ್ತಂದೆ ಆ ಚರಿತ್ರೆಗಳ ಈ ಚಂದ್ರಹಾಸಗಳ ದಾಲ ಸಂಬಂಧ ಚಂದ್ರಹಾಸೆ ಎಂಕಲ ಎಂಕಲ ಸಂಬಂಧ ನಿಕ್ ಆ ಎನ್ನ ಊರುದಕ್ಲೆಗ್ ಮಾತೆರೆಗ್ಲ ಬೊಡಾಯಿನ ಯಾನು ದಾಯೆ ಸಂಗೀತನು ಆರಾಧನೆ ಮಲ್ಪಿನಂಚಿನ ಸಂಸಾರ ಕುಟುಂಬ ಎಂಕಲ್ನ ಆ ಎಂಕಲ ಆರಾಧನೆ ಮಲ್ಪಿನ ರಂಗನಾಥ ದೇವರ ಆಶೀರ್ವಾದಡು ಬಾರಿ ದಾಲ ಸಮಸ್ಯೆಲು ತೊಂದರೆಲು ದಾಲ ಒಂದೆ ಇಡೆ ಮುಟ್ಟ ಜೀವನನ್ನು ಬಾರಿ ಪೊರ್ಲ ಕಂಟಡು ಸಾಗಿಸಾದ ಪನ್ಪಿನ ಸಂತೃಪ್ತಿ ಸಂತೋಷ ಎಂಕುಂಡು. ಉಪ್ಪಿನಿ ವೃತ್ತಿಯೇ ಮಗಲು ಮಂಗಲ ಅಂದು ಬುಡೆದಿಜ್ಜಿ ಬುಡೆದಿ ಏನನ್ನು ಬುಡ್ದು ಬೋದು ಏರೆ ಕಾಲ ಆನಂದ್ ಎಂಕಲ ನೆನಪಿಚ್ಚಿ ಬೇರೆ ಬುಡ್ದು ಬಂಡ ಏನನ್ನು ಬುಡ್ದು ಬೇತೆರಿಯನೊಟ್ಟಿಗೂ ಭಯಾಲಂದತ್ತು ದೇವೇರ ಪಾದ ಸೇರಿಯಾಲು ಏಪ ಎನ್ನ ಮಗಲಿನ ಪೆದ್ದಿ ಸಾತಿಗೆ ಆಲು ಈ ಲೋಕನು ಬುಡ್ದು ಪರಲೋಕನು ಸಂಧ್ಯಾಲು ಅಂಚಂದು ಎನ್ನ ಮಗಲಿಗೆ ಅಪ್ಪೆ ಇಜ್ಜಿ ನನ್ನ ಅಪ್ಪೆನ ಕೊರತೆ ಬರಂದಿಲಕ ಯಾನು ತೂವೊಂದು ಬತ್ತ ಹಿಡೆ ಮುಟ್ಟ ಅಲ್ಲಿಗೆ ದಾದ ಮಾತ ಸಂಸ್ಕಾರಗಳು ಬೋಡ ಅವೇನು ಮಾತ ಯಾನು ಕೊಡ್ದಾತು ಬುಡಿತಿನಾತು ವಿದ್ಯೆಯ ಬುದ್ಧಿನಿ ಅಲ್ಲಿಗೆ ವಾ ಕ್ಷೇತ್ರದ ಮಿತ ಅಭಿರುಚಿ ಉಂಡ ಆ ವಿದ್ಯೆಲ್ಲ ಯಾನು ಗುರುಕುಲ ಮುಖಾಂತರ ಅಲ್ಲಿಗೆ ಕಲ್ಪಾತು ಕೊಡ್ತೀನಂಚಿರ ಒಂಜಿ ಅಮ್ಮೆ ಯಾನು ಎಂದು ಪಣ್ಣಿರ ಎಂಕ್ ಬಾರಿ ಕ್ಷೇತ್ರ ಸಂಗೀತ ಕ್ಷೇತ್ರ ಸಂಗೀತ ಅಂದು ಪಂಡ ದಾದ ಬೇರೆ ಸಂಗೀತಗೂ ಏರೆಲ್ಲ ಮರ್ಲು ಮಲ್ಪುನಂಚಿನ ಒಂಜಿ ತಾಕತ್ತು ಇಚ್ಚ ಬೇರೆ ಮರ್ಲು ಒಲಿಸವು ನಂಚಿನ ತಾಕತ್ತಿಜ್ಜೆ ಓಳು ಇಡೀ ಲೋಕನೇ ಸಂಗೀತಮಯತೆ ಬುಲಿಪುನ ಬಾಲೆದ ಸೊರೊಟ್ಟು ಸಂಗೀತ ಇಜ್ಜ ಪರಪುನ ನೀರಿಡು ಸಂಗೀತ ಇಜ್ಜ ಬೆತ್ತ ಅಂಬಾಂದು ಪನ್ಪುನ ದುನಿಪುಡು ಸಂಗೀತ ಇಜ್ಜ ಬೇರೆ ಅಪಗ ಸಂಗೀತ ಏರೆಗ್ ಬೋಡು ಏರೆಗ್ ಬೊಡ್ಚಿಂದುಂಡಿ ಮಾತೆರ್ಲ ಸಂಗೀತನೇ ಆರಾಧನೆ ಮಲ್ಪುಣ ಆಸ್ವಾದನೆ ಮಲ್ಪುನಂಚಿನ ಮಣ್ಣು ನಮ್ಮವು ಪುಣ್ಯಭೂಮಿ ನಮ್ಮವು ಅಂಚ ಅದು ಪುನಗ ಎನ್ನ ಮಗಲಿಗೆ ಬೋಡಿತಿನಾತು ಸ್ವಾತಂತ್ರ್ಯ ಕೊಡ್ತೀನಿ ಯಾನು ದಯಪಂಡ ಆ ಮಾತ ಸಂಸ್ಕಾರ ಕೊರಡ ಅಮ್ಮೆಯನೇ ಯಾನು ಕೊಡ್ದಾತನು ಪ್ರಾಯ ಬತ್ತಿ ನೆಡ್ದು ಬೊಕ್ಕ ಅಕ್ಕಲ ಅಭಿರುಚಿಗೆ ವಿರುದ್ಧವಾದ ಅಮ್ಮೆಯನೇ ಪೋಯೆಂದಾಂಡ ಜೋಕುಲ್ನ ಮನಸ್ಸಿಗೆ ಬೇಜಾರಾಪುಂಡು ಆ ದೃಷ್ಟಿಡು ಒಂಜಿ ದಿನ ನಾಳೆಗೆ ಲೆತ್ತದು ಪಂಡೆ ಬಲೆ ಇಡೆ ಮುಟ್ಟ ನಿನ್ನ ಯಾನು ಬೊಲೆಪಾಯ ಮಲ್ಲೆ ಮಲ್ತೆ ಬೋಡಿತಿನಾತ ವಿದ್ಯಾಬುದ್ಧಿನ ಮಾತ ನಿಕ್ಕಿಯಾನು ಕಲ್ಪಾದು ಕೊಡ್ದಾತನು ನನದುಂಬು ನಿನ್ನ ದಾದ ನಿನ್ನ ವಾಕ್ ಸ್ವಾತಂತ್ರ್ಯ ಅವಡು ಅಭಿವ್ಯಕ್ತಿ ಸ್ವಾತಂತ್ರ್ಯ ಅವಡು ಯಾನು ಏಪೊಲ ಅಡ್ಡಿ ಬರೆ ನಿಕ್ ಎಂಚಿನ ಬೋಡು ಅವೇನು ಪಡೆವನ್ನಂಚಿನ ಪೂರ ನಿಕ್ಕಿಯಾನ ಅನುಗ್ರಹ ಮಲ್ತದು ಕೊಡ್ತೆ ಅಂದ ಬಂತಲ್ ಅಮ್ಮೇರ್ನ ಪಾತಿರನ್ನು ಮೀರ್ದು ನಡಪಿನಾಲ್ ಎನ್ನ ಬಾಲೆತ್ತು ವಿಚಾರ ಅವತ್ತಿ ಏರ ಏನನ್ನು ತುಯರೆಂದು ಬರ್ಪೆಂದು ಪಲ್ಪಿನ ಒಂಜಿ ವಿಚಾರ ಎನ್ನ ಕೆವಿಗೆ ಬೋದುಲು ಏರ ಅದು ಪಾಪಗ ನಾದಮಯ ಈ ಲೋಕವೆಲ್ಲ ನಾದಮಯ ನಾದಮಯ ಈ ಲೋಕವೆಲ್ಲ ನಾದಮಯ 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 ಎಂಚಿನ ನಾದವಯ ದಾದವು ದಾನ್ನ ನಿಖಲು ವೈದಿನ್ಯಾ ಅವು ಪಿದಾಯಿರ್ದು ಒರೋನೆ ಇಲ್ಲದ ಉಲೈ ಬಣ್ಣಗ ಪಿದಾಯ್ದ ಆ ಗಾಲಿ ಮಾತ ಒಂತೆ ಮೂಂಕುಗು ಸೋಂಕುದು ಒಂಚೂರು ದಾದನ ಪರಿಸರ ಒಂಚೂರು ಅಲ್ಲೋಲ ಕಲ್ಲೋಲ ಇಲ್ಲ ಕಾಣ್ಬೇರೆ ನಮ್ಮ ಜನ ಏರಿಂದು ಎಂಕ್ ಎನ್ನ ಗೊತ್ತಾಯ್ತು ಇಜ್ಜಿ ಒಲ್ಲ ತೂತಿನ ನೆಂಪು ಇರೇನು ಈಗಿನ ಭಾವಚಿತ್ರ ನಾನು ಒಲ್ಲ ತೂತೆ ಬೇರೆ ಮಗಲೆ ನಾನಿ ಸಂಗೀತಗ ಸೇರ್ಸಾರ ಬತ್ತನ ಈರತೆ ಒಂದು ಎನ್ನ ಮಗಲೆದ ಮೂಲ ಗುರುಕುಲು ಈರತ ಲಯಬ್ರಹ್ಮೆ ಬಿಳಿಯರಾಜೆ ಲಯಬ್ರಹ್ಮೆ ಬಿಳಿಯರಾಜೆ ಬಿಳಿಯರಾಜೆ ಎಂಚಿನ ಇಳಯರಾಜಕ್ಕೆ ಎಂದೆಂದು ಬಿಳಿಯ ಆರ್ಯನ ಗುರುಕುಲು ಮೇರೆ ಮೇರೆ ಪುಟ್ಟುದಿನ ಬಿಳಿಯುರುಡತ ಅಂಚೆ ಬಿಳಿಯುರುಡು ಪುಟ್ಟು ನೀಡ್ತಾರೆ ಬಿಳಿಯ ರಾಜ ಆತ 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 ಅಂಚ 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 ಬಿಳಿಯ ರಾಜಗಳ ಬಿಳಿಗಳ ನೆಕ್ ಕಪ್ಪುಗಳ ಓಳು ವ್ಯತ್ಯಾಸ ಕಂಡಾಬಟ್ಟೆ ತೋಜು ವ್ಯತ್ಯಾಸ ಪುದರ್ದ ಲೆಕ್ಕ ಮನುಷ್ಯರಿ ಪೂಜಾರಿ ಒಂಜಿ ಗುರುಪೀಠನೇ ಇಡೇಗ ಬೈದುಂಡು ಗುರುಪೀಠನ ಪ್ರಷ್ಠೋಗು ಪೀಠ ಇಜ್ಜ ಪ್ರಷ್ಠೋಗು ಎಂದು ಕುಲ್ಲರ ಫನೋರ್ಚ ಇಲ್ಲದ ಪ್ರಷ್ಠೋಗು ಕುಲ್ಲೇರೆಂದು ದುಷ್ಟರೆಗೆ ಕುಲ್ಲೇರೆತ್ತು ಈರೆಗೆ ಕುಲ್ಲೆ ಅಂತ ಒಂಜಿ ಕುಲ್ಲರ ಫನೋರ್ಚ ಕುಲ್ಲು ಯಾನು ಕುಲ್ಲು ನೇರ್ದುಂಬು ಈರು ಕುಲ್ಲೋಲಿಯ ಪವಡಿಸಲಿ ಪವಡಿಸಲಿ ಒಂಜಿ ಲಕ್ಕದುಂತುನ ಸೌಜನ್ಯ ಅಜ್ಜ ಗುರುಪೀಠಗು ಕುಲ್ಲುಲೆ ಗುರುಕುಲೆ ಎಂಕ್ ಗುರುಕುಲ ತೀರೆನ್ನ ಮಗಲೆಗೆ ದಾದಾ ಇರ ಸರಿ ದಾನೆ ಇಂಚಿ ಎನ್ನಂಚಿ ಈರ್ನ ಆಗಮನ ಅಂಡು ಬೇರೆ ಅಭಿಯೋಗ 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 ಮಂತ ಅಭಿಯೋಗ ಮಲ್ಪೊಡ್ದಂಡ ಎಂಕಲ್ಲೆಂಕಂತನಂಚಿತ್ನ ಕ್ರಾಂತದರ್ಶಿಲು ಜ್ಞಾನಿಲು ಪರಮಜ್ಞಾನಿಲು ಮಹಾಜ್ಞಾನಿಲು ವಿಜ್ಞಾನಿಲು ಕಾರ್ಯ ಕಾರಣ ಇಜ್ಜಂದೆ ಒಂಜಿ ಕಡೆ ಬೊಕ್ಕೊಂಜಿ ಕಡೆ ಗಮಿಸಾವನ ಕುಲತ್ತು ಸಂಚಾರ ಮಲ್ಪಿನ ಕುಲತ್ತು ಅಂದು ಅಂಚಂದು ಅಂಚಂದು ಈರ್ನ ಕಡೆಕ ಬೈದ ಪಂಡ ಎಂಕಲೆಗೆ ಇನಿ ಕಾಂಡ ಲಕ್ಕಣಗ ಸಾಧಾರಣ ಒಂಜಿ ಮೂಜನೆ ಜಾಮಗು ಒಂಜಿ ಜ್ಞಾನೋದಯ ಅಂಡು ಅಲ್ಪ ಬೊಲ್ಪುದೊಂಜಿ ಒಂಜಿ ಕರಕ ದೊಂಕೆರು ಅವು ದರಿನಾಗ. ಮದಿಮೆದವ ಮದಿಮೆದ ಮದಿಮೆದ ವಿಜಯಗು ಬೈರ ತದರಿ ಏ ಏ ಸಂಗೀತದ ಸುಸ್ವರ ಬಾಯಿರ್ದು ಪಿದೈ ಬಣ್ಣಗ ಮೋನೋಡು ಮೋನೆಡು ಸಂತೋಷ ವ್ಯಕ್ತ ಅವಡಿಗೆ ಆಂಡ ಈರ್ನ ಮೋನೆಡು ದುಃಖದ ಛಾಯೆ ಮಡುಗಟ್ಟದ ಭಾವ ಮುಖ್ಯ ಸಂಗೀತಗೂ ಭಾವ ಮುಖ್ಯ ರಾಗ ಮುಖ್ಯ ಮೋನೆ ತುಯರಲ್ಲಿ ಮೋನೆ ತುಣಿತುಂಡ ನೀರ್ಲದಿ ಕಾಣಿ ಮೋನೆ ಮೋನೆ ತುಯರ್ ಲಾಭ ಜಯ ರಜೆಟ್ ಬೋತೆ ಊರು ಮೋನೆ ಮೋನೆ ಮೋನತಿ ಮೋನೆ ಮುಖಾರವಿಂದ ಮುಖಾರವಿಂದ ವಧನಾರವಿಂದ ಅಂಚ ಅಂಚ ನಾಲ್ನೇ ಜಾಮಗಾನಗ ಎಂಕಲ್ನ ಚಿತ್ತವಿತ್ತಿಗೆ ಒಂಜಿ ಬೌದ್ಧಿಕವಾಯಿನ ಚಿತ್ತನ ಪ್ರಚೋದನೆ ಅಂಡ್ ಚಿಟ್ಟಬಟ್ಟಿ ಚಿಟ್ಟಬಟ್ಟಿ ಅತ್ತಿ ಚಿತ್ತವಿತ್ತಿ ಅಂಚ ಬಂಡ ಬಣ್ಣದ ಮಂಡೆದೊಲಾಯಿ ಬೌದ್ಧಿಕವಾಯಿನ ಚಿತ್ತನ ಪ್ರಚೋದನೆ ದಾಯ ಆಂಡ್ ಪಂಡಿತ ಆಲೋಚನೆ ಮನ್ಪುನಗ ನಮ್ಮ ಮುಟ್ಟದೈ ಬಾಲೆ ಬಾರಿಮಲ್ಲ ಶ್ರೀಮಂತಿ ಲಕ್ಷ್ಮೀದೇವಿ ಮೇನ ಇಲ್ಲಲು ಇತ್ತೆ ಕಾರ್ ಫುಲ್ ಇದು ಬೂರ್ದು ನಾರಾಯಣ ಕರೆ ಬತ್ತಜ ಏರ್ನ ಲಕ್ಷ್ಮಿ ಮೂಳು చెప్పునಗ ನಾರಾಯಣ ಬರೋಡು ನಾರಾಯಣ ಈರ್ನಿಲ್ಲಲ್ಲಿ ಆಯ್ ಓಡಿ ಕರೆ ಅನ್ಪಣಿ ಎನ್ನಿಲ್ಲದ ನಾರಾಯಣ ದೇವರು ಅದೇ ನಾರಾಯಣ ದೇವರು ಇಲ್ಲದ ನಾರಾಯಣ ದಾಯಿ ಆತು ಶ್ರೀಮಂತಿಕೆ ಮೂಲ ಮಾತ್ರ ಪಿದೈ ಊರುಡು ಏತೋ ಕೋಟಿದ ಆಸ್ತಿ ಉಂಡು ನಮ್ಮ ಜವನಿ ಎನ್ನ ಮಿತ್ರಿನೇ ಮಿತ್ರೆ ಪಂಡ ಯಾನಲದಾಲ ಮಲ್ಲ ಪ್ರಾಯದ ಎತ್ತು ಬೊಕ ಗುರುಪೀಠಗೂ ಏರೋಡು ನನ್ನ ಮಲ್ಲ ಪ್ರಾಯನೇ ಆವಡುಂದು ದಾಲ ಬೌದ್ಧಿಕವಾಯಿನ ಚಿತ್ತನ ಚಿಂತನೆ ಬೊಕ ಚಿಂತನೆ ದೊಟ್ಟಗು ಬೌದ್ಧಿಕವಾಯಿನ ಚಿತ್ತನ ವಿದ್ಯಾ ಸಂಪತ್ತು ಬೊಕ ನಮಡಿಪ್ಪನ ಚಿತ್ತನ ಸಂಗೀತನ ಆರ್ಜಿ ಸಾಯಿನ ಚಿತ್ತನ ಜ್ಞಾನ ಅರ್ಜಿ ಬಾರ್ದಾಂಡ ಅರ್ಜಿ ಬಾರ್ದೇವ ಇದೀನಿ ಆರ್ಜಿ ಸಾಯಿನ ಪಂಡ ಕಲ್ತನ ಓಹೋ ಅಂಚಿನ ಜ್ಞಾನ ಸಂಪತ್ತು ಇಪ್ಪಿನ ಎನ್ನಲ ಪ್ರಾಯ ಎಲ್ಲಿಯ ಅಂಚಾದ ಮೇನಲ ಎಲ್ಲಿಯ ಎಲ್ಲಿ ಪ್ರಾಯ ಪ್ರಾಯ ಎಲ್ಲಿ ಅಂದ ಒರ್ಮದಿ ಕಡೆ ಆಸ್ತಿ ಐಕೆ ಆಂದಾನೆ ಅಲ್ಪೋಡು ಮರಿ ಈರ್ನ ಮೇರೆಗೆ ಇತ್ತಲ್ಲ ಪಂಡ ಮೊಕಲ್ನ ಪುರ ಸಂಬಂಧದಕಲು ಮುಲ್ಪಪುರ ಏರ್ಲಜ್ಜೇರು ಮರ್ದಾಲ ಅಂಚಿಗೆ Uganda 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 ದೇಶಡು ಭಾರಿ ಭಾರಿ ದೂರ ಅಂದ ಅಂದಪ್ಪ ಅಂಚಿನ ಪೂರ ಉಂಡ ಬೀಲ ಉಗಾಂಡಡೆ ಇತ್ತನ ಅಂಚನೆ ಒಂದು ಚಿರುಂತುದಿನಿ ರಡ್ಡು ವಾರ ಗೊರ ಪಿದೈ ಬೋದು ಅವು ಅಂಚನೆ ಇಜಿನ ತೋರಾಯ್ತದ ರೀ ರಡ್ಡು ವಾರ ಗೊರ ಪಿದೈ ಬೋದು ಒರೋನೆ ಬೋಪುಣ ಅಂದತೆ ಕಂಡಟೆ ಅಷ್ಟುಂಡು ಉಗಾಂಡಾಡು ತುಂಬಾ ಉಗಾಂಡಾಡು ಅಲ್ಪ ಇಪ್ಪುನಿ ಹುಡುಗಿ ಎಡ್ಡೆ ಹುಡುಗಿ ಎಡ್ಡೆ ಕಲಾರಾಧಕಿ ಇಂಬಿ ಕಲೆ ಸಾಹಿತ್ಯ ಸಂಗೀತ ನಮ್ಮ ತುಳುನಾಡದ ಉಮಾಂಥ ಕಲೆಕುಲುಲ್ಲನ ಆಯ್ತ ಬಗ್ಗೆ ಒಂಜಿ ಎಡ್ಡೆ ಒಂಜಿ ಗೌರವ ಎತ್ತಿನಂಚಿತ್ನ ವ್ಯಕ್ತಿ ಅಂಡ ಹುಡುಗಾಗ ಮದಿಮೆ ತೀಚಿ ಮದಿಮೆ ತೀಚಿ ಬಂಡದು ಆಯ್ದಾಲ ಮಲ್ಲ ಮಂಡೆ ಚಾಲ್ ತಂದಿದ್ದಾನೆ ಅನ್ಕೊಕ ಈರಿದಾನೆ ಆತ ಮಂಡೆ ಆಯ್ನ ಪೊಪ್ಪ ಮುರಂಜಿ ಕೀರ್ ಪೊಪ್ಪ ಮುರಂಜಿ ತೀರಿಯರು ತೀರ್ನತ್ತಿ ತಿಕ್ಕೀರ್ ತಿಕ್ಕೀರ್ ಪೊಪ್ಪ ಪಂಡೇರು ಗುರುಕುಲೆ ಈರಿಪುನಗ ನಿರಪ್ಪ ಒಂಜಿ ಎನ್ನ ಮಗಕ್ಕೆ ತಲ ಮಲ್ಪುಳಿ ಮದಿಮೆ ಅಂಚ ನೋಡ್ಸಿ ಅಪಗ ನನ್ನ ಪೊಪ್ಪನೆ ಬಂದಿ ಬೊಕ್ಕ ಅಂದು ಏನೊಂಜಿ ಮನಿ ಪಂದ ಕೊಲ್ಲು ಉಂದಾಯಿ ತಪ್ಪು ಅಂಚ ಏನೊಂಜಿ ಕೇಂದ್ರ ದಾನೆ ಮಾರ ಇಂಚೇನೇನಾ ಏತು ಮಾಯಕಾಪಣ ಮಾಯಕಾಪಣ ಪ್ರಾಯ ಉಂತುಂಡ ಒಂಜತ್ತೊಂಜಿ ದಿನ ಇನಿಕೋಡೆ ಮುದ್ದಿನತ್ತ ವ್ಯವಹಾರ ಎಲ್ಲ ಸೈತನ್ನ ಪೋಯ್ಜ ಎಲ್ಲ ಸೈಪಿನ ಗಿರಿ ಇನಿಂದಾನೆ ಇದೆಲ್ಲ ತೊಂದರೆ ಅಂಚತ್ತೆ ಪ್ರಪಂಚದ ಕ್ರಮ ಎಂಚ ಅಂಚ ಅಂಚತ್ತ ಅಂಚತ್ತು ದಾನೆ ಸಂಸಾರ ಜೋಕುಲು ನಿನ್ನ ಇಲ್ಲು ಬದುಕು ಮಲ್ಪು ಜನ ಅಂಚನೆ ಉಪ್ಪಣ ಖಾಲಿ ಪೊಡಿ ಹೋಯ್ತೊಂದಿ ಪೋಪಣ ಅತ್ತ ಅವು ಎಡ್ಡೆ ದಯಬಂಡ ಗುರುಸ್ಥಾನ ಉಪ್ಪುನಕ್ಲೆ ತನ್ನ ಶಿಷ್ಯ ಸ್ಥಾನ ಉಪ್ಪುನಕ್ಲಿಗೆ ಎಂಚಿನ ಬೋಧನೆ ಎಲ್ಲ ಪಣೋಲಿ ಆ ಅವಕಾಶ ಉಪ್ಪುನಕ್ಲೆ ಆಪದ ಮಿತ್ರ ಇದೆ ಆಪುದತ್ ಆಪ್ತ ಆಪ್ತ ಆಪುದ ಮಿತ್ರ ನಿನ್ನ ಬೇತೆ ಉಲ್ಲೆ ಅವು ಯಾನತ್ ಅಂಚ ಪಂಡೆ ಪಂಡಗ ಕನ್ನಡ ಕಣ ನೀರು ಬಾಡಿ ಅತ್ತ ಕಣ ನೀರು ಕನ್ನಡೇ ಬಾಡತ್ತಂದೆ ಬೇತೆ ಉಲ್ ಬಾಡ್ರ ಬೇರೆ ಸಂಚತ್ ಎಂಕ ಕನ್ನಡ ತೋಚಿನ ಭಾರಿ ಬಾರಿ ಬೇಜಾರ್ ಮಾಡ್ತಿ ಬಾರಿ ಬೇಜಾರ್ ಮಾಡ್ತದ್ದು ಎನ್ನ ಜಕ್ಕೆಲ್ಡು ಪ್ರಾಣ ಬಿಡಿ ಬುಲ್ತಿ ಬುಲ್ತಿ ಬುಲ್ತದ ಇಲ್ಲಲು ಬತ್ತದ ಪದ ಪಂಪಿನಿಗೆ ಎನ್ನ ಆಕ್ಷೇಪತ್ತು ಗಾಯನವನ್ನು ಪಾಡುತ್ತಾ ದೇವಪಾದ ಸೇರಿದರು ಒಂದು ಎಲ್ಲ ಬರಿಯರೆ ಬಡಿ ಅವ್ವಲ್ಲ ಮಲ್ಲಜ್ಜಿ ಆಜನೆ ಮೂಲಂಚ ಬಾಯಂಗದ ದೇವಸ್ಥಾನ ಮುಂದೆ ಕಾಕಾಜಿ ಬತ್ತದ ನನ್ನನ್ನು ಉಪಯೋಗಿಸಿ ನಿನ್ನ ಭಾವನೆಯನ್ನು ಪನ್ನೆ ಮರೆ ಸಂಗೀತ ನಿನ್ನ ಭಾವನೆನು ಬೇರ್ನ ಮುಖಾಂತರ ಅಭಿವ್ಯಕ್ತಿ ಆಯ್ತು ಎಂಕಲ ಆತ ವ್ಯಕ್ತಪಡಿಸ ಒಂದು ಈರು ಆತ ಪನ್ಪರ್ದಾನ ಪಟಕ ಹೋದಾತು ಜೀವಮಲ್ಲ ಇತ್ತು ನಿಡ್ದಲ್ಲ ಎನ್ನ ಜಕ್ಕೇಳಿ ಬುಲ್ತಿ ಓಕೆ ಎಕಡೆ ಬಂಡಾರ ಕನ್ನಡ ಕಣ ನೀರು ಬೈದ ನೀನು ಕನ್ನಡ ಕಣ ನೀರು ಬತ್ತಡು ಎನ್ನಡೆಗೆ ಮಟ್ಟೆ ಹೇಳಿ ಜೆಪಡ ಎಣ್ಣ ಜಂಗೆ ಉಂಡು ಬಾಲೆ ಜೆಪ್ಪು ಉಂಡು ಮಂಗಿ ಮಂಗೆ ಜಂಗೆ ಜಂಗೆ ಬಂಡ ಜಂಗೆ ಬಂಡ ಈ ತೊಡೆಕ್ ಜಂಗೆ ಬಂಡ ನೆಟ್ಟು ಏತು ಜನ ಜೆಪಡದಿರು ಇಚ್ ಇಚ್ ನೀನ ನೋರಿಯಾನಿ ನೀನ ನೋರಿಯಾನಿ ಈ ಒಟ್ರಾಸ ಜಾಗೆ ಉಂಡೊಂದು ಮಾತಾರೆ ಜೆಪಡಾದ ಮುಲ್ಪುಡಕ ಮಾತಾರಿಲ್ಲ ಹಾ ಆಂಡ ಅಂಚೆ ಮೆನ್ ಜೆಪಡಾದ ಇಂಚ ದೆತ್ತು ತೂಪೇನೆ ಕಚ್ಚ ಚಂಡಿ ಕಚ್ಚ ಚಂಡಿ ಅವು ಆಣಿ ಅವರ ಅಂಚನೆ ಆತನಿಗೆತ್ತ ಅವು ಕರ್ಣೆ ಎಂಚಿನ ಮೂಲಕ ಪರಶುರಾಮ ಎರಡ ಪರಶುರಾಮ ಎರಡು ಸಂಗೀತ ವಿದ್ವಾಂಸಿ ಪರಶುರಾಮ ಪರಶುರಾಮ ಕುರುವಾಯ ಅದು ಕುರೆತ್ತ ಒಂದು ಚಂಡಿ ಆತ್ನಂಚ ಮರುವಾಯ ಅದು ಪೆರೆತ್ತೀನಿ ಯಾನ್ ಪೆರೆತ್ತನ ನೀನಿ ಒಂದು ವಿಷಯ ತುಣಗ ಏಸಿಗೆ ಆತಂದು ಕಂಬೈ ಎನ್ನ ಕುಂಟು ಚಂಡಿ ಆತಂದು ದಾನೇನು ತೂಪೇನೆಂಬೇನ ಕಣ್ಣೀರು ಕಣ್ಣೀರಿ ಕಣ್ಣೀರು ಬುಲ್ತದೆ ಅಪ್ಪ ಕೇಂಡು ದಾನೆ ಮಾರೆ ಮದಿಮೆ ಮಿನಿ ಆಪು ಜನ ನಿನ್ನ ಅಮ್ಮೇರಿ ಎನ್ನಡ ಪನೊಂದುಲ್ಲೇರಿ ಮದಿಮೆ ಆವಡತ್ತ ಮನುಷ್ಯ ಎಂದು ಪಣ್ಣೆಕ ಆಯ ಒಂಜಿ ಪಾತೆರ ಪಂಡೆ ದಾನೆಗೆ ಎಂಕ ಆ ಪಾತೆರ ಕೇಂಡುದು ಭಾರಿ ಬೇಜಾರ ತಾದರಿ ನಾನಾ ನಾನಾ ನಾ ನಾನಾ ನಾ ಹಾಯ್ ಪಡ್ಡಿರ ಪತ್ರ ಯಾನಿ ಓಡಿ ಸಾವುದಿಲ್ಲಡೆ ವೈದಿನ್ನ ಯಾನಿ ಪುಂಡುಗಿಂಡ್ರ ವೈದಿಲ್ಲ ಇಂಕೆ ಅಂದ ಆಯ್ ಭಾರಿ ಬೇಜಾರು ಬಡ್ಡಿ ಎನ್ನ ಜೀವನ ತೂದು ಏರ್ಲ ಮನಸ್ಸು ಮಲ್ಪೇರ ಮದಿಮೆ ಅವರ ಓ ಅಣ್ಣ ಅಲ್ಲಿ ಪನ್ನಿನ ಮಾತ್ರ ಪನ್ನುಡವ ಬರಿಯಂದೆ ಪೆರಲ್ಲಿ ಈ ಪೊಣ್ಣಿಗೆ ಬರ್ತಾನೆ ಇಚ್ಚಿನೆಯ ಭಾವನೆ ಬೇಗ ವ್ಯಕ್ತ ಮಲ್ಪೋಡು ಹಾಗೆ ಚಿಕ್ಕ ಮೇಲೆ ಉಂಡು ಏನ್ ಕೇಂಡ ದಾನ ಮಾರ ನಿಕ್ಕ ಮದುವೆ ಅಂದೆ ನಿಕ್ಕ ಪೊರ್ಲಿಜ್ಜ ನಿಕ್ಕ ಆಸ್ತಿಜ್ಜ ನಿನ್ನಡ ಪಣವಿಜ್ಜ ಜವನಾಟಿಗಜ್ಜ ಮದುವೆ ಅಂದ ದಾನ ಅಂಗಡಿ ಪುರ ಕೇಂಡ ಐಕಾಯ ಒಂಜಿ ಪಾತೆರ ಪಂಡಿ ಗುರುಕುಲೆ ಯಾನ ಮದಿಮೆ ಆಪುಜಿ ಎನ್ನ ಜನ್ಮೋಡು ಯಾನ ಮದಿಮೆನೆ ಆಪುಜಿ ಒಂಜಿ ವೇಳೆ ಆಪುಣನ್ನ ಅಂಡ ಅವು ಚಂದ್ರ ಸೇರ್ನ ಮಗಲ ಮಂಗಳನ್ ಮಾತ್ರ ಇತ್ತೆ ಅಂಚ ಪೊದು ಬತ್ತೊಂದು ಬೈದಿನಿ ಅವೇ ಈರು ಒಲೇಲಿನ ಪೊದು ಒಲೇಲಿನ ತಿರ್ಕೊಂಡು ಅಕ್ಕೇರಿಗೆ ಬೈದಿನಿ ಚಂದ್ರಾಸನ ಮಗಲೇನು ಸಂಗೀತ ಅಂಚೆನತೆ ಓಡೆ ಫೋನ್ಲ ಕಡೆಗೆ ಬರ್ಪಣ ಮಂಗಳದಿ ಗುರುಕುಲೆ ಎಡ್ಡೆ ವಿಚಾರ ಇರು ಪಾತೆರಿಯರು ಈರ ಮನಸ್ಸದ ಭಾವನೆ ದಾದೊಂಡು ಇನ್ನು ತೆರಿಪಾಯರು ಈರ್ನ ಮಂಗಳ ಎನ್ನ ಮಂಗಲ ಎನ್ನ ಮಗಲು ಮಂಗಳ ಎನ್ನ ಮಂಗಲ ಜೈಕು ಮಾತೆಯಾನು ಆಲು ಬಾಲೆ ಮಂಗಳ ತೈತೆ ಬಾಲ ಮಂಗಲ ಅವಿತೆ ಬರ್ಪುಜಿತೆ ಖಾಲಿ ಮಂಗಲ ಮಾತ್ರ ಮಂಗಳ ಇತ್ತೆ ಚಂಪಕ ತುಂತುರು ಪೂರ ಉಂತುದು ಆವಡ ಅಂಚ ತುಲೆ ಉಡುಗೆ ಉಡುಗೆ ಎಡ್ಡೆ ಕಲಾರಾಧಕೆ ಕೋಟಿಗಟ್ಲೆ ಇತ್ತನೆ ಆಯನ ತೊಂದರೆಜ್ಜಿ ಒಂಜಿ ಜವನಿ ಲೆಕ್ಕ ಉಲ್ಲೆ ಜವನಿಯೇನೆ ಜವನಿಯೇನೆ ದಾಲ ತೊಂದರೆಜ್ಜಿ ಅಂದಪ್ಪ ಬೊಕ್ಕ ಮಾತ ನಮ್ಮ ಕೊರತೆನೆ ನಾಡೊಂದು ಕುಲ್ಲುಂಡ ಪ್ರತಿಯೊರಿ ಎಡಲ ಕೊರತೆನೆ ಮಾತ ಕೊರತೆಂದು ನಾಡೊಂದು ಪೊಂಡು ಈ ಲೋಕೊಡಿತ ಆನು ಪೊಣ್ಣುಗು ಮದಿಮೆ ಮದಿಮೆ ಆವರ್ನೆಜ್ಜಿ ಒಂಜೇನ ನಮ್ಮ ಪಡೆವ ನೋಡು ನಾನು ಒಂಜೇನ ನಮ್ಮ ಕಲೆವ ನೋಡು ಯಾನು ಒಂಜಿ ಪ್ರಾಮಾಣಿಕವಾದ ಪಣುವೆ ಈ ಪ್ರಾಯದ ಜವನಿಯರು ಇರೆಗ ಸಾವಿರ ತಿಕ್ಕುವೇರು ಆಂಡ ಈತ ಎಡ್ಡ ಗುಣತ್ತ ಈ ಪ್ರಾಯಡು ಒಂಜೇ ಒಂಜಿ ದುರಭ್ಯಾಸ ಇಜ್ಜನ್ನ ಇಂಚಿನ ಉಡುಗೆ ತಿಕ್ಕಾಯಿ ಅದೇ ಅದೇ ಎನ್ನ ಮಗಳೇ ನಿಮಗೆ ಮದಿಮೆ ಆಪಿ ಎಂದು ಪಂಡ ಎಂಗ ಖುಷಿ ಖುಷಿ ದಯ ಪಂಡ ಯಾನು ಜೀವಡುಪ್ಪುನಗನೆ ಎನ್ನ ಕಣ್ಣೆದ್ರು ಯಾನು ಬಲೆ ಪೋಯಿನ ಎನ್ನ ಮಗಳು ಕುಡೋರಿಯನ್ನ ಕೈ ಪತ್ತದು ಕುಡೊಂಜಿ ಇಲ್ಲ ಬಳತಕಾರದು ಇದು ಪೊಗ್ಗೋಳು ನಾಡ ಆ ಪೊರ್ಲುನು ತುವೆರೆಂದೇ ಅವ್ರಿ ಅಮ್ಮೆಯಿನೇ ಉಪ್ಪುನಿ ಅಂಚಂದು ಎನ್ನ ಆಕ್ಷೇಪ ಅಂದ ಯಾನು ಎನ್ನ ಮಗಳೇನು ಎಂಚ ಬೊಲೆಪಾದೆ ಅಂದು ಪಂಡ ಅಲೆಗೆ ಬೋಡಾಪಿನ ತೆನ್ನ ಸಂಸ್ಕಾರವನ್ನೇ ಮಾತ ಕೊರ್ದು ಅಂಚಂದ ಅಲ 14 ವರ್ಷ ಕರಿನೇರ್ದ ಬಕ್ಕ ಅಲ್ಲಿನ ಯಾನೇ ಲೆತ್ತದೊಂಜಿ ದಿನ ಪಂತಿನಂದಲ ಉಂಡು ಬಾಲೆ ನಿನ್ನ ಸ್ವಾತಂತ್ರ್ಯವು ಎನ್ನ ಏಪೊಲ ಅಡ್ಡಿಜ್ಜಿ ನಿನ್ನ ಆಯ್ಕೆವು ನಿಕ್ಕ ಬುಡ್ನ ಒಂದು ಪಂತೆ ಯಾನ ಯಾನಾದೇ ಎನ್ನ ಮಗಳೇನು ಬಂದ ಉಂಬೆಯನ ಮದಿಮೆ ಅಂದ ಪಂಡ ಎಲ್ಲ ಹೆಚ್ಚಿ ಕಮ್ಮಿ ಆನಂದಾಂಡ ಅಮ್ಮೇನೆ ಮಗಳೇನು ದಾಲ ಅಂಬಿಯಾರ್ದ ಹೆಚ್ಚಿ ಕಮ್ಮಿ ಆನಂದಾಂಡ ಗುವೆಲ್ಗೆ ನೂಕುದು ಪಾಡ್ಲಿಕ್ಕೆ ಆಪುಜಿ ತಂದೆ ಇನ್ ಮಾತಿಗೆ ನೊಂದು ಮಗಳ ಆತ್ಮಹತ್ಯೆ ಅಂಚಿತ್ತಿನ ಅಪವಾದ ಎನ್ನ ಜೀವನೋಡು ಬೋಡ ಅವಿರ್ದು ಈರು ಪಂಡಿನ ವಿಚಾರ ಎನ್ನ ಮಗಳೇನು ಯಾನ ಯಾನೇ ಲೆತ್ತದು ಚಾವಡಿಗೆ ಅಲ್ದ ಈ ವಿಚಾರವನ್ನು ಪ್ರಸ್ತಾಪ ಮಲ್ಪೆ ಆಲು ಎಂಚ ನಡಪೋಲ ಐಕಿ ಎನ್ನ ಏಪೋಲ ಆಕ್ಷೇಪ ಇಜ್ಜಿ ಬೇರೆ ಅಂಚೆ ಅದು ಪೊನ್ನ ನಿಕ್ಕಲ ಎದುರುಡೆ ಬಾಲೆ ಮಂಗಲ ಬಾಲ ಮಂಗಲ ಈಶದೇವೇರೆ ಅರಸೆ ದಿನವರು ಆ ಮಂಗಲ ದೋಷದಾಟಿನ ಪೊಳ್ಳು ಮಂಗಲ ನಮಸ್ಕಾರ ಆಮೇಲೆ ಹಿರಿದಾಯಿಗಳು ಗೊತ್ತಾಯ್ಜಿ ಬಾಲೆ ಓ ದುಂಬುದ ಲೆಕ್ಕಂಡ ಬಾಲೆ ಓಲ್ಲ ಮಗ ಅಂದು ಪಾರ್ವೊಂದು ಬತ್ತದ ಎನ್ನ ಪುಗೇಲ್ಡ ಜಕ್ಕೆಲ್ಡ ಮತ್ತ ಕುಳುಂದಿತ್ತಿನಾಲ್ ಬಾಲೆ ಅಂಡ ಇತ್ತೆ ಅಂಚನ ಎಲ್ಲಿ ಪ್ರಾಯತೆ ಆದಾಗ ಅಂದ್ ಇತ್ತೆ ಪ್ರಾಯ ಬುಳಿದು 17 18 ವರ್ಷ ಆಣ ಮಗ ಇತ್ತೆ ಯಾನ್ ಅಂಚನೆ ಅವೇ ಶೈಲಿ ಇರ್ಲೆತ್ತ ನನ್ನ ಪಾರೊಂದು ಬತ್ತದ ಎನ್ನ ಜಕ್ಕೆಲ್ಡು ಕುಳು ನಂಚಿನ ಉಂಡ ವಿಚಾರ ಕುಲ್ಲಿರ ಆಪು ಜೊತೆ ಆಪು ಜತ್ತ ಮಗ ಹಿರಿಗಳ ಪ್ರಾಯ ಅಂಡತೆ ಅತ್ತ ದಾಯಲೆತ್ತನಿ ಯಾನೆ ಬಾಲೆ ಸಂಗೀತ ಕ್ಷೇತ್ರೋಡು ಅನನ್ಯವಾಯಿನ ಸಾಧನೆ ಮಲ್ತಿನಾಲ್ ಎನ್ನ ಮಗಲ ಈಂದು ಪಣ್ಯರೆ ಎಂಕ್ ಓಲು ಪೋನ್ಲ ಬಾರಿ ಸಂತೋಷ ಏತ ಕಡೆತ ಸನ್ಮಾನ ಆಪುಂಡು ಅತ್ತ ತೂಪುಜಾರೆ ಅತ್ತ ಬಾಲೆ ನಿನ್ನ ಪುದರ್ ಆ ಸಿದ್ಧಿ ಪ್ರಸಿದ್ಧಿನ ಪಡೆಯನೇರ್ದಾದು ನಿನ್ನ ಅಮ್ಮೆ ಅದು ಯಾನು ಈ ಭೂಮಿದು ಜನ್ಮ ತಾಳ್ನ ಎನ್ನ ಬದುಕು ಪಾವನಾಂಡು ಎಂದು ಪಣ್ಯರ ಎಂಕಲ ಖುಷಿ ಈ ವಿಚಾರ ಕೇಂದು ನಿಕ್ ಕಲ್ಪಾದಿನ ಗುರುಕುಳಿಂದ ಪುಲು ನಿದ್ರೆಡು ಕೂರೊಂದುಲ್ಲ ಇರ್ತುಲ್ಲ ಕೋಡೆ ರಾತ್ರಿ ಕಾರ್ಯಕ್ರಮ ಇತ್ತು ನಾನು ತೋಜೋಡ ಗೊತ್ತಾಂಡು ಅರೆ ಅರ್ಣವೇವರಿ ಶಿಷ್ಯನಲ್ಲಿ ನಮ್ಮ ಇಲ್ಲದ ಚಾವಡಿಗೆ ಬೈದೇರು ಅರೆಗ್ಲ ಶಿಷ್ಯನ ಅಲ್ಲ ಶಿಷ್ಯತೆ ಆತ್ಮೀಯ ಮಿತ್ರ ಗುರುಕುಲ್ನ ಒಟ್ಟಿಗೆ ಊರಿ ಉಲ್ಲೆಂದ ತೂಪಿನ ಕಲೆಗಾಯ ಶಿಷ್ಯರ ಕಡೆ ತೋಜು ನಾವು ಸಹಜ ಒರಿ ಗುರುನ ಶಿಷ್ಯನ ಅತ್ತಂದು ಪಣ್ಯರ ಬಳ್ಳಿ ಗುರು ಒಂಜಿ ಪಾತ್ರ ನಮ್ಮ ಕೇಂಡಲ ಗುರುಕು ಆತ ಗೌರವ ಉಂಡು ಅಂತ ಐನ ಅರ್ಥ ಕೆಲವು ಸುಮಾರು ವಿಷಯ ಉಂಟು ಕಲ್ಪೆರೆ ಅಂದ ಅಂಚೆ ಅದು ಪುನಃ ಎನ್ನ ಒಂಜಿ ಕಾಲುಡು ಗುರುವಾದಿತ್ತನರತೆ ಈ ಪಂಡಿನ ಮಾತ ಸಮ ಮಗ ದುಂಬ ಆನಿ ಕಲ್ಪದೇರು ಅಂಡ ಈ ನಿನ್ನ ಸಾಧನೆ ಈಲ ಕಲ್ತೊಂದ ಅತ್ತ ಅಂಡ ಇತ್ತಲೆತ್ತಿನ ವಿಚಾರದಾದ ಒಂಜಿ ಜವನ್ಯನ ಅರೆ ಇಲ್ಲ ಬಣ್ಣ ಲೆತ್ತೊಂದು ಬೈದೇರು ಆಯಗೆ ನಿನ್ನನ್ನು ಮದಿಮೆ ಆವಡು ಒಂದು ಪಂಪಿನ ಒಂಜಿ ಅಂಗಲಾಪು ಆತನಿಗೆ ಯಾನುದಾದ ಬಂಡೆ ಅಂಗಲಾಪತ್ತು ಅಭಿಲಾಷ್ ನಾವಡು ಶಂಕೊಡ್ದು ಬತ್ತಿನವೇ ತೀರ್ಥತ್ತ ನಮಬುರ ಪಾತೆರ್ ನನ್ನ ಮೌಲ್ಯ ಪೂಜೆಯಿಂದ ಅತಿ ಅರ್ಥ ಅವು ಮಲ್ಲ ವಿಚಾರತ್ ಅಂಚಾದುಪ್ಪುನಗ ಆ ಜವನ್ಯಾನ ಆರಿ ಎಂಡ ಪಂಡೆ ರೈಕಿ ಯಾನದಾದ ಪಂಡೆ ಯಾನು ಪಂಡಿಲೆ ಕತ್ತು ಎನ್ನ ಮಗಲ್ನ ನಿರ್ಧಾರ ಅವು ಆಲ್ನ ವಿವೇಚನೆಗೆ ಬುಡ್ನ ಯಾನು ಪಂತೆ ಆ ಜವನ್ಯಾನು ಮದಿಮೆ ಆಪಿನಲ್ಪ ನಿಕ್ಕಾಯಿ ಆ ಉಂದಾಂಡ ನಿನ್ನ ಅಭಿಪ್ರಾಯ ದಾದ ಮಗ ಇತ್ತೆ ಈ ವಿಷಯನು ಪಾತಿರಬೋಡು ಅದೇ ಇರ್ಲಿತ್ತಿನ ನಾನು ದಾದ ಅಮ್ಮೆರೆ ಇರಿ ಎನ್ನ ಮನಸ್ಸು ದಾದ ಅಂದಿರೇ ಗೊತ್ತುಜ್ಜಿ ಈರಿ ಇನಿ ಮುಟ್ಟ ಪಾಡ್ದನ ಗೆರೆರಿ ಯಾನು ದಾಂಟದ ಬೋತನಾಲೆ ಖಂಡಿತವಾದಲ ಅತ್ತು ಈರಿ ಎಂಚಿನ ಬಂಡಲ ಐಕ್ಯಾನು ಒತ್ತೊನ್ನಾಲು ಈ ವಿಷಯ ಇಡ್ಲ ಅಂಚನೆ ಈರು ಪನ್ಯ ಲೆಕ್ಕನೇ ಯಾನಕ್ಕೇನುವೆ ಎನ್ನ ಮಗಳು ಎಂಕ್ಲು ಕಟ್ಟೋಣ ಪಾತೆರ್ದು ಬರ್ಪ ಕಟ್ಟೋಣ ಕಲ್ಯಾಣ ಮಂಟಪ ಐಕು ದುಂಬುದ ಮಾತುಕತೆ ಅವಡ್ಚ ಒಂಜಿ ಪಾತೆರ್ದಿ ಅವು ಬೊಕ್ಕ ಪಾತೆರ್ದು ದಿಯೋಡು ಎನ್ನ ಮುಗಿದ ಜಿ ಮುಂಗಡ ಕೊರ್ದು ಜಿ ಎನ್ನ ಮುಖ್ಯದ ಜಿ ಇರು ಕುಲ್ಲಿ ಇರು ಕುಲ್ಲಿ ಕುಲ್ಲಿ ಕುಲ್ಲುಲೆ ಇರು ಒಂತೆ ಅಂಚನೆ ನಾಂದತ ಇಂಚ ಎಂಚಿನ ಇಂಚ ಪೂರ ಪೂಜಿದ ಕುಲ್ಲುನ ಅವು ಕಚ್ಚೆದ ಕುಂಟು ಪೊಡಿ ಅದಿಪ್ಪು ಅಂಚನೆ ಇರು ಪನ್ಲೆಕ್ಕನೆ ಕೇನುವೆ ಅಣ್ಣ ಮದಿಮೆ ಆಪೆ ಅರೇನೆ ಮದಿಮೆ ಆಪೆ ಅನ್ನ ಅರ್ನ ಅರ್ನ ಪೊರ್ಲುಂಡತೆ ಅವು ಬಾರಿ ಅಪರೂಪ ಅಂದ ಅಪರೂಪ ಅವು ಅಂದ ಅಂದ ನೂದೆಟ್ಟು ಒಂಜಾರ ಅಡ್ಡದನ್ನ ಇಂಚ ಉಪ್ಪುನು ಅಯ್ಯ ಒಲ್ಲ ತೋರಾಯಿಂದ ನಾಯಕ ಒಲ್ಲ ಬೇಲೆ ಲೆಜ್ಜಿ ಅಂಚದು ಬೆದರದಿರು ಬೆಚ್ಚದಿರು ಬಳಲದಿರು ಕೊರಗದಿರು ಸೊರಗದಿರು ಒರಗದಿರು ಅಂತೂ ಒಟ್ಟಾರೆ ದಿರು ದಿರು ಅಂಚ ಈ ಅಪರೂಪವಾಯಿನ ಸೌಂದರ್ಯ ಎಂಕೆ ಬೋಡು ಯಾನ ಮದಿಮೆ ಆಪೆ ಅಪ ಅಂಡ ಒಂಜಿ ಪಾತೆರ ಉಂಡು ಇನ್ನೊಂದು ನಿಬಂಧನೆ ಉಂಡು ಮಾತ್ರ ಕೇನೋಡು ಗುರುಕುಲ ಈರ್ಲ ಕೇನೋಡು ಬಂದೋಯ್ತಾಗೆ ಎಂಚಿನ ನಿಬಂಧನೆ ಬಂಡ ಏರು ಸತ್ಯವ್ರತ ನಮಗೇನ ರಾಜಾ ನಿಬಂಧನ ಅಂಚತ್ತೆ ಕೊಂಚ ಷರತ್ತು ಉಂಟು ನನ್ನ ಮದಿಮೆ ಆವಡನ್ನ ಷರತ್ತು ಕದ್ರಿದ ಕದ್ರಿದಲತ್ತ ಕಿನ್ನಿ ಒಳ್ದಲ ತಿಂದು ಆಲ್ನ ಷರತ್ತು ಆಲ್ಡ ಪರತ್ತುಂಡಿಗೆ ತವು ಇಂಚಿನಿಗೆ ಅವು ಪರತ್ತ ಆಲ್ಡ ಉಪ್ಪುನವು ಕಾರ್ಗ ಓಡ್ನವೆ ದಯಗೆ ಅದು ಪರತ್ತು ಪರತ್ತತ್ತು ಒಂಜಿ ಯಾರು ನಿನನು ಆಳು ಮದಿಮೆ ಓಡುಂದ ಆಂಡ ಆಲ್ನ ಒಂಜಿ ಕೆಲ ಒಂಜಿ ಕಟ್ಟುಪಾಡಲು ಕಟ್ಟುಪಾಡದು ಕಟ್ಟುಪಾಡದು ಅವು ಅವು ದಾದ ಪಂಡ ತಹ ಅನ್ಬನ್ ಪೇರು ಸಂಸ್ಕೃತ ಸಂಸ್ಕೃತ ಪಾಪ ಗೊತ್ತುಂಡು ಓವು ಗೊತ್ತುಂಡು ಅವು ಓಲು ವೇದಿಕೆ ಅಂದ ತುಯ್ಯರೆಜ್ಜೆ ಪಾಂಡದ ಬುಡುಪಿನಿ ಅಂಚಿ ಅವು ಎದುರ್ದಾಗ ಅರ್ಥ ಆಪುಂಡ ಇಜ್ಜ ಅಂದ ಅವು ಆಲೋಚನೆ ಮಾಡ್ತಾರೆ ಅವು ಸ್ವಭಾವ ಆರ್ನಂಜಿ ಗುರುಕುಲತ್ತ ಅಂಚದಿ ಯಾನು ಒಂತೆ ದಿನಟ್ಟೆ ಬೇತೆ ಕಡೆಗೆ ಪೋಯಿ ಒಂದು ಯಾನು ಸಂಗೀತ ಕಲ್ತದ ನಾಲ್ ಗೊತ್ತುಂಡು ಅಂದಪ್ಪ ಅಂಚಾದೆ ಏನನು ಸಂಗೀತಡ್ ಗೆಂದು ನಾಯಿಗೆ ಯಾನು ಮದಿಮೆ ಆಪೆ ಒಂದು ವಿಷಯ ಒಂದು ಒಂಜಿ ಸಂಗೀತ ಕ್ಷೇತ್ರಡು ಸಾಧನೆ ಮಲ್ತದು ಯಾನಾಯ್ತು ಪರಿಪೂರ್ಣ ಆತ ಎಂದು ಪನ್ಪಿನ ಪ್ರತೀಕವಾದ ಎನ್ನ ಬಾಯಿಡ ಸಂಭಾ ಎನ್ನ ಮಗಲ್ನ ಬಾಯಿಡ ಸಂಭಾಷಣೆ ವೈದ್ಯ ಕೇಂದ್ರ ಅತ್ತು ಪ್ರಶ್ನೆ ಆಲು ಎಂಜಿನ ಬಂಡಿನಿ ಸಂಗೀತ ಎಕಡು ಸರಿ ಇತ್ತಾರೆ ಪೊರ್ತು ಪೊಯ್ಲಿ ಕೋಣಿದಾನೆ ಹಾಕೊಂಡು ಇಂಕ ಈರ್ನ ಅಭಿನಯನು ತೂದಿ ಎಂಕ ತೆಲಿಕೆ ಬರ್ತದೆ ದಾದ ಪನ್ನೆ ಇಂಜಿನಗೆ ಹುಡುಗಿ ಆಯ್ ಹುಡುಗಿ ಆವುಗೆ ಅಂಡ್ ಆಲ್ನ ಒಂಜಿ ಕಟ್ಟುಪಾಡು ಉಂಡುಗೆ ದಾದಂದು ಬನ್ನಿ ಸಂಗೀತೊಡು ಗೆಂದೊಡ ಸಂಗೀತೊಡು ಗೆಂದೊಡುಗೆ ಎನ್ನ ಎದುರುಗಾಯ ಸಂಗೀತ ಪನೋಡು ಎನ್ನ ಸರಿ ಸಮಾನ ಸಂಗೀತೊಡು ಅನುಭವ ಇತ್ತು ನಾಲು ಸಂಗೀತ ಕ್ಷೇತ್ರಡು ಸಾಧನೆ ಮಲ್ತಿ ನಾವು ಆಲು ಮದಿಮೆ ಅವಡುಂದ ಆಲು ಆಂಡ ಆಲು ಆಪಿನ ಆನ ಆಲೆಗೆ ಸರಿ ಸಮಾನವಾದ ಬೋಡುಂದಾಂಡ ಬಲ್ಲ ಸಂಗೀತದ ಎದುರು ಆಯ ಸಂಗೀತ ಬಂಡದ ಆಯ ಗೆಂದೊಡು ಒಂದು ತದರಿನ ತದರಿನ ನಾನ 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 ತದರಿನ ನಾನ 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 ಯಾನು ಮುಳುತ್ತಾರೆ ಬೆಚ್ಚಡುಲ್ಲ ಆದರೆ ನನ್ನ ಅತ್ತಪ್ಪ ಅರ ಭಾವನೆ ನಾರು ವ್ಯಕ್ತಪಡಿಸಾಯಿ ನೀವು ದಾದ ಪನ್ಪರೆ ಆಯೆ ಬೈದಿನಿ ಮದಿಮೆ ಮದಿಮೆ ಪೊಣ್ಣು ಕೊರ್ಪಾರ ಅಂದ ಆಯೆಗೆ ಅಂದ ತಾಲ್ನ ತೀರ್ಮಾನ ಎಂಚಿನನೆ ಪಡವಾಲೆಗೆ ನಾವು ಎಂಚಿನಂದ ತಾಲು ಪಂಡಿನವು ಅಂಚಿನವೇ ಅಲ್ನ ತೀರ್ಮಾನ ಅಲ್ನ ವೈಯಕ್ತಿಕ ಸ್ವಾತಂತ್ರ್ಯದ ಮಿತ್ತೆ ಅವು ನಿಘಂಟ ಅಂದು ಪೊಣ್ಣು ಕೇಂದ್ರ ಬತ್ತನೆ ಗುರುವನೆ ಸಂಗೀತ ನನಗೆಂದು ಸರಿಯತ್ತವು ಸರಿ ಈರು ಸರಿ ಅತ್ತಂದು ಪಂಡರ್ನಲ್ಲ ಎಂಚಿನ ಗೊತ್ತು ಈರು ಬಜಿ ನರಕ್ಕದಾರು ಮಾಡಿ ಅವು ಸರಿ ಸರಿ ಒಂಜಿ ಸಂಸ್ಕಾರ ಪಂಡದಿ ಪೊಣ್ಣು ಜೋಕ್ಲೆ ಸಂಸ್ಕಾರ ಒಂಜಿ ಸಂಸ್ಕಾರ ಅಂದಿಯೇ ಕೊಜಿಲ್ನುದಾನೆ ಕರ್ಮ ಇರ್ನ ಒಂಜಿ ಪೊಣ್ಣು ತುವರ ಬತ್ತೆ ಪೊಣ್ಣು ತುವರ ಬತ್ತನೆ ಎಡ ಒಂಜಿ ಕೂಡ್ಲೆ ಸಂಗೀತಡೆ ನನ್ಗೆ ಎಂದೋಡು ಎಂದೋಡು ಸಂಗೀತಡೆ ನನ್ಗೆ ಎಂದೋಡು ಅವು ಅಂದ ಅವು ಸರಿ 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 ಗೊತ್ತುಂಡೆ ಗೊತ್ತುಂಡೆ ಸರಿಯಾ ಅಂದ ಸರಿಯಾ ತಾವು ಎಂಚ ಪಂಡಲ ಈರ್ನ ಈರ್ನ ಚಿತ್ತ ಬಿತ್ತಿಗಿರಿ ತೊಲ್ಲೆ ಎನ್ನ ಚಿಟ್ಟ ಬಟ್ಟಿಡೆ ಪನ್ಪಿನಿಯಾನೆ ಹಾಲು ಪಂಡಿನ ಯಾನ ಸಮ ಅಂತ ಪನ್ಪಿನಿಯಾನೆ ಜನರಲ್ ಆತ ಆಮೇಲೆ ಸರಿ ಸರಿ ವಿಷಯ ಸರಿ ವಿಷಯ ಸರಿ ಇತ ಯಾ ಏನನ್ನ ಮದಿಮೆ ಅಪ್ಪನಾರು ಎನ್ನ ಎದುರಿಗೆ ಸರಿ ಸಮಾನವಾದ ಕುಲ್ಲುದು ಸಂಗೀತಡು ಮದಿಮೆದ ಮಂಟಪಡು ದಾರಾದತ್ತವಾದ ಈರ ಮಡೆರಟ್ಟು ಈರ ಅಲ್ಪ ಪ್ರಾಣೋಡು ಪಾತಿರ್ಲಿ ದಾರಾದತ್ತವಾದ ಆಲ್ ಕುಲ್ಲೊಡಾಯ್ನ ಅಂದೆ ಸ್ಪರ್ಧೆಗೆ ಕುಲ್ಲುನ ಮಂಡ ಅಂದೆ ಒಂಜಿ ಗಂಡನ ಮದಿಮೆ ದುಂಬೆ ತಾಗಲೆಕತ್ತ ಅಂಚ ಉಂಡ ಅಪಗ ಪರ್ಯಾಯವಾದ ದಾದ ಪರ್ಯಾಯವಾದ ವ್ಯವಸ್ಥೆ ಏನ್ ಮಲ್ಪೆ ಎಂಚ ಎನ್ನ ಒಟ್ಟಿಗೂ ಬಿಡ್ಚಿ ಕಡೆ ಪಕ್ಷ ಆರ್ನೊಟ್ಟು ಗಾಂಡಲ ಗೆಂದಾಡು ಅವ ಅಪ್ಪಣ ಕೇಳಲಿಕ್ಕೆ ಗುರುಕುಲ ನಾಗಮಂಡಲ ಚಿತ್ತ ವಿಕಾರ ಚಿತ್ತ ವಿಕಾರಗ ಪುಣ್ಣಗರಾಗ ಗುರುಕುಲೆ ಈ ಮದಿಮೆದ ಮಂಟಪಡು ಮದಿಮಾಲ ಮದಿಮಾಲೆ ಗುರುಕುಲೆ ಒಟ್ರಾಸ ರಾಗ ಉಂಡೊಂದು ಪಾಡ್ನ ಗುರುಕುಲೆ ಒಂಜಿ ಪನ್ಲೆ ಯಾವಾಗ ನೀವೆಲ್ಲ ಯಾವಾಗ ತಯಾರಾಗುದು ಯಾವಾಗ ಮಗ ದಿನ ಉಂಟಲ್ಲ ದಿನ ನಾಳೆ ಬೆಳಿಗ್ಗೆ 9:30ಗೆ ನಿಮ್ಮ ದಿನ ನಿಮ್ಮ ದಿನದಲ್ಲಿ ಹೀಗೆ ಮೂರನೇದು ಇಷ್ಟು ಹೊತ್ತಾಯ್ತು. ಗುರುಕುಲೆ ಮದಿಮೆದ ಮಂಟಪಡು ಮದಿಮಾಲ ಒಂಜಿ ಮದಿಮೆದ ತುತ್ತೈತ ಅದು ಕುಳ್ಳು ನಂಚಿನ ಪೊರ್ತುಡು ಅದು ಸಂಗೀತ ಪಣೊಂದು ಕುಡೋರಿಯಾಗ ಸ್ಪರ್ಧೆ ಕೊರೊಂದು ಸಂಗೀತಡು ಆಯನ ಸೋಪ ಒಡೊಂದು ಬಂದು ಪಿದಾಡಿ ಅಲ್ದಾಂಡ ಮದಿಮೆನು ತುವೇರೆ ಬೈದಿನ ಆಶೀರ್ವಾದ ಮಲ್ಪೇರ ಬೈದಿನ ಪ್ರಶ್ನೆ ಮಲ್ಪೇರ ಯಾವು ಮಲ್ ಮದಿಮೆದ ಸುರುಕೆ ಕಂಡನೆ ನೀ ನಮ್ಮನೆ ತೀರ್ಥ ಮಿತ್ತು ಮಲ್ತಿನಾಲು ಎಲ್ಲದಾನಿಗೆ ದಾನೆ ಅವಳು ಅಂದೆ ವಿಚಾರ ಬರ್ಪಿನಂದತ್ತ ಐಕ್ ಬದಲಿ ಪರ್ಯಾಯವಾದಿಯನ್ನ ಮಗಲು ಪನ್ಪುಣಿದಾದ ಪಂಡ ಆಯ್ ಈರ್ನ ಎದುರು ಸಂಗೀತ ಪಂಡದ ಹೊರಗೆ ಎಂದಡು ಮದಿಮೆ ಅಪ್ಪಳಿಗೆ ಅಪಂಡ ಯಾಂದಾಲತ್ತ ಅಪಂಡ ಯಾನಂಜಿ ಗುರು ಅತ್ತ ಮಾರಾಜಿ ಇದೆ ಈ ಬಾರಿ ಮಲ್ಲ ಸಂಗೀತದ ನಿನ್ನ ಮಂಡೆಡು ಬುಕ್ಕ ಎಂಕ ಏತ ಕಡಿಟ ಸನ್ಮಾನ ಅಪ್ಪುಡು ಗೊತ್ತುಂಡ ತಪ್ಪ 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 ಆತ್ಮ ಒಂಜಾಂಡಲ ಕಾರ್ಯಕ್ರಮ ಉಂಡ ಅಂಡ್ ಒಂಜಿ ವೇಳೆ ಉಂಡು ಪನ್ಕ ಈರಾಡೆ ಪಣ್ಣ ಪೊರ್ತುಗು ಪೋಪಾರ ಅವಿತೆ ಮೂಲು ಅಗತ್ಯ ಉಂಡ ಈ ದೃಶ್ಯವು ಅವು ಅಗತ್ಯ ಇತ್ತನ ಅನ್ವಯ ಆವು ಒಂದು ಎನ್ನ ಒಂಜಿ ಭಾವನೆ ಈರ್ನ ಅನ್ವಯ ಒಂದು ಈರ್ನಾತಿಗೆ ನಿಗಂಟ್ ಯಾನು ರಾಗಬ್ರಹ್ಮಿ ಬಿಳಿಯರಾಜಿ ಗೊತ್ತುಂಡ ರಾಗಬ್ರಹ್ಮಿ ನಾದ ಬ್ರಹ್ಮನ ನಾದ ಬ್ರಹ್ಮನ ಗುರು ಅವಾಗ ಎಂಕ ಮರ್ಯಾದೆ ಇಜ್ಜಿ ಇಜ್ಜಿಂದ ಈರೇ ಪಂಡುಣ್ಯ ಏನಾನು ಆಯೇ ಸಂಗೀತೋಡು ಗೆಂದಿ ಎಂದಂಡ ಮದಿಮೆ ಆವಲಿ ಇರೇ ಗೆಂದಂಡ ಯಾವು ಒಕ್ಕ ಎನ್ನಳ ಅದಲ್ಲ ಗೆಂದೊಡಂದೆ ಎನ್ನ ಮಗಲಿನ ಸಾಧಾರಣದ ಮಟ್ಟದ ಏರಿಗ ಏನಡ್ ಗೆಂದ ಏನನ್ ಗೆಂದಿರ ಆಪುಜಿ ಗೆಂದುವೆ ಸ್ಪರ್ಧೆಗೆ ಯಾನು ತಯಾರುಲ್ಲೆ ಆ ಅವು ಅಂಚಾಪುಜಿ ಈರ್ಲೆ ತಂದು ಬತ್ತ ನಾಯಿ ಈರ್ನ ಒಂಜಿ ಶಿಷ್ಯ ಅಂದಿಲ್ಲ ಪನೊಂದುಲ್ಲೇರಿ ಬೊಕ್ಕ ಈರೆ ಓಲ ಸೋತುದು ಆಯನ ಮಿತ್ತುಗನರ ಬೋಡಾದ ಈರ್ ಸೋತಾರಡ ಎಂಕ ಅವು ಪುರ ಅಂದಾಜಾಪುಂಡು ಗೊತ್ತಾಪುಂಡು ಎಲ್ಲದಲ್ಲ ಇಕ್ಮತ್ ಮಲ್ತದು ಬೊಕ್ಕ ಆರ ಸಾಧಾರಣದಾರ್ಲ ಅತ್ತಪ್ಪ ಅತ್ತಪ್ಪ ಆರ ಅಂಚಿತ್ನ ಬೇಲೆ ಕಂಡಾಬಟ್ಟೆ ಅಲ್ಪಿರ ಬೊಕ್ಕ ಇಜ್ಜಿ ಯಾನ ಕಲ್ತನಂಚಿತ್ನ ವಿದ್ಯೆಗೆ ವಾ ಕಾರಣಗಳ ದ್ರೋಹ ಮಲ್ಪನೆ ಅತ್ತೆ ಪೂರ್ಣ ಪ್ರಮಾಣದ ಎನ್ನ ಪ್ರತಿಭೆಯನ್ನು ಯಾನ ಪ್ರದರ್ಶನ ಮಲ್ಪೆ ಆಯ್ದಲ್ಲ ಕಮ್ಮಿ ಕಲ್ತೀಜಿ ಉತ್ತರಾದಿ ದಕ್ಷಿಣಾದಿ ಪೂರ್ವಾದಿ ಪಶ್ಚಿಮಾದಿ ಪೂರ ಕಲ್ತದೆ ಒಂಜಿ ಬಾಕಿ ಆತಂಡು ಉತ್ತರ ಕ್ರಿಯಾದಿ ಅವು ಬೊಕ್ಕ ತೂಕ ಕಲ್ತೇನೆ ಅಂಡ ಒಂಜಿ ಈ ಪಂತ ಬಾಡಿ ಅತ್ತ ಎನ್ನಲ ಒಂಜಿ ಪಂತ ಉಂಡು ದಾದಿ ಎನ್ನ ಜೀವನಡು ನಿನ್ನೊಟ್ಟಿಗೆ ಯಾನು ಸ್ಪರ್ಧೆ ಮಲ್ತೀಜಿ ಇನಿ ಮುಟ್ಟ ಎನ್ನ ಯಾನ ನಿನ್ನೊಟ್ಟುಗುಂದತ್ತೆ ಯಾನ ಕಲ್ಪಾಯಿನಂಚಿತ್ತನ ಏರ್ನೊಟ್ಟುಗುಲ ಯಾನು ಸ್ಪರ್ಧೆ ಮಲ್ತೀಜಿ ಇತ್ತ ಯಾನ್ ಇಂಬಿಯನೊಟ್ಟುಗು ಸ್ಪರ್ಧೆ ಮಲ್ಪೋಡು ಮಲ್ಪುವೆ ಅಂಡ ಎನ್ನ ಜೀವನಡು ಒಂದು ಸುರು ಒಂದು ಅಕ್ಕೇರಿ ನನ್ನ ಇಜ್ಜಿ ಏರ್ನೊಟ್ಟುಗುಲ ಇಜ್ಜಿ ಗೆಂದುಂಡಲ ಸೋತುಂಡ ಇದೇ ಅಕ್ಕೇರಿ ಗುರುಕುಲ್ನ ಒಂಜಿ ತೀರ್ಮಾನ ನನ್ನ ಏರ್ನೊಟ್ಟುಗುಲ ಸ್ಪರ್ಧೆ ಇಜ್ಜಿ ಯಾನಿತ್ತ ನಿಖಿಲ್ಪುರ ಬನ್ನಿಗೆ ಒಂಜಿ ಸಪತಾನ್ ಯಾನು ಒರೋಡಿ ಪದ ಅಂತೀನಿ ಐದು ಬುಕ್ಕಲ ಬನೆ ಬುಕ್ಕ ನನ್ನ ಪಿರ ಬ್ಯಾಕೆ ಅನಾಗ ಪಿರ ಪದ ಅಂಟ ಅದು ಬಂದಿಲ್ಲ ಸಂಗೀತ ಗೆಂದದ್ದು ಮದಿಮೆ ಆರತ್ತ ಎಂಕ್ ಪೆದ್ದುನ ಬೇನೆ ಅರ್ಪಣ ಒಂಜಿ ಸಂಗೀತ ಸಂಗೀತ ಪೆದ್ಪಾಲೆ ಅಂಡರ್ಲ ಎಂಕ್ ಪಾತ್ರ 100 ಅಪ್ಪು ನೀನು ಸಂಗೀತ ವಲ್ಲೆ ಅಂಟ ಒಬ್ಬೇ ಬೇಲೆ ಅಂಚಾಪುಜಿ ನೆಕ್ ಎಂಕಲ್ ನೆಕ್ಕಲ ಪಂತೋಗು ಕೆಲವು ನಿಕಲ್ ಒತ್ತು ನೋಡು. ಆವು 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 ಎಂಕಲ್ ಒತ್ತುಂಡ. ಆವ ಪಂಡ. ಈರ್ನ ಆಯೆ ಶಿಷ್ಯ ಆದ್ ಆಯೆ ಐಟ್ ಗೆಂದಿನಲ್ಲ ಇರೆಗೆ ಸಂತೋಷ ಆವು. ಸಂತೋಷ. ದಯ ಪಂಡ ತೆರಿದಿನಕಲ್ ಪಂತಿನೆಂಚಿನ ಕವಿತೆಯೊಂದು ತನ್ನ ಕಾವ್ಯ ಸೌಂದರ್ಯದಿಂದ ಬರೆದವನನ್ನೇ ಬೆರಗುಗೊಳಿಸುವಾಗ ಆಗುವ ಸಂತೋಷ ಯಾವುದೋ, ಗುರು ತಾನು ಕಲಿಸಿದ ವಿದ್ಯೆ ತನ್ನ ಶಿಷ್ಯರಲ್ಲಿ ವಿಜೃಂಭಿಸಿದಾಗ ಅದೇ ಆನಂದವನ್ನು ಅನುಭವಿಸುತ್ತಾರೆ. ಐನ ಸಂಸ್ಕೃತದ ದಾನೆ ಬಂತಿರು ಗೊತ್ತುಂಡಿ. ಶಿಷ್ಯಾದಿಚ್ಛೇತ್ ಪರಾಜಯ ಪಂಡ ಪಂಡ ಗುರುವಾಯಿನೇ ಗುರುವಾಯೂರು ಗುರುವಾಯೂರತ್ತು ಕನಂತೂರು ಗುರುವಾಯೂರು ಅವತ್ತು ಶಿಷ್ಯ ಆಯ್ನಾಡ ಗುರುವಾಯಿನೇ ಯಾಪ ಸೋಪುವೆನ ಅಪಗ ತಾನ ಕಲ್ತನಂಚಿತ್ತನ ವಿದ್ಯೆಗೆ ಒಂಜಿ ಸಾರ್ಥಕತೆ ಬತ್ತಂಡು ಅಂದಪ್ಪ ಪನ್ಪುನವು. ಪಂಡ ಶಿಷ್ಯನ ಪರಾಜಯ, ಶಿಷ್ಯನೆದುರು ಆಪನ ಪರಾಜಯನೇ ಪರೋಕ್ಷವಾದ ಗುರುಕ್ಕ ಆಪನಂಚಿತ್ತನ ಗೇಲಿ ಅಂಚಾದೆ ಒಂದು ಸಂಸ್ಕೃತ ಬಂತನಿ. ಸಂಸ್ಕೃತ ಆ ನಿಖಲೇ ಪ್ರಗತಿ ನಿಖಲು ಒಕ್ಕಡೆ ನಿಖಲು ಏರೇರು ಬರೆದಿತ್ತನ ಓದುದು ಪನ್ಪುನ ನಿಖಲು ಪುರ ಪಾಮರೇರು ನಿಖಲೇ ಪುರ ಆತ ಸಂಸ್ಕೃತದ ಪುರ ಗೊತ್ತಿಪ್ಪ ಇಚ್ಚಪ್ಪ ಯಾನ್ ಓಲ್ಲ ಇನ್ನು ಪಂತಜಿ ಹೆಂಗ್ ಗೊತ್ತುಂಡು ಯಾನ್ ನಿಖಲಂಚಿನಕಲು ಪಂಡಿನೇನು ರಟ್ಟನೇನು ಪೆಜೊಂದು ಕೆಲವು ಇಂಚಿತ್ತಿನ ವೇದಿಕೆ ಪಂಪಿನ ಮಲ್ಲೆ ಮಲ್ಲೆ ಎಂಕಲು ಇಜ್ಜನ್ನಲ್ ಪಾಂಡ್ಲ ಮಲ್ಲ ಜನ ಪರತ ಮಲ್ಲೆಜಿ ಬೇರೆ ಅನ್ಪ್ಲೆ ಸಂಗೀತ ಕಾರ್ಯಕ್ರಮ ಕೊಂಜಿ ದಿನಾನಿ ಗಂಟು ಒಂಜಿ ವೇದಿಕೆ ನಿರ್ಮಾಣ ಮಲ್ಪ್ಲೆ. ಆ ವೇದಿಕೆ ಮುಕ್ಕಲ ನಿಖಲಂಜಿ ಸ್ಪರ್ಧೆ ಸ್ಪರ್ಧೆ ಆ ಸ್ಪರ್ಧೆದ ಫಲಿತಾಂಶದ ಮಿತ್ತು ಎನ್ನ ಮಗನ ಭವಿಷ್ಯ ಉಂಡು ಅಂತ ಎನ್ನುವೆ. ಬೊಕ ಈರ್ನ ಕುಟುಂಬದ ಕ್ಲೇಪುರ ಪಲ್ಲೆ ಎಂಚಿನ ಮೂಲ ಅಗೇಲ ಪಂಡ ಪನುಡತ್ತ ಸಂಗೀತ ಕಾರ್ಯಕ್ರಮ ಆಯಿ ಕೂಡ್ಲೆ ಮದಿಮೆ ಮದಿಮೆನೆ ಅಪಗನೆ ಅವತ್ತ ಸೈ ಬುಯ್ ನಾದಮಯ ಈ ಲೋಕವೆಲ್ಲ ನಾದಮಯ ನಾದಮಯ ಈ ಲೋಕವೆಲ್ಲ ನಾದಮಯ ನಾದಮಯ ನಾದಮಯ. ದೀನದಯಾಳು ರಾಮ ಜಯ ಸೀತಾವಲ್ಲಭ ರಾಮ ದೀನದಯಾಳು ರಾಮ ಜಯ ಸೀತಾವಲ್ಲಭ ರಾಮ ಜಯ ಸೀತಾವಲ್ಲಭ ರಾಮ. ಅದು ಮಂಡೆ ಸೊಮಂಡ ಬಗಲು ಆಲಂಜಿ ಪನಿಯರ ಆಲೇನು ಸಂಗೀತೋಡು ಸೋಪಾರ ಇಜಿನ ನೀನಾನು ಸೋಪ ಅವಡಿಗೆ ಅವಳ ಯಾನು ನೀನಾನು ಈ ಸಂಗೀತದ ಗುರು ಮಾರೆ ಏನು ಸಂಗೀತ ಕಲ್ಪನೆ ಮಾರೆ ಕೂಡ ಈಗ ಒತ್ತೊಂದತ್ತ ಮರ್ಲನಿಕ್ ದಾನೆ ಸೈಯೋಡು ಯಾನು ಸಂಗೀತ ಸ್ಪರ್ಧೆಗೆ ಒತ್ತೊಂಡೆ ಅಂದ್ ಪಂಡೆ ಪದ ಈ ಪನ್ಪುಣ ಅಂದ್ ಪಂತೇನಾ ಹೆಚ್ಚಿನ ಕರ್ತಾ ಇಜ್ಜಿ ಈ ಪದಕ್ಕೂ ಕುಳ್ಳೋಡು ಕುಳ್ಳುನೇನ ಕುಳ್ಳುಣ ಈಯೆ ಪದಲ ಯಾನ್ ಪನ್ಪೆ ಯಾನ್ ಪನ್ನಾಗ ಎದುರುಡಿ ಹೆಚ್ಚಿನ ಮಾಡ್ಲು ಮಂಡ್ಯ ಸಮಂಚ ಮಾರೆ ಎದುರು ಕುಳ್ಳೋಟಿಗೆ ಪದ ಬಣ್ಣ ಎಂಕ್ ಪದ ಮನ್ಯರಾಪಣ ಮಾರೆ ಎಂಕ್ ಸಂಗೀತ ಗೊತ್ತುಂಡ ವಾ ರಾಗ ಅವು ಎಂಚಿನ ಎಂಕ್ ದಾಲ ಗೊತ್ತುಲ್ಲ. ಆಗದು ಎಂದು ಆಗದು ಎಂದು ಕುಳಿತರೆ ಆಗದು ಕೆಲಸವು ಮುಂದು ವಣ್ಣ ಕೆಲವುದವು ಪನಿಯರ ಸುಲಭ ಐನ ಅನುಭವಿಸನೆ ಗೊತ್ತಿಪ್ಪಣೆ ಇತ ಒಂಜಿ ಬಾಯಿ ಈ ವನ್ನಲೆ ಕೊನೆ ಫನೋಡು ಅಂಟಲ್ಲ ಬಾಯೆಲ್ಲ ಬಿಡೋಚ್ಚ ಅವು ಅಕ್ಷರ ಕೇಳೋಚ್ಚ ಕಾಲಿ ಮಲ್ಪೊಳಿ ಅಲ್ಲಿ ಪದ ಕೇಳೋಚ್ಚ ನಿಗಿ ಕೆಪ್ಪೇರಿ ಪುಣ್ಣವಳು ನಿಕಿತ ಬಾಯಿ ಬಂದವರ ಪುಣ ಬಾಯೆಲ್ಲ ಬಂದವೆ ಬಂದವು ಈತ ಗೊತ್ತುಂಡತ್ತ ನೆಟ್ ನಾಲ್ ಕಾರ್ಯಕ್ರಮ ಅಲ್ಪೊಲಿ ಲಕ್ಷಣ ಕರ್ಮ ಯಾಲು ಬೆಂದುಡು ಪದ ವಲಿಯರ ಹೋತು ಯಾಬೋ ಎನ್ನ ನೇಲಿಯ ಮೇರೆ ಹಾಕಿರ ಮಾತ್ರ ಬಾಕಿ ಸಾವಿರ ಸುಳ್ಳು ಬಂಡದಲ್ಲ ಒಂಜಿ ಮದಿಮೆ ಮಲ್ಪೋಡು ಒಂಜಿ ಗಾದೆ ಮಾತಾರಗೆ ಅವು ಸತ್ಯ. ನಿಖಿತ ಆವಡ ಏನೇಂಜಿನ ಮದಿಮೆ ಮದಿಮೆ ಈ ಒಂಜಿ ಪೊಸತ್ತ ಪಟ್ಟೆ ದೆತೋನು ಪೊಸತ್ತೊಂಜಿ ಅಂಗಿ ದೆತೋನು ಉದ್ದದ ಪದ ಬಂಡ್ರ ಒಂಜಿ ಸಾಲು ದೆತೋನು ಪದ ಪನಿಯರೆ ಕುಲ್ಲು ದಾಲೆ ತೊನೆ ನೆಟ್ಟೆ ಅರ್ಪಣೆ ನೆಟ್ಟೆ ಅರ್ಪಣೆ ಹಾ ನೆನ್ನೆ ತೊಂದು ಬಲ ಬತದಿ ಈ ಪದ ಪಂಡ್ರ ಕುಲ್ಲು ನಿಕಿತ ಪದ ಪನ್ಪುಣ ಏರಿಂದ ಬೋಡಾಯ್ನತ್ತ ಬಲ ಗುಳ್ಪಾಂಡು ತೋಲ್ಗೆ ನಿಂಪಾಂಡು ಬಾಳುಗೆ ಊರುದ ಮಂದೆಲೆ ಐಸಿದ ತೋಲೆ ತುಳುವಿರಿ ಮರಳೆ ತೋಲೆ ತುಳುವಿರಿ ಮರಳೆ ಜಲ ಜಲ ಜನ ಮನ್ಕೊಳ್ತಾ ಆ ಜನ ನೆರ್ಪುಂಡು ನೋಡು ನೋಡು ಗೋಪಿ ನನ್ನ ಮಿತ್ರನ ಅವಸ್ಥೆಯ ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೋಟಿಯ ಬಲಮ್ಮ ಕುಳ್ಳು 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 ಈ ಕುಳ್ಳು ಕುಳ್ಳು ಬಾಬಾ ಈ ಕುಳ್ಳ ಯಾರು ಮಾಡ್ಕೊಳತ್ತಾ ಕುಳ್ಳು ಆ ಜನ ಬಾಬಾ ಕೈತಲ್ ಮತ್ತೆ ತಾಗದು ಕುಳ್ಳಿರಿ ಬಲ ಕುಳ್ಳು ಕುಳ್ಳು ಆಗ ಒಬ್ರು ಗೊತ್ತು ಜೇತ ಒಬ್ರು ಅಭ್ಯಾಸ ಜೇತ ಓ ಅಭ್ಯಾಸ ಮಲ್ಲಕ್ಲೊಟ್ಟು ಕುಳ್ಳುದು ಮಲ್ಲಕ್ಲೊಟ್ಟು ಕುಳ್ಳುದು ನಿನ್ನ ಲೆಕ್ಕ ನಿಂಗರೆ ಕುಳ್ಳು ನತ್ತು ಮರ್ಲ ಈ ಜನ ಬಾರೋ ಬಾರೋ ನಮ್ಮ ಮನೆಗೆ ಗೋಪಾಲ ಕೃಷ್ಣ ಬಾರೋ ಬಾರೋ ನಮ್ಮ ಮನೆಗೆ ಗೋಪಾಲಕೃಷ್ಣ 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 ಗುರುಕುಲೆ ಗುರುಕುಲ್ ಉಪಕಾರ ಗುರುಕುಲ ಉಂಡಿರುತ್ತೆ ಆ ಯಾರು ಮಾತಾಡಲ್ಲ ಸಂಗೀತ ಗುರುಕುಲ ಈ ಎಲ್ಲ ಇಲ್ಲಡೆ ಅರ್ಪಣ ಬರ್ಪಿಜಿ ಸಾದಿಲೆ ಈ ನಮ್ಮನೆ ಮಲ್ತನಾರು ಇಲ್ಲಡೆ ಅತನ ದೀವರೆ ನಾನು ದಾಯಿಗೆ ದಾಯಿಗೆ ಮತ್ತೋನ ಹೆಂಗ ದಾದ ನಮ್ಮನೆ ಏನಂಗೆ ನಮ್ಮನೆ ಆ ಆ ಆ ಆ ಉಳ್ಡೆ ಚಕ್ಕುಲಿನಿ ಉಂಡೆದ ಸುದ್ದಿ ಈರ್ಲೆ ಎಂಚಿನೆ ಇಂತ ಪೋಡಿಜಿನ ಇಲ್ಲ ಇದು ಇಲ್ಲಡೆ ದಾಯಿಲೆ ಎಪ್ಪುನಂದ ಅನುಮಾನ ಅನುಮಾನ ಸಂಗೀತ ಕಲ್ಪ ಮಲ್ಲೆ ನಿಕ್ ರಡ್ಡು ಉಂಡೆ ಕೊಡ್ಚಿ ಇಲ್ಲ ಓ ಮರ್ಲ ಈ ಪನ್ಪುಣಿಗೆ ನಾ ಜನಕ್ಕೆ ಮರ್ಲ ಜನ ಅಂಚ ಮಲ್ಪುಣಿ ಮಾತ್ರ ಜನ ಇದ್ದೆ ಎನ್ನ ಮಿತ್ರ ನಿನ್ನ ಇಲ್ಲಡೆ ಬಲ ಬಣ್ಣದೆ ನಿಕ್ ಸಂಗೀತ ಕಲ್ಪ ಬ್ಯಾಂದ್ ಬೋಡ್ಚ ಬರ್ಪುಜಿ ಬರ್ಪುಜಿ ಇರ್ಲಲ್ಲರ ಯಾನುಲ್ಲ ಯಾನುಲ್ಲ ಅಂಡ ಇರ್ತಾರ ನಾವು ಈ ಮಾರ್ಲೆ ಇರ್ಲಿ ಎತ್ತರ ಇಲ್ಲ ಬರ್ಬೇರ ಮಾರೆ ಈ ಮಲ್ಪುಲ್ ಅಂಚನೆ ಕಲ್ಪುಣ ಪನ್ಪುಣ ಕಲ್ಪೋಡು ಪನ್ಪುಣ ಮನಸ್ಸಿತ್ತನೆ ಬರೋಡು ಬರೋಡು ಅಂಡ ಅಂಚ ಆನಮನೆಲ್ಲ ಎತ್ತರ ಬರೋಡು ಬರ್ಪುಜನ ಈ ಬರೋಡೆ ಬರ್ಪುಜಿ ನಾಯಿ ಬರೋಡೆ ಆಗ ಮದ್ಮೆ ಓಡು ಅಂದ ಈ ಬರೋಡೆ ಆಜನಂತ ಮದ್ಮೆ ಯಾಂಡೆ ಬರೋಡು ಈ ಬತ್ತಿ ಜನ ನಾಯಿ ಮದ್ಮೆ ಪೂಜೆ ಅಂಚ ಅವ ಅಂಚ ಬಂಡ ಆಗ ಅರ್ಥ ಎಂಗ ಅಂದ ಜಪ ಜಮತೆ ನಿಲ್ಲ ನನ್ನ ಜೋಕ್ಲ ಅಂಚತ್ಯ ಈ ಬಗ ಪನ್ಪಿನ ಲೆಂಚಿನ ಅವಸ್ಥೆ ನಾ ಆಯನ ಮದಿಮೆ ಆಪುನ ಪೊಣ್ಣು ಒಂಜಿ ಪಂತ ಬಾರ್ದು ಪಂತ ಏರು ಅಂತಾಲೆ ಏ ಪಂತ ಸಪತ ಪಂತ ಬಾರ್ದಲ್ ಪಂತ ಬಾರ್ದಲ್ ಅತ್ತ ಮಾರೆ ಪಂತ ಪಂತ ಏತ್ ಪಂತ ಏತ್ ಪಂತ ಅತ್ತ ಮಾರೆ ಸಪತ ಅಲ್ದ್ರೆ ಇಂಚಾವೋಡು ಸ್ಪರ್ಧೆ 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 ಪರಂದೆ ಪರಂದೆ ಹೆಚ್ಚಿನ ಮಾರೆ ಓ ಪದ ಪನ್ಪುಣ ಪದ ಪದ ಪನ್ಪುಣ ಸ್ಪರ್ಧೆ ಗೊತ್ತಾಂಡ ಸ್ಪರ್ಧೆಡ್ ಅಲೆನು ಗೆನ್ನು ನತ್ತು ಗುರುವಾಯಿನ ಏನನು ಗೆಂದೊಡುಗೆ ಈ ಜನ ಸಂಗೀತ ಗುರು ಅಂತ ನಿಖಲ್ ನಿಖಲ್ ಇತ್ತ ಈ ಓಡೈನ ಅಗತ್ಯ ಮೂಲಿ ಎನ್ನ ಓಡಿತ್ತು ದಾಯ್ತಾನ್ಪಿರ್ಗೆ ಇತ ಆಯ ಕುಳ್ಳುವೆ ಎನ್ನದೊರು ಪದ ಬಂದ್ರೆ ಆಯ ಕುಳ್ಳುವೆ ಆಯ್ ಬಾಯ್ ಪಂದಾನಗ ಒಂಜುಡ ಅನ್ಪ ಪದ ಅನ್ಪ ಈ ಮಗ್ಗ ಒಂಜೇ ಬಿಟ್ಟ ಯಾನು ಕಾಲಿ ಬಾಯಿ ಪಂದವನಿ ಕುಳ್ಳುವೆ ಯಾನು ಕುಳ್ಳುವೆ ಗೊತ್ತಾಡ ಆ ಈ ಪನ್ಪೆ ಆಹಾ ಈ ಪಿರಾವ್ರದ್ದು ಬೇರೆ ಪಟ್ಟ ಪದ ಈ ಪನೋಡು ಎನ್ನೊಟ್ಟುಗು ಸಂಗೀತ ದ್ವಂದ್ವ ಈ ಮಲ್ಪೊಡು ಪದ ಪನ್ಪುಣ ಸ್ವರ ನಿನ್ನ ಮೋನೆದ ಭಾವನೆ ಅಭಿನಯ ಬುರ್ಯಾನ ಗೊತ್ತುಜಿ ಎಂಕ್ ಪಿರೌಟ್ ಪದ ಅಂದ್ ಗೊತ್ತುಜಿ ಈ ಗೊತ್ತಿಜ್ಜಿಂದ ದಯವನ್ಪ ಏನ್ ಪನ್ಪುನ ಎಂಕ್ ಪೊಕ್ಕಡೆ ಅಂತ ಅಯ್ಯೋ ದೇವರೇ ನಿಕ್ಕ ಗೊತ್ತಿಜ್ಜಿಂದ ಏರ್ ಪನ್ನಿ ಎಂಕ್ ಅವು ರಾಗ ಮತ್ತ ಗೊತ್ತುಜವು ರಾಗ ಅಂದ ಯಾನ್ ದಯ ಪಂಡಿನಿ ಇರ್ಪಂಡ ರಾಗ ರಾಗ ಪೂರ ಗೊತ್ತು ಬೋಡು ಇಂದು ಪಂಡೆ ದಾಯ ಲಯ ಇಜ್ಜಿ ಲಯ ಇಜ್ಜಿ ಇಂದು ಮಂಡೆ ದಾಯಿ ಬೊಕ ಇರ್ನ ಮಾತ್ರೆ ಮುಗಿತ್ತಿನ ಮಂಡಾರ ಮಾತ್ರೆ ಮಾತ್ರದ ಬಗ್ಗೆ ಗೊತ್ತಿಜ್ಜಿ ಇಂದು ಮಂಡೆ ದಾಯಿ ಯಾನೊಂಜಿ 10 ಜನಕ್ಕೆ ಕಲ್ಪಾವನ ಗುರು ನೀನನು ತೂದು ಎಂಕ್ ಮನಸ್ಸು ಮರಳದು ಬೋಂಡು ದಾಯ ಗೊತ್ತುಂಡ ಎಂಕುಲು ಈತು ವರ್ಷ ಕಲ್ತದ ಮಲ್ತನ ಸಂಗೀತದ ಸಾಧನೆ ನೀ ಕೇರಳ ಕಲ್ಪಾವಡುಂದಿಜ್ಜಿ ರಕ್ತಗತವಾದೆ ಬೈದುಂಡು ಇರಿನ್ ಕಲ್ಪಾವರ ನಿಕ್ಕು ಬರ್ಲೇ ನಿಕ್ಕು ಭಾಷೆ ಇದ್ದಲ್ಲೇ ಆಗ ದಾನೆ ಪುಣ ಗಡಿ ಗಡಿ ನಿಕ್ಲು ಮಾರ್ಲಿಕ್ಕೆ ಸೋಯ್ತೀನಿ ಜೋರಾಯ್ತು ಆಯ್ ಮದ್ವೆನಿಗೆ ಅಂತ ಕೊಂಚ ಮರಲೇ ಕಣೆ ಆತಿ ಇಲ್ಲ ಕಾರ್ಗ ವಾಡ್ನತೆ ಕಾರ್ಗ ಪಾಡ್ನ ಓಯ್ನೆ ಕಾರ್ಡ್ ವಾಡ್ನಿಗೆ ಕಾರ್ಡ್ ವಾಡ್ನ ಏರು ಕಾರ್ಡ್ ವಾಡ್ನತೆ ಕಾರ್ಗ್ ಪಾಡ್ನೆ ಪಾಡ್ದು ಜೋಡ ಪಾಡೋನು ಪಾಡೋನು ಏನ ಕಾರ್ಗ್ ಬಾಸ್ ಜನ ನಾವು ಮಿನಿ ತುಂಡಾವಡು ಜಾಗ್ರತೆ ಇದು ತುಂಡಾವಡು ಉಪ್ಪು ನಿಕ್ ಶಾರದಾದೇವಿ ನಿನ್ನ ಜನ್ಮೋಡೆ ಒಲಿದಲ್ ಮಗ ಈ ಯಾಟಿಗೆ ಸುಲಾಪುಡಂತೆ ಈ ಎಂಕು ಬೋಡ ಅದೊಂಜಿ ಉಪಕಾರ ಮಲ್ಪೊಡು ನೀನು ಈ ಒಂಜಿ ಸ್ಪರ್ಧೆ ಬೇರು ಪಲ್ಲೆಕ್ಕ ಕೇಂದ್ರ ನಿಕ್ ಕಲ್ಪಾವಣ ಪೂರ ಬೇರು ನಿಕ್ಕ ಕಲ್ಪಾವಡ ಆಯ್ನಂಚಿತನ ಅಗತ್ಯಜ್ಜಿ ರಾಗದ ಸಂಚಾರ ಸ್ವರ ಸಂಚಾರ ಪೂರ ಸರಿ ಪೋಡಿ ನಿಕ್ಕ ಪದ ಪನ್ಪುನ ಶೈಲಿನ ಮಾತ್ರ ಪಂಡದು ಅಪ್ಪ ಬೇರೆಗ್ಲ ಬನ್ನುಡು ಬೇರೆ ಬಾಯ್ ಬಂದವಡ ಬಾಯ್ ಆಯ್ ವೈಕ್ಲ ಬಂದವಿ ಬಾಯ್ ಅತ್ತತ್ತು ಆಂಡ ಅವು ಯಾನ್ ಬಣ್ಣಲೆ ಕಂಬೇರ್ಲ ಪನ್ನಡತ ಅಪ್ಪ ಎಣ್ಣಲೆ ಬೇರೆಲ್ಲ ಒಟ್ಟು ಕುಲದಿರ್ ಕಲ್ಪೌಡಿ ಆಂಡ ಈ ಮಲ್ತನೊಂಜಿ ಉಪಕಾರ ಬರುವ ಬರು ಬರು ಅಯ್ಯೋ ಯಾನ್ ಐನೆ ಬನ್ನತ ಈ ಅಭಿಜಾತ ಕಲಾವಿದೆ ಎಂದು ನಿಕ್ಕೆ ಎಂಚಿನ ಬೋರ್ಡು ಬಂಗಾರ ಬೋಡ ಬುಡ್ಚಿ ಪಣ ಬೋಡ ಬುಡ್ಚಿ ನಿಕ್ಕೆ ಎಂಚಿನ ಬೋರ್ಡು ದಾಲ ಬುಡ್ಚಿ ಬೇರೆ ರಡ್ಡು ದಿನ ಕಲ್ಪಂಡ ಆತಿ ಅವು ನಿಕ್ಕೊಂಜಿ ವಿಷಯ ಬನ್ನಡ ಕಲಾವಿದರ ನಕಲ್ ಲೆಟರ್ ರಡ್ಡು ನಮನೆ ಒಂಜಿ ಪುಟ್ಟಿ ಬೊಕ್ಕ ಕಲಾವಿದೆ ಆಪುನ ಒಂಜಿ ಪುಟ್ಟುನಗನೇ ಕಲಾವಿದೆ ಅದೇ ಪುಟ್ಟುನ ಆ ಒಂಜಿನೇ ವಿಭಾಗದ ಈ ಅಭಿಜಾತ ಕಲಾವಿದೆ ಜಾತ ಆಯ್ ಬೊಕ್ಕ ಕಲ್ತದ ಕಲ್ತನ ಕಲಾವಿದತ್ತೆ ಪುಟ್ಟುನಗನೆ ನಿನ್ನ ಮಂಡೆಗೆ ಸರಸ್ವತಿ ದೇವಿ ಕೈ ದೀತಾಳು ನಿಕ್ಕ ಪದ ಪನ್ಪುಣ ಶೈಲಿ ಒಂಚೂರು ನಿನ್ನನ್ನು ಸಾದಿ ಸರಿ ಮಲ್ಪರೆ ಪುಣ ನೆನಪುಡು ಎಲ್ಲ ತಲೆ ಬರೋಡು ಈ ಪದ ಪಂಡ್ರ ಕೂಡ ಅತ್ತತ್ತು ಯಾನ್ ಬರಿಯರ ಅಪ್ಪಾಜಿ ಯಾನ್ ಮೂರು ಪೆತ್ತೊಂದು ಮಾತ ಬುಡ್ದು ಓಡ್ಪೋ ನಿಕ್ಲು ಬಲೆ ಅಲ್ಪ ಮರತ ಮುದ್ದೆಲ್ರಿ ನಮ್ಮ ಕುಳ್ಳುಗ ಕುಳ್ಳುದು ಈ ರೆಂಗ್ ಕಲ್ಪ ಅವು ಕಲ್ಪ ರತ್ತ ಮಾರ ಎಲ್ಲ ಪದ ಬನ್ನೋಡ್ಚ ಮದ್ಮೇಲೆ ಅಲ್ಪ ಆತು ಪದ ಬನ್ನಿಯರೇ ಬರ್ಪೆ ನಿಕ್ ನಿಕ್ ಏತ್ ಕಾಸು ಬೋಡು ಎಂಕೊಂಜಿ ಮದಿಮೆ ಅಂಡ ನಿಕ್ ಇಲ್ಲು ಬೋಡ ಅತ್ ಬಂಗಾರ ಬೋಡ ಇದು ಬೋಡ ಇದ್ದಿದ್ದೆ ಒಡ್ಚಿ ನಿಕ್ ಎಂಚಿನ ಬೋಡಿಗೆ ಎಂಕ್ ಕಾಸು ಬಂತದಲ್ಲ ಒಡ್ಚಿ ಎಂಕ್ ರಡ್ಡದ ನೀರು ಪದ ಕಲ್ಪ ಎರಡ್ನಯ್ಯ ಎಂಕ್ ಬುಕ್ಕ ಪನ್ನೊಂದು ಇಪ್ಪಲ್ಲಿ ತೇಪಲ ಕಲ್ಪವನ ಇತ್ತೆ ನಿಕ್ ಈ ದಿನೋಲ ಕೈ ಕಂಜಿ ಮೇತು ಜೀವನತ ಇತ್ತೆ ಈ ಕಾಸು ಬೊಡ್ಚಿ ಬಂಡ ನಿನ್ನ ದಿನತ ಖರ್ಚು ಇದಾಯ್ತ ಅಲ್ಪ ಅವ್ಬೋಡತ ಅಂಚಾದ ಅವು ನಿಕ್ಲು ಏತ್ ದಿನ ಕಲ್ಪವರಿ ಯಾನ್ ರಡ್ಡ್ ನಿಕ್ ಎನ್ನ ಲೆಕ್ಕೊಡು ಮೂಜಿ ದಿನ ಯಾವ ಮೂಜಿ ದಿನ ಅಲ್ಲ ಬುಕ್ಕ ಎಲ್ಲಂಜಿ ದಾನಿ ಎಲ್ಲಂಜಿ ದಾನಿ ಎಲ್ಲಂಜಿ ರಡ್ಡ್ ದಿನ ಓಡೋಗಿ ಎಲ್ಲಂಜಿ ಮದಿಮೆ ದಾನಿ ಅಪ್ಪಗ ಮದಿಮೆದ ದುಂಬುದಾನಿ ಒಂಜಿ ನಿಕ್ಲು ಕುಲ್ಲುದು ಆನಿ ಒಂಜಿ ಕಡೇತ ಒಂಜಿ ಅಭ್ಯಾಸ ಮಲ್ಪ ಆ ಬುಲ್ಪುಟ ಗುಲ್ಲಿಯರಂಡ ಬಲ್ಪುಟ ಗುಲ್ಲರ ಬಲ್ಪುಟ ಎಂಚ ಉಳ್ಳೆ ಒಂತೆ ಬಿಡ್ತಲ್ಲ ಗುಲ್ಲುಗ ಅವ ನಿಕ್ ನಿನ್ನ ಏತಂದು ಪಣ್ಣು ಆ ಆನಿ ಆನಿ ಅಂಕ ಮದಿಮೆ ದಂದೆ ರಡ್ಡ್ ದಿನ ತಗೊರುಡು ಅವು ಕೊರ್ಕ ಮಾರೆ ನಿಕ್ ಆಂಡ ಬೊಕ್ಕ ನಿಕ್ ಬೋಡೆ ದೇವಸ್ಥಾನ ಮಲ್ ತೋರ್ಪೆ ಮರ್ಯಾದೆ ತೋರು ಬಲ ಮಾತ್ರ ಎಂಚಲ್ಲ ಮರ್ಯಾದೆ ದೀನ ದಯಾಳು ರಾಮ ಜಯ ಸೀತಾವಲ್ಲಭ ರಾಮ ತದರಿ ನಾನನ ತದರಿ ನಾನನ ತದರಿ ನಾನನ ತದರಿ ನಾನನ ದಾದ ಮೇರೆ ಗಂಟೆಯಲ್ಲಿ ಕಿರಿಕಿರಿ ಐಕ್ ದೇತೊನ್ಲೆ ಅಪಂಡ ಸಭಾಸದೇರಿ ಪೂರ ಬತ್ತು ಸೇರ್ದೇರಿ ಎಂಕಲು ಸುರ್ಮಲ್ಪಡ ಈರೊಂಚೂರು ಎನ್ನ ಮೋಣಿ ತೋಡವಿ ಈರನ ದೃಷ್ಟಿ ಆತ ಸರಿಜ್ಜಿ ತದರಿ ಈ ಈ ಈ ನೀನು ಎಂಬುವನಿಲ್ಲಿ ನಾದವಾಗಿರುವಾಗ ನೀನು ಎಂಬುವನಿಲ್ಲಿ ನಾದವಾಗಿರುವಾಗ ನೀನು ಎಂಬುವನಿಲ್ಲಿ ನಾದವಾಗಿರುವಾಗ ನಾನೇನು ಹಾಡಲಯ್ಯ ಅಯ್ಯ ನಾನೇನು ನಾನೇನು ನಾನೆಷ್ಟು ನಾನೇನು ನಾನೆಷ್ಟು ನಾನೇನು ನಾನೆಷ್ಟು ನಾನೇನು ಹಾಡಲಯ್ಯ ನಾನು ದಾಸ ನೀನು ನೀನೇ ಇಲ್ಲಿ ನಾನು ನಾನೇ ನೀನು ನೀನೇ ಇಲ್ಲಿ ನಾನು ನಾನೇ ನಾನು ನಾನೇ ದೀಂ ತಗಿಟ ದೋಂ ತಗಿಟ ದಗ ಜಣುದ ದೀಂ ತಗಿಟ ಜಣುದ ಗಜಣು ದೀ ತಕ್ಕಿಟ್ಟ ದಿಕ್ಕಿಟ್ಟ ದಿದ್ರಿದ ದಿನ್ನದ ದಿನದ ದಿನ ದಿನದ ಗಜಣು ದೈ ತಗಿಡ ಜನುತೈ ತಿಮಿತ ಜನುತೈ ದಿನತೆ ತಗದೈ ದಿನತೈ ತಗದೈ ತಗ ತಗ ತಗದೈ ತಗ ತಗ ಜನುತೈ ತಗ ದಿಮಿ ದಿನಿ ತಿಂತ ದಿನತೈ ಹೈಡ ದಿನತೈ ತಿಮಿತ ಜನುತೈ ತಗಿಡ ಜನುತೈ ದಿಮಿತ ದಿನತೈ ತಗಿಡ ಜನುತೈ ದಿನತೈ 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 ಆ ನನ್ನ ಸಂಗೀತ ಕಚೇರಿಗೆ ಪೋಯರೆ ಬಲ್ಲಿ ನನ್ನ ಓಲಲ್ಲ ಈರೆಗೆ ಜೀವ ವಿಮೆ ಮಲ್ಪೆರೆ ಅಂಚೆ ಕಚೇರಿಗೆ ಪೋಯರ್ನ ಯಾವ ಈರೇರ್ ದಾಪುಜಿಂದನ ದಾಯ ಇನ್ನು ಒಯ್ಪಿಯರೆ ಪೋಪಾರು ಈ ಜವಣಿ ಈರು ಲೆತ್ತೊಂದು ಬತ್ತಿನ ಜವಣಿ ಬಂಡೆ ಎಂಕ್ ಸಂಗೀತದ ಗಂಧ ಗಾಲಿಯೇ ಗೊತ್ತಿಜಿ ಯಾನಾರ ಶಿಷ್ಯನ ಏತು ಬೊರ್ಲು ಎಂಚಿನ ಪದ ಸ್ವರ ತುಲಿ ಏತು ಶೋಧ ಯಾನೊಂಜಿ ವಿಷಯ ಪಾನೋಡ ಅದು ಸರಿ ಬಂದೆ ಏರೇ ಬರಿ ವಿದ್ಯೆಯನ್ನು ಕಲ್ತನೆ ಆಗಲ ಯಾನ್ ಕಲ್ತದೆ ಎಂಕ್ ಗೊತ್ತುಂಡು ಒಂದಿತ್ತಂಡ ಅವು ದಿಂಜ ಸಮಯ ಬಾಲ್ತಾರ ಬರ್ಪುಚ್ಚಿ ಅಂದೆ ಯಾನ್ ನನ್ನ ಕಲ್ತೊಂದುಲ್ಲ ಎಂಕ್ ಗೊತ್ತಿಜ್ಜಿಂದ ಏರೆನ್ಯುವೆ ಕಲಾವಿದೆ ಮಲ್ಲಾಪನ ಮುಖ್ಯ ಆ ನಯವಿನ ಆಡಂಡವಿ ಶಿಷ್ಯಾದಿ ಛತ್ ಪರಾಜಯ ಅದೇ ಅವಿತ ಪನ್ಪುನದಯೆ ಆರ್ ಸೋತಿರತೆ ಎಂಕದಾಲ ಬೇಜಾರ ಸೋಲು ಆರೆಗೆ ಮಾತ ಸಾಮಾನ್ಯ ಆರ್ನ ಮುಖ ಭಂಗ ಅಂಡತೆ ಸಬಿತೆ ಇದೆ ನನ್ನ ದುಂಬಾ ಅವಡ ಇನ್ನ ಬೇಲೆ ನಾನೊಂದು ಮಾಲೆ ಆಮೇಲೆ ಅಡೆಗೆ ಎಂಕೊಂಜಿ ಬಾರಿ ಸಂತೋಷ అయిన ವಿಷಯ ಎಂಜಿನ ಗೊತ್ತುಂಡೆ ಎಂಕೊಂಜಿ ಎಡ್ಡೆ ಸಂಗೀತಗಾರನ ಮದಿಮೆ ಆವಡು ನಂಜಿ ಆಸೆ ಇತ್ತುಂಡು ಎನ್ನಲ ಒಂಜಿ ಜೀವನದ ಪರಮ ಸಂತೋಷ ಓಲಿತ್ತುನು ಗೊತ್ತುಂಡ ಎನ್ನ ಮಗಲಿಗೆ ಆಲೆಗೆ ಅನುರೂಪವಾಯಿನವರಿ ಖಂಡನೆ ತಿಕ್ಕೋಡು ಒಂದು ಇದಕ್ಕೆ ಎನ್ನ ಜನ್ಮ ಸಾರ್ಥಕ ಬೊಕ್ಕೊಂಜಿ ಆಸೆ ಅದೇ ಗೊತ್ತುಂಡೆ ಗುರುನು ಮೀರ್ನಂಚಿತ್ನ ಶಿಷ್ಯದಿ ಆವುಡು ಪನ್ಪುನೊಂಜಿ ಆಸೆ ಇತ್ತು ಇನಿ ಕವ್ವಾಂಡ್ ತೊಲೆ ಯಾರು ಸೋತೇರು ಅಂದ ತೊಲೆ ಎಡ್ಡೆ ಕಂಡನೆ ಇಂಕ ದಿಕ್ತೇರು ಎನ್ನ ಲೆಕ್ಕನೆ ಆರ್ಲೊಂಜಿ ಸಂಗೀತ ನೀನು ನೀನೇ ಇಲ್ಲಿ ನಾನು ನಾನೇ ನೀನು ನೀನೇ ಒಳಗೆ ನಾನು ನಾನೇ ಒಳಗೆ ನಾನು ನಾನೇ ನಾನು ಎಂಬುವನಿಲ್ಲಿ ನಾದವಾಗಿರುವಾಗ ನೀನು ಎಂಬುವನಿಲ್ಲಿ ನಾದವಾಗಿರುವಾಗ ನಾನೇನು ನೀನೇ ಇಲ್ಲಿ ನಾನು ನಾನೇ ದಾದ ಗುರುಕುಲೆ ಒಂದು ಅಮ್ಮಿರೆ ಮದಿಮೆದ ಮಂಟಪ ಒಂದು ಅಮ್ಮಿರಡೋರ ಪದ್ಯ ಬಂದ್ರ ಬನಕ ಒರೊರ್ದು ಒರೊನೆ ಆನು ಪೊಣ್ಣು ಮಾಲೆ ಬದಲಾವಣೆ ಮಲ್ಪಿನಂಚಿನ ಪೊರ್ತುಡು ಎಕಡು ಸಂಗೀತ ಕಚೇರಿಡು ಕೇಂದಿನಂಚಿನ ಅಂಚಿನವೇ ಸುಸ್ವರದ ಆ ಗಾನ ಕುಡಂಬಿಯನ ಬಾಯಿಡು ಕೇನೋಡು ದಾದಂದು ಈರುವರ ಬಂದೆ ಮಂಗಳ ವಿಷಯ ಒಂಜಿ ನೇರ ಪನ್ಪುನೆ ಅಣ್ಣ ಅಣ್ಣ ಯಾನು ಈರ್ನ ವಿಷಯ ಪನ್ನಾಗ ಎಂಕ್ ಪುರ್ತಾಪುಂಡು ಎನ್ನಲ್ಪ ಎರ್ಲೇನು ಎರ್ಲೇನು ದೇರೊಂದು ಎನ್ನೊಂಜಿ ಆವಡಾಯಿನ ಕೊರ್ಲಿ ವ್ಯವಸ್ಥೆ ಮಲ್ಪೇನು ಎನ್ನು ಎರ್ಲು ಅಲ್ಪ ಇತ್ತ ಕತ್ತಲೆ ಒಂದು ವಸ್ತು ಕರ್ತ ಉಂದಿಜ್ಜಿ ಯಾನು ಪಾತ್ರಧಾರಿ ಕತ್ತಲೆ ಆಪುಂಡು ಎರ್ಲು ಯಾನು ಖಾಲಿ ಪಾತ್ರಧಾರಿ ನೆತ್ತ ಸೂತ್ರಧಾರಿ ಯಾರು ಬೊಕ ಪದ ವಂಡಿ ನಿಂಬಿ ನಾನು ಅರ್ಧವತೇನೆ ಗುರುಕುಲೆ ಓ ದಾದ ಒಂದು ಎಂಕ್ಲಿಗೆ ಅಂದಾಜಾಯಿ ಜತ್ತ ಗುರುಕುಲೆ ನಿಜವಾದ ಎನ್ನೊಟ್ಟುಗು ಸ್ಪರ್ಧೆ ಮಲ್ತದ ಪದ ಬಂಡಿನ ಎಂಬಿ ಬೊಕ ಆಯೆ ಆಯೆ ಕಲಾ ಪೋಷಕೆ ಅಂದು ಅಂಡ ಕಲಾವಿದತ್ತು ಬೊಕ ನಿಜವಾಯಿನ ಕಲಾವಿದೆ ಏರುಂದ ಆಯೆ ನಿಜವಾದ ಕಲಾವಿದತ್ತು ಒಂಜಿ ಕಲಾ ಆರಾಧಕೆಲಂದು ಒಂಜಿ ಕಲಾ ಪೋಷಕೆಲಂದು ಆಂಡ ನಿಜವಾದ ಏನನ ಗೆಂದಿನಂಚಿತನ ಆ ಮಧುರ ಸ್ವರತ್ತ ಕಲಾವಿದೆ ಎನ್ನ ಬದುಕಿನ ಇಂಚ ಪುಣ್ಯಮಲ್ತರೆ ದಾಯಿ ಎನ್ನ ಬದುಕಿನ ಇಂಚ ಪುಣ್ಯಮಲ್ತರೆ ದಾಯಿ ಕಣ್ಣನೆ ತಿರಿದಾಂತಿ ಮೂಲು ಕಣ್ಣನೆ ತಿರಿದಾಂತಿ ಮೂಲು ಬಣ್ಣ ಬಣ್ಣದ ಕಾನೂನು ದಿನ ದಿನ ನೀಯೇ ಬಣ್ಣ ಬಣ್ಣದ ಕಾನೂನು ದಿನ ದಿನ ಚಣ ಚಣನೆ ದಿನ ದಿನನೇ ಮಣ್ಣು ಪಾಲಾಂಡು ಕತೆ ಮೂಲು ಮಣ್ಣು ಪಾಲಾಂಡು ಕತೆ ಮೂಲು ಎನ್ನ ಬದುಕನ ಇಲ್ಜ ತರುದಾಯಿ ದಾಯೇ ದಾಯಿಗಿಂಚ ಮಲ್ತಾರೆ ಎನ್ನ ಜೀವನಡು ಯಾನ ಅವೇತೋ ಆಸೆನು ಕನನ್ನು ಕಟ್ಟದ ನಾಲ್ ಯಾನ್ ಎನ್ನ ಕನ ಪೂರ ಹಾಳಾದು ಪೋಂಡು ಎನ್ನ ಆಶಾ ಗೋಪುರನೇ ಪುಡಿ ಪುಡಿಯಾದ ಪೋಂಡು ಪುಡಿ ಪುಡಿಯಾದ ಪೋಂಡು ಎನ್ನ ಬದುಕಿನ ದಾಯಿಗೆ ಈ ನಮ್ಮನಿ ಬೊಣ್ಯ ಮಲ್ತು ಬುಡಿಯಾರು ದಾಯಿಗೆ ಈ ನಮ್ಮನಿ ಬೊಣ್ಯ ಮಲ್ತು ಬುಡಿಯಾರು ಯಾನದಾದ ಅಪರಾಧನ ಮಲ್ದೆ ಯಾನದಾದ ತಪ್ಪು ಮಲ್ದೆ ಯಾನದಾದ ತಪ್ಪು ಮಲ್ದೆ ಎಂಕ ದಾಯಿಗೆ ಇಚ್ಛ ಶಿಕ್ಷೆ ಕೊರಿಯಾರಿ ಲಕ್ಕ ಮಗ ತೆರಿಲವೋ ಬಾಲೆ ಗೇನದ ಮಾನದ ಗುಣಶೀಲೆ ಗುರುಕುಲೆ ಅಹಂಕಾರ ಕೋಪ ಒಂದು ರಡ್ಡ ಬುಡ್ನುಂಡ ನಿನ್ನ ಜೀವನ ಅಂದ ಪಂಡ ಒಂಜಿ ಶುದ್ಧ ಬಂಗಾರ ಮಗ ಮಾನೋಡೆಂಚ ಬದುಕೋಡು ಗುಣಟ್ಟೆಂಚ ಬದುಕೋಡು ಸಂಸ್ಕಾರಡೆಂಚ ಬದುಕೋಡು ಪನ್ಪುನೆಕ್ಕೆ ಎಂಕಲೆಗ ಆದರ್ಶವಾದ ಏರಾನ್ಲ ತೋಜುನುಂದಿತ್ತಂಡ ಎನ್ನ ಶಿಷ್ಯ ಮಂಗಳ ಪೆರ್ಮೆಡು ತಿಗಲೆ ಬೊಟ್ಟುದು ಪನ್ಪೆ ಮಗ ನಿನ್ನ ಬದುಕನ್ನು ಯಾನ ಹಾಳು ಮಲ್ತೆ ಅಂದು ಈ ಕಣನೀರು ಪಾಡೊಂದುಲ್ಲತ್ತ ಖಂಡಿತ ಇಜ್ಜು ಮಗ ನಿನ್ನ ಬದುಕನ್ನು ಯಾನು ಎಡ್ಡೆ ಮಲ್ತೆ ಅತ್ತಂದ ನಿನ್ನ ಬದುಕನ್ನು ಯಾನ ಹಾಳು ಮಲ್ತೀಜಿ ಯಾನು ಕನ ಕಟ್ಟದ್ರಿ ಇನ್ನು ಎಡ್ಡೆ ಸಂಗೀತಗಾರನ ಯಾನ ಮದುವೆ ಅವಡು ಪಂಡದ ದಾಲ ಗೊತ್ತಿಜ್ಜದ ಇನ್ನು ಕಟ್ಟದು ಬಾಡಿಯರತ್ತೆ ಏರು ಪಣ್ಣ ಮಗ ದಾಲ ಗೊತ್ತಿಜ್ಜಿಂದು ಆಯನ ಪುದರ್ ಗುಣರಾಜ ಎಂದು ಕೋಟ್ಯಾಧಿಪತಿ ಆಯ ಎಡ್ಡೆ ಪನವಿತ್ತನ ಎಂದು ಪನ್ಪು ನೆರ್ದಲ ಎಡ್ಡೆ ಮನಸ್ಸಿತ್ತನಂಚಿತ್ರ ಒಂಜಿ ಜವನಿ ಆಯ ಕಲಾವಿದೆ ಮಾತ್ರ ಅತ್ತು ಅಂಚಂದು ಎಡ್ಡೆ ಕಲಾ ಆರಾಧಕೆ ಅಂಚಾದೆ ನೀನನ್ನು ಮೋಕೆ ಮಲ್ತೆ ಆಯ ಎಡ್ಡೆ ಕಲಾ ಪೋಷಕೆಲ ಅಂದು ಅವಿಯೇತೋ ಕಲಾವಿದರು ಸಂಗೀತಡಾದಿಪ್ಪು ಅತ್ತಂದಾಂಡ ನಾಟ್ಯಡಾದಿಪ್ಪು ಯಕ್ಷಗಾನಡಾದಿಪ್ಪು ಪ್ರತಿ ಒಂಜಿ ನಮ್ಮ ವಾಯಿನಂಚಿತನ ರಂಗಕಲೆಕಲು ಹೂ ಮಾತ ಉಲ್ಲನ ಐಟ ಮಲಮಲ್ಲ ಸಾಧನೆ ಮಲ್ತನಂಚಿತನ ಕಲಾವಿದರು ಏರು ಮಾತ ಉಲ್ಲೆರ ಅವ್ವತ್ತಂದೆ ಈ ರಂಗನ ಬೆಳಗಿನಂಚಿತನ ಎಲೆ ಮರೆತ್ತ ಕಾಯ್ದಲೆಕ ಆದ ಪೋಯಿನ ಕಲಾವಿದರು ಏರು ಮಾತ ಉಲ್ಲೆರ ಅಕಲೇನ ಮಾತೆರ್ನ ನೆನಪು ನಮಕುಂಡ ಇಜ್ಜ ಗೊತ್ತಿಜ್ಜಿ ಆಯ ನೆನಪು ಮಲ್ತದ ಅಕಲೆಗೆ ತಿಂಗೊಲುಗು ಈತು ಬಂಡದ ಇಲ್ಲಡೆ ಪನವು ಕಡ ಪುಡ್ನಂಚಿತ್ನ ಎಡ್ಡೆ ಮನಸ್ಸದ ಬಾಲೆ ಮಗ ಅಂಚಿನ ನೀ ಮದಿಮಾಯತ್ತ ಅಂದು ಸಂತೋಷ ಪಡೆಲ ಅಂದ ನಿನ್ನ ಜೀವನಡಿ ಅನು ಗೊಬ್ಬುದು ನಂದು ದಾಯಿಗಿಂಚ ಗೊಬ್ಬಿಯರಿ ಈ ಆನಿ ಒಂಜಿ ಪಾತೆರ ಬಂಡ ನೆನಪುಂಡ ನಿಕ್ ಏನದಾದ ಅಪರಾಧ ಮಲ್ತೆ ಇಂಕೂಲ ನೆನಪಿಚ್ಚಿ ಎನಡನೆ ಕಲ್ತನಂಚಿತ್ತನ ಈ ಇಂಬ್ಯಾನಲೆ ತೊಂದು ನಿನ್ನ ಇಲ್ಲಡೆ ಬರ್ಪುನಂಚಿತ್ರ ಪೊರ್ತುಡಿ ಈ ಒಂಜಿ ಪಾತೆರ ಪಂಡ ಗುರುಕುಲ ಯಾನೀರೆಡದಾಲ ದಿಂಜ ಕಲ್ತೀಜಿ ಒಂತ ಕಲ್ತದೆ ಬಾಲಪಾಠ ಐದೊಕ ಅವಳು ತಂಜಾವೂರು ಕಲ್ತೆ ಮೂಲು ಭೋಜಪುರಿ ಕಲ್ತೆ ಅವಳು ಓಮಪುರಿ ಕಲ್ತೆ ಅಂದು ಪಂಡ ಅಪರಾಧ ಕಲ್ತನ ಒಂಜಿ ದಿನ ಆದಿಪ್ಪು 10 ದಿನ ಆದಿಪ್ಪು ಒಂಜಿ ಗಳಿಗೆನೆ ಆದಿಪ್ಪು ಬದುಕು ದಾನೆ ಎಂದು ತೊಜಿಪಾಯನ ಪ್ರತಿ ಒರಿಲ ಒಂಜಿ ವಿಷಯನ ಕಲ್ಪಾಯನ ಎಲ್ಲ ಗುರುವೆ ಮಗ ಸತ್ಯ ಗುರು ಆವಡು ಅಂಡ 10 ದಿನ ಕಲ್ಪಾವಡು ಮನ್ಪುರಂಚಿತ್ರ ವಾ ನಿರೀಕ್ಷಲ ದೀವ ನೊಡ್ಚಿ ಗುರು ಒಂದು ಬಂಡ ದಾನೆ ಅರ್ಥ ಗೊತ್ತು ನನಗೆ ಸರಿಯಾಯಿನ ಗುರಿನು ತೋಜಿಪಾವನಯೇ ಸಾದಿನ ತೋಜಿಪಾವನಯೇ ಸಾದಿ 10 ದಿನನೇ ತೋಜಿಪಾವಡು ಇಜ್ಜಿ ಒಂಜಿ ಗಲಿಗೆ ತೋಜಿಪಾಯನ ಎಲ್ಲ ಗುರುವೆ ನನೊಂಜಿ ಪಾತೆರ ಹರಮುನಿದರೆ ಹರಿಕಾವ ಹರಿಮುನಿದರೆ ಗುರುಕಾವ ಗುರುವೇ ಮುನಿದರೆ ಪ್ರಪಂಚದಲ್ಲಿ ಕಾವರಿಲ್ಲವೋ ಪನ್ಪುನಂಚಿತ್ನ ಶಬ್ದದ ಅರ್ಥನು ನಿಕ್ಕು ತೋಜಾವಡಿತ್ತುಂಡು ಐಕ್ ಬೋಡಾದ ಇಂಚ ಮಲ್ತನಿ ಎನ್ನ ಗುರುಕುಲು ಈರೆ ಎನ್ನನು ಸೋಪಾವನ ಬೊಡ್ಚಿ ಗುರುಕುಲಾಯನಂಚಿತ್ನ ಈರೇನು ಸೋಪಾವಡು ಪಂಡ ವಿದ್ಯೆ ಕಲ್ತನಂಚಿತ್ನ ವಿದ್ಯಾರ್ಥಿ ಇಪ್ಪೊಡಾಯನ ವಿನಯ ತಂದೆ ಅವಿವೇಕಾತ್ಮಗ ಅಹಂಕಾರತ್ತು ಅಹಂಕಾರ ಮಲ್ತನಾಗ ಏರೆಗಲ ಈ ವಿದ್ಯೆ ಪನ್ಪು ನಾವು ಲಭಿಸೌಜಿ ಪನ್ಪುನ ನಿಕ್ಕು ತೋಜಾವಡಿತ್ತನು ಐಕ್ ಬೋಡಾದ ಮಲ್ತನಂಚಿತ್ನ ಗೊಬ್ಬು ನಿನ್ನ ಬದುಕು ಹಾಳಾಂಡಿಂದ ಆಲೋಚನೆ ಮಲ್ಪೊಡ್ಚಿ ಗುರು ಏತ ಕಲ್ಪಾದೆ ಪನ್ಪು ನಾವು ಪ್ರಶ್ನೆ ಗುರು ಪನ್ಪುನಂಚಿತ್ನ ಜಾಗೆಡು ಕುಲ್ಲಿ ಬೊಕ್ಕ ಆಯ ಗುರುವೆ ಆಯನ ಎಲ್ಯ ಆಯ ಲಘು ಉಂದು ಎಂಜಿನಂಚಿತ್ನ ಪ್ರತಿ ಒರಿಯಗಲ ಇಂಚಿನ ಪಾಠನು ಕಲ್ಪಾವಡು ಒಂದು ಪ್ರಪಂಚಗೊಂಜಿ ಪಾಠಾವಡು ಪನ್ಪಿ ಕಾರಣಗು ಮಗ ನಿನ್ನ ಕೆಬಿ ತಿರ್ಗಾಯಿನಿ ಅರ್ಥಾಂಡ ಅಂಡ ಈತು ಪೂರ ಪಂಡಲ ಎಂಕೋಲ ಬೇಜಾರೆಜ್ಜು ಮಗ ವಾ ಗುರುಲ ಕೇನಿಯರ ಆವನ್ನ ವಾ ಗುರುಕುಲ ಸಹಿಸಾವನ್ರ ಆವನ್ನಂಚಿತ್ನ ಒಂಜಿ ಪಾತೆರ ಈ ಪಂಡ ಗೊತ್ತು ನನಗೆ ಎಂಕಾಯಿನಂಚಿತ್ನ ಸನ್ಮಾನ ಪತ್ರೋಡು ಈರ್ನ ಪುದರುಂಡು ಎನೆರ್ದಾವರ ಈರೆಗೆ ಪುದರ್ ಬತ್ತಂಡು ಈರೋರಿ ಉಲ್ಲಾರಂದು ಗೊತ್ತಾಂಡು ಖಂಡಿತ ಇಜ್ಜಿ ಮಗ ವಾ ಗುರುಲ ಅಂಚಿನೇನು ಬಯಕುಜಿ ತನ್ನ ಶಿಷ್ಯರ್ದ ತನಗ ಪುದರ್ ಬೋಡು ಉಂದು ಒಂಜಿ ವೇಳೆ ಬಯಕುವೆಂದಾಂಡ ಆಯ ಗುರುವೇ ಅತ್ತು ಗುರುನಕಲ್ ನೆಟ್ಟು ಮೂಜಿ ನಮುನೆ ಮಗ ಒರಿ ಚಿತ್ತಾಪಹಾರಕ್ಕೆ ಬೊಕ್ಕೊರಿ ವಿತ್ತಾಪಹಾರಕ್ಕೆ ನನೊರಿ ಚಿತ್ಸಾಪಹಾರಕ್ಕೆ ಚಿತ್ತಾಪಹಾರಕ್ಕೆ ಪಂಡ ಆನ ಮಂಡಡಿ ಎತ್ತುಂಡು ಆತನೇ ತೆರಿಪಾವನಯೇ ವಿತ್ತಾಪಹಾರಕ್ಕೆ ಎಂದ ಪಂಡ ಸಂಬಳಗ ಬೋಡಾದ ಬೆನ್ಪುನಯೇ ಚಿತ್ಸಾಪಹಾರಕ್ಕೆ ಶಿಷ್ಯನ ಮಂಡೆಡಿ ಎಂಚಿನ ಉಂಡು ಐನ ತೆರಿದ ತನ್ನ ಮಂಡೆಡಿ ಇತ್ತನೇನ ಆನ ಮಂಡೆಗೆ ದಿಂಜಾವನ ನಿಜವಾಯಿನ ನಿಸ್ವಾರ್ಥ ಮನೋಭಾವನೆ ದಯನೇ ನಿಜವಾಯಿನ ಗುರು ಆ ಗುರು ವಾ ಕಾಲೋಗುಲ ಶಿಷ್ಯನ ಪುದರ್ ಬದುಕೋಡು ಪನ್ಪುನೇನು ಕಾಪುಜೆ ಮಗ ಅಂದು ಶಿಷ್ಯಾದ ಎನ್ ನಿನ್ನ ಪುದರಡು ಒಟ್ಟಿಗೆ ಎನ್ನ ಪುದರ್ ಬತ್ತಂದಾಂಡ ಎಂಕ್ಲೆಗೆ ಪೆರ್ಮೇನೆ ಆಂಡ ಐನು ಪನ್ಪುನಂಚಿತ್ತನ ಜಾಗೇಡು ಈ ಇಜ್ಜ ಇತ್ತ ಅಪ್ಪೆಮ್ಮೆ ಮಲ್ತನ ತಪ್ಪು ಅಂದನ್ನಾಂಡ್ಲ ಐನು ಜೋಕುಲ ಐನಕುಲು ಪನಿಯರ ಬಲ್ಲಿ ದಾಯ ಪನಿಗೆ ಜೋಕುಲೆಗ ಅಧಿಕಾರ ಇಜ್ಜಿ ಗುರುವಾಯಿನಾಯನ ಪುದರ್ನು ಗುರುವಾಯಿನಾಯಗೆ ಹೆಮ್ಮೆನೆ ಎನ್ನ ಶಿಷ್ಯರ್ನಕಲು ಓಲು ಎಡ್ಡ ಇರಲ ಎಂಕ ಪೆರ್ಮೇನೆ ಆಂಡ ಐನು ಈ ಪಂಡನ್ನಾಂಡ ಅವ ಅಹಂಕಾರ ಅಂದಾಪುಂಡು ಏಪಲ ಕಲ್ತನಂಚಿತ್ರ ವಿದ್ಯಾರ್ಥಿಗೆ ಕಲಾವಿದೆ ಆಯ್ನಾಗ ಕಲಾವಿದ ಆಯ್ನಲೆಗ್ ಅಹಂಕಾರ ಪನ್ಪು ನಾವು ಬರಿಯರ ಬಲ್ಲಿ ಪನ್ಪಿ ಕಾರಣಗೂ ನಿಕ್ಕಿಂಚಿತ್ನ ಒಂಜಿ ಪಾಠನು ಕಲ್ಪಾಯತ್ತಂದೆ ನಿನ್ನ ಜೀವನಡಿ ಯಾನು ಗೊಬ್ಬೀಜಿ ಮಗ ಈ ಪೊತ್ತುನಂಚಿತ್ನ ಸೂತ್ತಾತು ಇಲ್ಲದೆ ದುರಿಪುನಂಚಿತ್ನ ತುಳಸಿ ಗಿಡತ್ತಾತೆ ಪಾವಿತ್ರ್ಯತೆನ ದೀವಂದ ನಿನ್ನ ಬದುಕಲ ಆತ ಪೊರ್ಲುಡೇ ಯಾನು ಎತ್ತಾದೆ ಪನ್ಪುನ ವಿಶ್ವಾಸ ಎಂಕು ಮಗ. ಗುರುರ್ ಬ್ರಹ್ಮ ಗುರುರ್ ವಿಷ್ಣು ಗುರುರ್ದೇವ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಂ ಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ ಗುರವೇ ನಮಃ. ಗೊತ್ತಾಂಡು ಗುರುಕುಲೆ ಯಾನ್ ಈತನೆಟ ದಾದಪುರ ಮಲ್ತೇನ ಐಕೀರು ಮಾಪುನು ಇನ್ನ ಕಾರನು ಯಾನ ಪತ್ತೊಂದುಲ್ಲೆ. ಅಯ್ಯೋ ಆನಿಗಾನಗ ಈರು ಇಲ್ಲಡೆ ಬರ್ಪುನ ಚಿತ್ತ ಪೊರ್ತುಡು ಯಾನ್ ಉಂತುದು ಇರೆಗೆ ನಮಸ್ಕಾರನ ಕೊರಿಯೆ ಎನ್ನ ಅಹಂಕಾರನ ಯಾನ ತೋರ್ಪಡಿಕೆ ಮಲ್ತೆ ಎನ್ನ ಅಹಂಕಾರ ಪೂರ ಪೊತ್ತುದು ಪೋಂಡು ಇನಿ ಕಾನಗ ಇರ್ನ ಕಾರು ಪತ್ತೊಂದುಲ್ಲೆ ಏನಕ್ಕೆ ಮಾಪು ಕೊರ್ಲೆ, ಏನಕ್ಕೆ ಮಾಪು ಕೊರ್ಲೆ ಗೊತ್ತು. ಬಾಲೆ ಅಪ್ಪಾಯಿನಾಲು ಬಾಲೆಗೆ ತನ್ನ ತಿಗಲೆದ ಪೇರನ್ನು ಕೊರ್ಪಲು ಕೊರ್ಪಿ ಪೊರ್ತಗು ಬಾಲೆ ಆಯಿ ನಾವು ಅಪ್ಪೆನ ತಿಗಲೆಗೆ ದೊಂಕುಂಡು ಅಪ್ಪೆಗೆ ಹೊರ ಪಿಸುರು ಬರ್ಪುಂಡು ಅಂಚಂದ ಅಪ್ಪೆ ಬಾಲೆನ ಕೆರಿಯರ ಮನಸ್ಸು ಮಲ್ಪುಜಲು ದಾಯ ಪಾನು ಅವ ಆಲ್ನ ತಿಗಲೆನ ಪೇರನ್ನು ಪರ್ದು ಬದುಕಿನಂಚಿತ್ರ ಬಾಲೆ ಗುರುಲ ಅಂಚೆನೆ ಮಗ ಒಂಜಿ ಮಟ್ಟಡ ಅಪ್ಪೆನೆ ಅಪ್ಪೆ ಲೆಕ್ಕಂತ ಇತ್ತನಂಚಿತ್ತನ ಎಂಕ್ ಈ ಮಲ್ತನ ಓಲ ತಪ್ಪತ್ತು ಆಂಡ ಈ ಮಲ್ತನ ಅಪರಾಧೋಡು ಈ ದುಂಬು ಪೋಯನ್ನಂಡ ಅಹಂಕಾರೋಡು ದುಂಬು ಪೋಯನ್ನಂಡ ಎಲ್ಲ ಬೊಕ್ಕರಿ ಬಂಡೆನ್ನಂಡ ಇನ್ನು ಸೈಸಾವನ್ನಾತ ಎಂಕ್ ಇಜ್ಜಿ ಮಗ ಶಕ್ತಿ ಐಕ್ ಬೋಡಾದಿ ಆನೆ ಐನು ಇಲ್ಲ ಮಲ್ತನಿ ಇಜ್ಜಿ ನನ್ನ ಯಾನ ಅಹಂಕಾರಿ ಆತ್ ನನಗೆ ಪನ್ಲೆಕ್ಕ ಯಾನಕೇನು ಎಂಚಿನ ಆಡ್ ಅಲೆಗ್ ಎಂಚಿನ ಪಾಠ ಅಂಡ ಗೊತ್ತುಜ್ಜಿ ಎಂಕಂತೂ ಜೀವನದೊಂಜಿ ಬಾರಿ ಮಲ್ಲ ಪಾಠ ಅಂಡ್ ಎಂಚಮ್ಮ ದಯಬಂಡ ಪಣವಿತ್ತನಾಯ ಪೂರ ಮಲ್ಲ ಜನತ್ ಹೃದಯ ಶ್ರೀಮಂತಿಗೆ ಬೋಡು ಐತೊಟ್ಟುಗು ನಮ್ಮ ಊರ್ದ ಕಲೆ ನಮ್ಮ ಗೌರವಿಸವಡು ಯಾನುಬ ಕಾಲ್ನ ಪೊರ್ಲುಗು ಮರಲಿದನತ್ ಅತನ ಆಳು ಮುಮ್ಮೆರ್ನ ಮಗಳಿಂದಲತ್ ನಿನ್ನ ಶಿಷ್ಯದಿಂದಲತ್ ಆಲ್ಡೆ ಇತ್ತನ ಒಂಜಿ ಕಲೆ ಉಂಡತ್ತ ಆ ಸಂಗೀತಗ ಆ ಸರಸ್ವತಿಗೆ ಅನು ಸೋತುದ ಅಲ್ಲಿನ ಮದಿಮೆ ಅವಡು ಬನ್ನಿ ಅಂಚ ಆಲ್ನ ಜೀವನಡು ನಾನು ಒವ್ವೇ ಒಂಜಿ ತಾಪತ್ರಯ ಆವಂದು ಲೇಖ ನೀರೊಂಜಿ ಪಾಡ್ಪಾವಡ್ಚಿ ಮಾರೆ ಆಲ್ನ ಕಲೆಲ್ಲ ಆಲೆಲ್ಲ ಅಂಗ ಹಿಡಿದು ಇದು ಬುಳೆಪ್ಪವನ ಜವಾಬ್ದಾರಿಯನ್ನ ನನ್ನ ಒಂಜಿ ವಿಷಯ ಈ ನೆನಪುಡು ಜೀವನಡು ಮಗ ದಾದ ಗುರುಕುಲೆ ಒಂದು ಮಾತ್ರ ನಿಕ್ಕ ಒರ್ತಿಗಿಂದ ಸಾರ್ವತ್ರಿಕವಾದ ಪ್ರತಿ ಒಂಜಿ ರಂಗೋಡು ಪ್ರತಿಯೊಂಜಿ ವೇದಿಕೆಡು ಪದ ಪನ್ಪುಣಾದಿಪ್ಪು ಹಿಮ್ಮೇಳದ ಕುಲಾದಿಪ್ಪು ಏರೆ ಆದಿಪ್ಪು ಪ್ರತಿ ಒಂಜಿ ಕಲಾವಿದರೆಗಳ ಎನ್ನಕ್ಕೆ ಬಿಪಾತೆರ ನಿಕ್ಲೇನೆ ಸರಿಯಾದ ಒಂಜಿ ಎಡ್ಡ ಪದ ಪನ್ಪುಣ ಅಕಲ್ನ ಒಟ್ಟಿಗೆ ಕುಲ್ಲಾ ಬೇರನ್ನ ಪಂಡ ನಿಕುಲು ಅಕಲ್ನ ಜಾಗೆಗೆ ಎತ್ತುದರು ಪನ್ಪುನವೇ ಅವು ಕಾರಣತ್ತು ನಿಕುಲೊಂಜಿ ಪೊಣ್ಣುಲು ಒಂದು ಪನ್ಪಿ ಕಾರಣಗಳ ಅಲ್ಪ ಕುಲ್ಲಾದಿಪ್ಪರೆ ಯಾವು ಆಯ್ತ ಅರ್ಥ ನಿಕಲೆಗಳ ಅಕಲ್ನಾತೆ ಯೋಗ್ಯತೆ ಉಂಡುಂದತ್ತು ಅವಕಾಶ ಅವಕಾಶ ಒಂಜಿ ಕೊಡ್ತೇರಿ ಪನ್ಪುನಂಚಿತ್ರ ನಯ ವಿನಯನ ದೀವೊಂಡರ್ ನಾಂಡ ಮಾತ್ರ ಅಂಚಿನ ಅವಕಾಶ ನಿಕಲೆಗ ನನ್ನಲ ಸಾದಿಡು ತಿಕ್ಕು ಅತ್ತಂದೆ ಅತ್ತು ಯಾನ್ಲ ಅಕಲ್ನಾತ ಕಲ್ತದೆ ನೊಲ್ಲ ಮಂಡೆಡ ಮಲ್ತನ್ನಾಂಡ ಅವು ಖಂಡಿತ ಆ ವೇದಿಕೆನೆ ನಿಕಲೆಗ ಸರಿಯಾಯಿನ ಉತ್ತರ ಕಲ್ಪ ಉಂಡು ಅಹಂಕಾರ ನಂಜಿ ಮಲ್ತ್ರೋಡ್ಚಿ ಮಗ ಈತದ ಒಟ್ಟುಗು ಎನ್ನ ಮದಿಮೆಗೆ ನಾನೊಂಜಿ ಕಾರ ನಂಬಿ ಪುಣ್ಯಾತ್ಮಿ ದಯಬಂಡ ಆಯ ಕೈ ಕಂಜಿಲ ಮೇತೊಂದು ಆಯನಾತಿಗೆ ಪದ ಪಣೊಂತಿ ನಮ್ಮ ಆಯನ ಉಪಯೋಗ ಮಲ್ತೊಂದು ಈ ಮಟ್ಟಗೆ ಎತ್ತದ ಅಂಚಂದ ಆಯಡೊಂಜಿ ಪ್ರತಿಭೆ ಉಂಡು ಪಾಪ ಆಯಗೊಂಜಿ ಅವಕಾಶ ತಿಕ್ಕದುಜಿ ಆಯಗೊಂಜಿ ವೇದಿಕೆ ಎಲ್ಲ ಕೊಡ್ತುಜೇರು ಈ ಸರ್ತಿ ಎನ್ನಡೆಂಚಲ ನಮ್ಮ ಬೋಡ್ತನಾಥ ದೇವರು ಕೊರ್ನ ಉಂಡು ಐದು ಏತೋ ಕಲಾವಿದರಿಗೆ ನಮ್ಮ ವೇದಿಕೆ ಮಲ್ತು ಕೊಡ್ತಾ ಈ ಸರ್ತಿ ಆಯಗೊಂಜಿ ವೇದಿಕೆ ಕೊರುಂಡು ನಮ್ಮ ಕುಡ್ಲ ವಾಹಿನಿದ ಮೂಲಕ ಆಯನ ಇಡೀ ಲೋಕ ಲೋಕಗೂ ಪರಿಚಯ ಮಲ್ತು ಕೊಡ್ದು ಆ ಮೂಲಕ ನನ್ನ ಓಡೆಯನ್ನು ಲೋಕಗೂ ಪರಿಚಯ ಅಣ್ಣ ಕೈಕಂಜಿ ಪಣಿ ಪದ ಪನ್ಪದ ಆಗೊಂಜಿ ಸಾಮೂಹಿಕವಾದ ಸನ್ಮಾನ ಗುರುಕುಲೆ ಯಾನಂಜಿ ರಡ್ಡು ಪಾತೆರಡು ಯಾನು ನಿಕ್ಲು ನಿಕ್ಲು ಚೂರು ಅಲ್ಪ ಬತ್ತದ ಎನ್ನ ಕೈತಾಲ್ ಬತ್ತದ ಪಾತೆನೆ ನಂಜಿ ಚೂರು ಎಂಕ್ ದುಡ್ಡು ಕುರುಡು ಅವು ಕುರುಡು ಒಂದು ಕುರುಡು ನಿಕ್ಲು ಚೂರು ತತ್ತತ್ತದ ಪಾತೆರ್ದಿತ್ತೆ ಈರಂಕೊಂಜಿ ರಡ್ಡು ದಿನತ್ತ ಎಡ್ಡೆ ಒಂಜಿ ಅಭ್ಯಾಸ ಮಲ್ತಿನಟ್ಟ ಯಾನ್ ಇನೀತ ಈರ್ನ ಎದುರುಡೆ ಒಂಜಿ ಕುಲ್ಲುದು ಒಂಜಿ ಯಾನೊಂಜಿ ಪದ ಪಂಡೆ ಆರು ಪಂಡನಲ್ಲ ಪಿರೌಡ್ದು ಯಾನ್ ಪನ್ನೀರಂಜಿ ಅವಕಾಶ ತಿಕ್ಕಂಡು ಏರೆಗ್ಲ ಒಂಜಿ ಏತುಮಲ್ಲ ಜನದಂಡಲ್ಲ ರಡ್ಡು ದಿನ ಕಲ್ತದ್ದು ಎದುರು ಕುಲ್ಲುದೊಂಚಿ ಪನ್ಪುನಂಚಿನ ಒಂಜಿ ಪದ ಪನ್ನೀರೊಂಜಿ ಅವಕಾಶ ತಿಕ್ಕಂದು ಏನರ್ಥ ದಾದಲ್ಲ ತಪ್ಪಾದತ್ತಿನ ಮಾಪು ಮಲ್ಪಲೆ ಒಟ್ಟು ಎಂಕ್ ದುಡ್ಡು ಗುಡ್ಡು ದಾಲ ಬೊಡ್ಚಿ ಗುರುಕುಲೆ ದಾಲ ಬೊಡ್ಚಿ ನಿಕ್ಕು ಬರತ್ರ ಮಾರೆ ಬೊಡ್ಚಿ ಬೊಡ್ಚಿ ಎಂಕ್ ಎಂಕ ಒಂಜಿ ದಾದ ಗೊತ್ತುಂಡೆ ಗುರುಕುಲೆ ತುಲೆ ಕಲಾವಿದೆ ಏತು ಮಲ್ಲಾಂಡಲ್ಲ ವಾ ಪ್ರಯೋಜನ ಇಜ್ಜಿ ಗುರುಕುಲೆ ಖಂಡಿತ ಅವಕಾಶ ಜಿಂದಾಂಡ ಎಂಚ ಪಲ್ನೆ ಏರ್ಲ ವೇದಿಕೆ ತಿಕ್ಕೋಡು ಅತಿ ಅತ್ತೆ ಒಂಜಿ ಎಡ್ಡೆ ಏತು ಸ್ವರತ್ತನ್ನ ಚೆಂಡೆಲ್ನ ಕೊಣದು ಒಲ್ಪಲ ಮೂಲೆಡ್ದಿಂದ ಕುಡೋರ ಬೊಟ್ಟೋಡು ನನ್ನ ಸುಲ್ತಾನ್ ಮಲ್ತದೇ ಬೊಟ್ಟೋಡು ಬಲ್ಲ ಬತ್ತೋಡಿ ಅತ್ತ ಒಂದು ಅಂಚನೆ ಆಪುಂಡು ಗುರುಕುಲೆ ಕಲಾವಿದರು ಏತು ಮಲ್ಲ ಜನಕುಲಾಂಡ ಕಲಾ ಪೋಷಕರಿತ್ತಿನ ಮಾತ್ರ ಅಕಲಿಗೊಂಜಿ ಬಿಲೆ ಇಪ್ಪುನು ಅತೆ ನನ್ನೊಂಜಿ ಕಲೆ ಪನ್ಪುನ ಒಲ್ಲ ಇಪ್ಪುಜಿ ಶ್ರೀಮಂತರ್ನ ಇಲ್ಲಲ್ಲ ಕಾಸುಪ್ಪು ಬುಂಡ ಕಲೆ ಇಪ್ಪುಜಿ ಅಂಚಂದು ಕೆಲವು ಬಡ ಇಲ್ಲ ಕಲಾವಿದರು ಪೇರು ಬುಂಡ ಅಕಲಿಗೆ ಶ್ರೀಮಂತಿಕೆಲ್ಲ ಪೂಜಿ ನಾಲ್ ಜನ ಎದುರು ಬರಿಯಲ್ಲ ಅವಕಾಶ ತಿಕ್ಕುಜಿ ಒಲ್ಪನ ಒಂಜಿ ಪೆತ್ತ ಮೇತೊಂದು ಕಲ್ಲಿಡು ಕುಳ್ಳುದು ಪದ ಪಣೊಂದಿತ್ತಿನ ಎಂಕ್ ಒಂಜಿ ಸರಿಯಾಯಿನ ಸಾಧಿತೋಜನಂಚಿನ ಗುರುಕುಲು ಈರ್ ಒಟ್ಟುಗು ನಾಲು ಜನಕ್ಕೂ ಪರಿಚಯ ಮಲ್ತದ್ದು ನಿನ್ನ ನಿನ್ನಡತ್ತಿನಂಚಿನ ಒಂಜಿ ಕಲೆ ಎಲ್ಲ ನಾಲ್ ಜನಕ್ಕೂ ತೋಜೋಡೊಂದು ಒಂಜಿ ಅವಕಾಶ ಕೊರ್ಪವನರ್ ಆರು ಅಂಚ ಅದು ಪುನಗ ನಿಕ್ಲು ರಡ್ಡು ಜನ ಎನ್ನ ಪಾಲ್ದ ದೇವೇರ್ ನಕ್ಲು ಎಂಕೋ ನಿನ್ನಡ ಒಂಜಿ ವಿಷಯ ಪನಡ ದಾದೆ ಗುರುಕುಲೆ ಲಕ್ಷ್ಮೀ ಸರಸ್ವತಿ ಲಕ್ಷ್ಮೀ ಪಂಡ ಪನಾವುಗು ದೇವತೆ ಸರಸ್ವತಿ ಪಂಡ ವಿದ್ಯೆಗೆ ದೇವತೆ ಅಕುಲ್ ರಡ್ಡು ಜನ ಏರಿಂದು ಕೇಂಡ ಮಾಮಿ ಮರ್ಮಲು ವಿಷ್ಣು ನಾನು ಅಭಿಕಮಲಡ್ದು ಬತ್ತನೆ ಬ್ರಹ್ಮಿ ಅಂಚಾಯಿ ನಡೆದವರ ಸರಸ್ವತಿ ಮರ್ಮಲು ಲಕ್ಷ್ಮಿ ಮಾಮಿ ಮಾಮಿ ಇತ್ತನಲ್ಪ ಮರ್ಮಲ್ ಬರ್ಪೋಲು ಅಂದು ಮರ್ಮಲ್ ಇತ್ತನಡೆಗೆ ಮಾಮಿ ಬರ್ಪೋಲು ಮಾಮಿ ಇತ್ತನಡೆ ಮರ್ಮಲ್ ಬರ್ಪುಜೋಲು ಕಾಸುದಾಡೆ ಕಲೆ ಪೋಪುಜಿ ಕಲೆತ್ತರೆಡ್ಡೆ ನಿಯತ್ತಿಡು ಬೆಂದೇನ ಕಾಸು ಪೋಪುಂಡು ಒಂಜಿ ಪಾಠ ನಿಕ್ಕ ಅವ್ವಾಂಡ ನನೊಂಜಿ ಪಾಠ ಪ್ರತಿಭೆ ಪನ್ಪುನವು ಏರ್ನಮ್ಮನ ಸೊತ್ತುಲತ್ತು ಅವು ಎಂಚಿನ ಪಾಪದ ಎಡಲೆಪ್ಪಡಿ ಎಂಚಿನ ಮಲ್ಲ ಎಡಲೆಪ್ಪಡು ಅವು ಸ್ತುಪ್ತವಾದ ಇಪ್ಪುನಾಗ ಒಂಜತ್ತು ಒಂಜಿ ದಿನ ಏತ ಅಡೆಂಗಾದ ದೀದ ಮಲ್ಲಾಯನ ಏತ್ ಈ ಆಯ ಕಲಾವಿದೆ ಅಂಚಂಚ ಪಾಪದಾಯನ ಪುಗರಂದೇನೆ ಕುಲ್ಲು ಆಡೆತ್ತನಂಚಿತ್ತನ ಪ್ರತಿಭೆ ಒಂಜತ್ತು ಒಂಜಿ ದಿನ ವೇದಿಕೆ ತಿಕ್ಕಿನಾನಿ ಪಿದಾಯಿ ಬರ್ಪುಂಡೆ ಆಡೆತ್ತನ ಪ್ರತಿಭೆ ಏಪಲ ನಷ್ಟ ಗುರುಕುಲೆ ಏನು ಏನೊಂಜಿ ಇತ್ತೊಂಜಿ ತೆರಿಯೊಂಡೆ ಏತೇ ಮಲ್ಲ ಜನ ಅಂಡಲ್ಲ ಅಹಂಕಾರ ಒಂಜಿ ಬಗ್ಗೆ ಮಲ್ಪರವಲ್ಲಿ ಅವು ಇತ್ತೆ ಮುಲ್ಪ ಮುಕ್ಲಿಗ ಇನ್ನೇನು ತುಯ್ಯಾನ ಇತ್ತ ತುಲ ಏತ ಪೊರ್ಲು ತೋಜುವಲ್ಲ ಎನ್ನ ಶಿಷ್ಯ ಅಹಂಕಾರ ಬುಡ್ದು ಪೋಯಿನ್ನೇ ಪೋಯಿನ ಗುರುಕುಲೆ ಒಂಜಿ ಸತ್ಯ ವಿಷಯ ಗೊತ್ತುಂಡೆ ಎಂತ ಕಾರಗುಲ ಅಹಂಕಾರ ಗುಲಪ್ಪನ ವ್ಯತ್ಯಾಸ ಓ ಕಾರ ಅಂಡ ನಮನೆ ನೀರು ಬರ್ಪ ಅಹಂಕಾರ ಬತ್ತನ ಊರ್ದಕ್ಲು ಸೇರ್ದು ನೀರು ಬರ್ಪ ಮಲ್ಲ ಕುತಲ್ದ ಕಲ್ವೆ ಎನ್ನ ಪೆತ್ತ ಅಲ್ಪ ಗುಡ್ಡೆ ಬೋಯರ ಕೊಡ್ತಾನು ಎಲ್ಲಂಜಿರ್ದು ಬೊಕ್ಕ ನಮ್ಮ ಕುಡ್ಲಾಡ ನಿನ್ನ ಪದ ಉಂಡು ಮಾರೆ ಬತ್ತರಾವ ಈ ಇಂಬೆರ್ನಟ್ಟು ಕಲ್ಪೊಡು ಕಲ್ತದ ಬೊಕ್ಕ ನಿಕ್ಕೆ ಎಣ್ಣಲೆ ಕೊಡೋ ಇಲ್ಲು ಇಲ್ಲು ಕಟ್ಟಲೆ ಸುರುಕೆನ್ ಕಿದೆತ್ತಾಡಿ ಮಗ ಓಲೆ ನಿಕಲು ನಿಕಲ್ನ ಜೀವನ ಎದ್ದೇಳಿ ನಾದಮಯ ಈ ಲೋಕವೆಲ್ಲ ನಾದಮಯ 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 ಜಯವಾಗಲಿ ನಿತ್ಯ ಶುಭವಾಗಲಿ ಜಗದಲ್ಲಿ ಆನಂದರಿಲೆಯಾಗಲಿ ಜಯವಾಗಲಿ ನಿತ್ಯ ಶುಭವಾಗಲಿ ಜಗದಲ್ಲಿ ಆನಂದರಿಲೆಯಾಗಲಿ ಜಯ ಮಂಗಳ ನಿತ್ಯ ಶುಭ ಮಂಗಳ ಶುಭ ಮಂಗಳ ನಿತ್ಯ ಜಯ ಮಂಗಳ ನಿತ್ಯ ಜಯ ಮಂಗಳ ಕೊಲ್ಲೂರವು ಕಾಮೆ ಕೃಪೆ ಮಾಡಲಿ ಶೋಕ ವ್ಯಾಕುಲವೆಲ್ಲ ಲಯವಾಗಲಿ ಕೊಲ್ಲೂರವು ಕಾಮೆ ಕೃಪೆ ಮಾಡಲಿ ಶೋಕ ವ್ಯಾಕುಲವೆಲ್ಲ ಲಯವಾಗಲಿ ನಾಸ್ತಿಕರು ನಿನ್ನಲ್ಲಿ ಕ್ಷಮೆ ಬೇಡಲಿ ನಾಸ್ತಿಕರು ನಿನ್ನಲ್ಲಿ ಕ್ಷಮೆ ಬೇಡಲಿ ಆಸ್ತಿಕರ ಆಸೆಗಳು ಪೂರೈಸಲಿ ಜಯ ಮಂಗಳಂ ನಿತ್ಯ ಶುಭ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಜಯ ಮಂಗಳಂ ಕರುಗಳು ಮರಗುವಾದ ಗುಜರಾದಿಗೆ ಅರುಣದಿ ಬಕುಟದ ಬರವಗೆ ಉರಗ ಪೂಜನನ ಕುಮಾರ ಗಜವದನನ ಧರನ ಕಮಲಗಿ ಆರತಿ ಎತ್ತಿದೆ ಆರತಿ ಬೆಳಗಿದೆ ಗಜಮುಖದವಾಗಿ ಗಣಪ ಯಕ್ಷ ತೆಲಿಕೆ.